ಆತ್ಮೀಯವಾದ ಸ್ವಾಗತವಾಗಿದೆ. ಇದಕ್ಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಕಳೆದ 14 ವರ್ಷದಿಂದಲ ಇದರ ಗೌರವ ಸಲಗಾರರಿಗೆ ವಿದ್ಯಾರ್ಥಿ ಮಾರ್ಗದರ್ಶನ ಮಾಡುವ ಆನಂದ ಸೇರಿಕೊಳ್ಳಿ. ಇದು ಗಾಡಿ ವಿಷಯವನ್ನು ಕೂಡಂತೆ ಈಗ ಭಗತ್ ಸಿಂಗ್ಗೆ ಸಲಹೆ ಮಾರ್ಗದರ್ಶನ ಎಗ್ಲೆ ಬರೋರು ಎಗ್ಲೆ ಮಾರ್ಗದರ್ಶನ ಉಪಡ ಲಿಕ್ಕಿಡ್ ಈ ಒಂದು ಕೃಷಿ ಆಯುರ್ವೇದ ಪಟ್ಟಣದ 2020 ಒಂದು ಉದ್ಘಾಟನಾ ಕಾರ್ಯಕ್ರಮದ ಪದ್ಯಗಳ ವೇದಿಕೆ ಉಪಸ್ಥಿತರು ಅವರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ. ಗೌರವ ಅಧ್ಯಕ್ಷರ ನೆಚ್ಚಿನ ರಮೇಶ್ ಅವರಿಗೆ ಮತ್ತು ಸಾಮಾಜಿಕವಾಗಿ ಧಾರ್ಮಿಕ ವ್ಯವಸ್ಥೆಯನ್ನು ಕಳೆದ 14 ವರ್ಷದ ಭಗತ್ ಸಿಂಗ್ ಸೇವಾ ಅಧ್ಯಕ್ಷರ ಪ್ರೀತಿಯ ಸ್ವಾಗತ ಮಾಡೋದಕ್ಕೆ ಒಟ್ಟಿಗೂ ಈ ಕೊರೋನಾ ಪಂಪನ ಮಹಾಮಾರಿ ಪ್ರಖ್ಯಾತ ಗಾಯಕರ ಆದಿತ್ಯನಚ್ಚಿನ ನಮ್ಮ ಮಾತಾ ಅಭಿಮಾನಿಗಳು ಆದಪ್ಪ SP ಬಾಲಸುಬ್ರಹ್ಮಣ್ಯ ಕರಿನ ದಿನ ಸ್ವರ್ಗಸ್ಥರಾಂತೇರಿ ಅವು ನೆನಪಿನ ನಮ್ಮ ಆದ್ಯ ಕರ್ತವ್ಯವಾಗಿರುವುದು ಬಣ್ಣದ ಒಳ್ಳೆ ಒಂದು ಕಲೆಗೆ ನಮ್ಮ ಪ್ರೋತ್ಸಾಹ ಕೊರ್ಪುನಂಚಿನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮೊದಲ ಆದ್ಯತೆ ಕೊರ್ಪುನ ಡಾಕ್ಟರ್ ಕೋಡದ ದಿನದಾನಿ ಕರೆದು ನಂಚಿನ SP ಬಾಲಸುಬ್ರಹ್ಮಣ್ಯ ಮೇರೆಗೆ ಲಗ್ಗದೊಂದು ವಂಜನೆ ನಿಮಿಷದ ಮೌನ ಪ್ರಾರ್ಥನೆ ಮಾಡಿಕೊಂಡು ದೇವತೆಗಳಕ್ಕೆ ಭಟ್ಟರ ಕುಲ ಅಧ್ಯಕ್ಷರ ನೆಚ್ಚಿನ ಜಿತೇಂದ್ರ ಶೆಟ್ಟಿ ಅವೇ ರೀತಿ ಅತಿಥಿಗಳೆಲ್ಲ ಪ್ರೀತಿ ಪೂರ್ವಕ ಅಧ್ಯಕ್ಷ ಏನೊಂದನ್ನ ಕಲಾ ಆರಾಧಕ ಕಲಾವಿದ ಇಡೀ ಜಗತ್ತೇ ಒಂದು ಬೆರಗುಗೊಳಿಸುವಂಥ ಕಲಾವಿದನಿಗೆ ಒಂದು ಗೌರವ ಕೊಟ್ಟಿದ್ದೀವಿ, ಸಂತೋಷದ ವಿಷಯ. ಅದರಲ್ಲಿ ನಿಮ್ಮ ಸಾಮಾಜಿಕ ಕಳಕಳಿ ನಮಗೆ ಕಾಣ್ತದೆ. ನಾವು ತುಂಬ ಹೆಮ್ಮೆ ಪಡ್ತಾ ಇದ್ದೇವೆ ನಿಮ್ಮ ಈ ಕೆಲಸಕ್ಕೆ. ಇಷ್ಟು ಮಕ್ಕಳನ್ನು ಅದು ನಮ್ಮ ಅಧ್ಯಕ್ಷರು ಹೇಳಿದರು, ಜೀವನ ಹೇಳಿದರು. ಯಾಕಂತ ಹೇಳಿದರೆ 2-3 ಹಂತದಲ್ಲಿ ಸ್ಕ್ರೂಟಿನಿ ಮಾಡಿ ಈ ಹಂತಕ್ಕೆ ಬಂದಂಥ ಇಷ್ಟು ನಾವು ಮಕ್ಕಳನ್ನು ಇಲ್ಲಿ ತಂದಿದ್ದೇವೆ. ಅದಕ್ಕಿಂತ ಹೆಚ್ಚನ್ನು ಈ ವೇದಿಕೆಯಲ್ಲಿ ಮಾಡಲಿಕ್ಕೆ ಆಗೋದಿಲ್ಲ ಅಂತ ಒಳ್ಳೆಯ ವಿಷಯ. ಯಾಕಂತ ಹೇಳಿದರೆ ಈ ರೀತಿ ಚಟುವಟಿಕೆ ಮಾಡೋದು ಒಂದು ದೊಡ್ಡ ಕೆಲಸ, ಪುಣ್ಯದ ಕೆಲಸ, ಸಮಾಜಕ್ಕೆ ಬೇಕಾದ ಕೆಲಸ ಅಂತ ಹೇಳ್ತೇನೆ. ಮುಂದೆಯೂ ಕೂಡ ಇಂಥ ನಿರಂತರ ಕೆಲಸ, ಒಳ್ಳೆಯ ಕೆಲಸ, ಸಮಾಜಕ್ಕೆ ಸಮಾಜಾಭಿಮುಖಿಯಾಗಿ ಇನ್ನೂ ಇದಕ್ಕಿಂತ ಹೆಚ್ಚಿನ ಕೆಲಸ ಶಕ್ತಿ ಮಾಡುವಂಥ ನಿಮಗೆ ಆ ಭಗವಂತ ಕರುಣಿಸಲಿ. ಒಳ್ಳೆಯ ತಂಡ ಇದ್ದೀರಿ, ಒಂದಷ್ಟು ಒಳ್ಳೆ ಜನ ಇನ್ನೂ ಸೇರಿಸಿ ಯಾವುದೇ ರೀತಿಯಲ್ಲಿ ಸಂಘ ಸಂಸ್ಥೆಯಲ್ಲಿ ಅಧ್ಯಕ್ಷರೇ ನಿಸ್ವಾರ್ಥವಾಗಿ ಕೆಲಸ ಮಾಡಿದರೆ ಎಲ್ಲ ಸಂಘ ಸಂಸ್ಥೆಗಳು ಒಳ್ಳೆ ರೀತಿಯಲ್ಲಿ ನಡೆಯುತ್ತೆ. ಸ್ವಾರ್ಥ ಬೇಡ. ನಾವು ಸ್ವಾರ್ಥವನ್ನು ಮನೆಯಲ್ಲಿ ಬಿಟ್ಟು ಬರುವ. ಯಾಕಂತ ಇಲ್ಲಿ ಸ್ವಲ್ಪ ಓಡಾಡಿದವರನ್ನು ನೋಡಿದೆ. ಯಾಕಂತ ಹೇಳಿದರೆ ತನ್ನ ಮನೆ ಕೆಲಸ ಅಂತ ಇಲ್ಲಿ ಕೆಲವರು ಓಡಾಡಿದರು, ಹೆಸರು ಹೇಳುವುದಿಲ್ಲ. ಭಾರಿ ಖುಷಿ ಆಯಿತು ನನಗೆ. ಆ ರೀತಿ ನಾವು ನಮ್ಮನ್ನು ತೊಡಗಿಸಿಕೊಂಡ್ರೆ ನಾವು ಎಲ್ಲ ಕೆಲಸದಲ್ಲಿ ಯಶಸ್ವಿ ಆಗ್ತೇವೆ. ಇದರಲ್ಲೆಲ್ಲ ನಮ್ಮ ವೈಯಕ್ತಿಕ ಜೀವನದಲ್ಲೂ ಯಶಸ್ವಿ ಆಗ್ತೇವೆ. ಇದರಲ್ಲಿ ಮಾಡಿದಂಥ ಒಳ್ಳೆಯ ಕೆಲಸ ನಮ್ಮ ಜೀವನದಲ್ಲಿ ನಮ್ಮ ಮಕ್ಕಳಿಗೆ ನಮ್ಮನ್ನು ಡಿಪೆಂಡೆಂಟ್ ಯಾರಿದ್ದರೆ ಅವರಿಗೆ ಖಂಡಿತ ಸಿಗ್ತದೆ ಅನ್ನೋ ಒಂದು ಮಾತಿನೊಂದಿಗೆ ನಿರಂತರ ಇಂಥ ಒಳ್ಳೆ ಕೆಲಸ ನಿಮ್ಮಿಂದಾಗಲಿ, ನಿಮ್ಮ ಈ ಒಂದು ನಿಸ್ವಾರ್ಥ ಸೇವೆಯ ಈ ಒಂದು ಇನ್ವಾಲ್ವ್ಮೆಂಟ್ ಅಂತ ಹೇಳ್ತೇವೆ, ಅದು ನನಗೆ ಭಾರಿ ಹಿಡಿಸಿದೆ, ಖುಷಿಯಾಯಿತು. ನಿರಂತರ ಇಂಥ ಕೆಲಸ ಮಾಡಿ, ಇಂಥ ಕೆಲಸಕ್ಕೆ ಸಮಾಜದಲ್ಲಿ ಎಲ್ಲ ಕಡೆ ಸಹಕಾರ ಪ್ರೋತ್ಸಾಹ ಸಿಗ್ತದೆ. ಧನ್ಯವಾದಗಳೇ. ಬಾರಿ ಕುಟುಂಬದ ಪ್ರಾರ್ಥನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಜವನಿಗೆ ಬಾರಿ ಪ್ರೋತ್ಸಾಹಕದಾಯನ ಒಂದು ಪ್ರಾರ್ಥನೆ ಕೊನಂಚಿನ ಜಿತೇಂದ್ರ ಶೆಟ್ಟಿ ಅವರಿಗೆ ಸಂದರ್ಭದ್ದು ಮೊದಲೇ ದೀಪ ಅರ್ಲಾಯ್ದಕ್ಕನೇ ಇಂಗ್ಲು ಭಗತ್ ಸಿಂಗ್ ಸೇವಾ ಭಾವಚಿತ್ರ ಪುಷ್ಪಾರ್ಚನೆ ಮಲ್ಕೊಂಡಿರ್ತದೆ. ಕಾರಣ ಅಂತ ಹೇಳುದು ಇದ್ದ ಇಂಗ್ಲು ಐದು ಮಲ್ತದಲ್ಲ ಅದೇನಂತದೆ ಪುಷ್ಪಾರ್ಚನೆ ಮಲ್ಕೊಂಡಿದೆ. ಭಗತ್ ಸಿಂಗ್ನ ಜನ್ಮದಿನ ಎಲ್ಲ ಕಾರಣ ಅಂತ ಹೇಳುದು ಸಮಯದ ಅಭಾವದಲ್ಲಿ ಗೌರವ ಸಲ್ಲಿಸಿದ ಮಾತಾಡ್ತಿದ್ದರಿಗೆ ಸ್ವಲ್ಪ ವೇದಿಕೆ. ಯಾಕಂತ ಹೇಳಿದ್ರೆ ಈ ಸಂಸ್ಥೆಯಲ್ಲಿ ಇರತಕ್ಕಂಥ ಸದಸ್ಯರು
ಬಹಳ ಸಕ್ರಿಯವಾಗಿ ತನ್ನ ಸಮಯವನ್ನು ತಮ್ಮ ಸಂಪಾದನೆಯನ್ನು ಈ ಒಂದು ಸಂಸ್ಥೆಗೆ ಅರ್ಪಿಸುವುದರ ಮೂಲಕ ಒಂದಷ್ಟು ಸಾಮಾಜಿಕ ಚಟುವಟಿಕೆಯನ್ನು ಮಾಡಲಿಕ್ಕೆ ಸಾಧ್ಯ ಆಗಿದೆ. ಬಹುಶಃ ಕಳೆದ 12 ವರ್ಷಗಳಿಂದ ಅತ್ಯಂತ ಹೆಚ್ಚಿನ ಕಾಲ ಈ ಸಂಸ್ಥೆಯಲ್ಲಿ ಅಧ್ಯಕ್ಷರಾಗಿದ್ದವರು ಸನ್ಮಾನ್ಯ ಜೀವನ್ ಕುಮಾರ್ ಅವರು. ಬೇರೆ ಬೇರೆಯವರು ಅಧ್ಯಕ್ಷರಾಗಿದ್ದಾರೆ. ಈಗ ರಾಕೇಶ್ ಅಧ್ಯಕ್ಷರಾಗಿದ್ದಾರೆ, ಕಿರಣ್ ಕೊಳ್ಳಿ ಆಗಿದ್ದಾರೆ, ಹರೀಶ್ ಅಂಬಲಮುಗರಾಗಿದ್ದಾರೆ, ಹಾಗೆ ಬೇರೆ ಬೇರೆ ಜನ ಅಧ್ಯಕ್ಷರಾಗಿದ್ದಾರೆ. ಅವರ ಕಾಲಮಿತಿಯಲ್ಲಿ ಕೂಡ ಬಹಳ ಯಶಸ್ಸಿನ ಕಾರ್ಯಕ್ರಮಗಳನ್ನು ಮಾಡಿದ್ದಾರೆ. ಮಕ್ಕಳೇ, ಕಳೆದ 7 ತಿಂಗಳಿಂದ ಬಹುಶಃ ಯಾವುದೇ ಒಂದು ಶಾಲೆ ತೆರೆಯದೆ ನೀವೆಲ್ಲ ಮನೆಯಲ್ಲೇ ಇದ್ದುಕೊಂಡು ಬಹಳಷ್ಟು ಬೇಸರವನ್ನು ವ್ಯಕ್ತಪಡಿಸುವಂಥ ಈ ಸಂದರ್ಭದಲ್ಲಿ ನಿಮಗೂ ಒಂದಷ್ಟು ರಿಲ್ಯಾಕ್ಸ್ ಸಿಗಬೇಕು ಅನ್ನೋ ಉದ್ದೇಶದಿಂದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಇಂಥ ಒಂದು ಚಟುವಟಿಕೆಯನ್ನು ಮಾಡುವುದರ ಮೂಲಕ ನಿಮ್ಮಲ್ಲಿರತಕ್ಕಂಥ ಪ್ರತಿಭೆಯನ್ನು ಹೊರಸೂಸುವಂಥ ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದೆ. ಅದಕ್ಕೋಸ್ಕರ ನಾವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ಒಂದು ಹ್ಯಾಟ್ಸ್ ಆಫ್ ಹೇಳಲೇಬೇಕು. ಈಗ ಸರ್ ಹೇಳಿದ ಹಾಗೆ ಭಗತ್ ಸಿಂಗ್ ಬಹಳಷ್ಟು ವರ್ಷಗಳ ಕಾಲ ಜೀವನ ಮಾಡಲಿಲ್ಲ. ಅವರ ಆಯುಷ್ಯ ಇದ್ದದ್ದು ಕೇವಲ 23 ವರ್ಷ. 1907ರಲ್ಲಿ ಹುಟ್ಟಿದಂಥ ಭಗತ್ ಸಿಂಗ್ 1931ಕ್ಕೆ 30ನೇ ಇಸವಿಗೆ ತಮ್ಮ ಪ್ರಾಣಾರ್ಪಣೆಯನ್ನು ಮಾಡಿ ಈ ದೇಶಕ್ಕೋಸ್ಕರ ಪ್ರಾಣಾರ್ಪಣೆ ಮಾಡಿದರು. ಅವರಲ್ಲಿದ್ದಂಥ ಧ್ಯೇಯ, ಅವರಲ್ಲಿದ್ದಂಥ ಉದ್ದೇಶ, ಅವರಲ್ಲಿದ್ದ ಆಲೋಚನೆ, ಅವರಲ್ಲಿದ್ದ ಭಿನ್ನತೆ ಇದು ಇವತ್ತಿನ ಮಕ್ಕಳಿಗೆ ಮಾದರಿಯಾಗಲಿ, ನಾಳಿನ ಚಿಂತಕರು ನೀವಾಗಲಿ, ಈ ದೇಶ ಕಟ್ಟತಕ್ಕಂಥ ಪ್ರಜೆಗಳು ನೀವಾಗಲಿ ಅಂತ ಹರಸುತ್ತಾ ಅವಕಾಶಕ್ಕಾಗಿ ಹೊಂದಿಸ್ತೇನೆ. ಜೈ ಉದ್ಘಾಟನಾ ಕಾರ್ಯಕ್ರಮ ಮುಗಿದೊಂದಲ್ಲ ಜೋಗರು ಅವರು ಚಿತ್ರಕಲಾ ಸ್ಪರ್ಧೆಗೆ ತಯಾರಾದ ವಿನಮ್ರವಾದ ವಿನಂತಿ ಮಾಡುತ್ತದೆ. ಕೃಷ್ಣ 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 ಕೃಷ್ಣ
ಇಜ್ಜಿ ನಮ್ಮ ಥಿಯೇಟರ್ ದಂಚಿ ಪೋಂದಿಜ್ಜ ಇದೇ ನಿಜ ಕುಲ್ದಿನಕ್ಲೆಗ್ ಮಾತಾಡೋದು ಒಂಜಿ ಕೇನು ಏರೆಗ್ ಡ್ರಾಮಾ ಅತನಾಂಡ ಮೂವಿ నేను ತೂಡು ಬಂದ ಒಂದುಂಡು ಮಾತಾಡ ಏರೆಗೆ ನಮ್ಮ ದಯಬಂಡ ಅಪ್ಪೆ ಭಾಷೆ ತುಳು ದಯಬಂಡ ತುಳು ಇಂಡಸ್ಟ್ರಿ ಎಲ್ಲಿಯ ನಮ್ಮ ಮಾತ ಇಲ್ಲಡ ಪಾತ್ರ ಅಪ್ಪೆ ಭಾಷೆ ತುಳು ತಂಚಿನ ಒಂದು ಮೂವಿ ನಮ್ಮ ತಿಳಿಪೇರ ಅಂತ ಬರುವಂದು ಎಪ್ಪುಂಡು ನಮ್ಮ ಮಾತ ಥಿಯೇಟರ್ ಪೋದು ತೂಪ ಅಂಡ್ ಅವು ಇತ್ತರ ನಮ್ಮ ಮಸ್ತ್ ದೂರ ಆದಿಲ್ಲ ಕಾತನ್ ಇದು ನನ್ನೋರ ಅವು ಕೈತಲ ಬರೋಡುಂದಂಡ ನಮಗ ಥಿಯೇಟರ್ ಗಂಚಿ ಪೋಪನಂಚಿನ ಪರಿಸ್ಥಿತಿ ಇಜ್ಜ ದಯಪಂಡಂದ ಆಲ್ರೆಡಿ ನಿಕ್ಲೆ ಗೊತ್ತುಡು ನಮ್ಮ ಐತ ಪೋಡು ನನ್ನ ಮಾಸ್ಕ್ ಅಂಚಿನ ನಮ್ಮ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ಕೊಂಡು ಹಾಕೊಂಡು ಐಕ್ ಬೋಡಾದ ಥಿಯೇಟರ್ ಓಪನ್ ಅಂಚಿನ ಸ್ಥಿತಿ ಇಜ್ಜಿ ಅಂಚಿನಲ್ಪ ನಮ್ಮ ಅಪ್ಪೆ ಭಾಷೆ ತುಳುಟೊಂಜಿ ಮೂವಿ ಮಂದ ಆ ಮೂವಿ ಇಲ್ಲಿಗೆ ಎತ್ತೋಡು ಪ್ರತಿ ಏರಿಯಾಗಳ ಎತ್ತೋಡು ಪನ್ಪುಣ ಅಂಚಿನ ಒಂದು ಉದ್ದೇಶದ ಇದು ಪೆಪ್ಪರ ಪ್ಯಾರ ಪನ್ಪುಣ ಅಂಚಿನ ಮೂವಿನ OTT ನಮ್ಮ ರಿಲೀಸ್ ಮಂತೊಂದುಲ್ಲ ದಯಪಂಡ ನೈಟೆ ಬೈದಿನಕ್ಲು ಪೂರ ಇಂಗಳಂತ ಕಮ್ಮಿ ಪಾತೇರು ನಕ್ಲು ಜಾಸ್ತಿ ಪಾತೇರು ನಕ್ಲು ಪೂರ ಬೆಂಗಳೂರಿಗೆ ಪೋತೇರು ದಯಪಂಡ ಇತ್ತೆ ಮಾತಾಡ ಟೀಸರ್ ರಿಲೀಸ್ ಆಂಡ್ ಪತ್ತಾಡರೇಕ ಟೀಸರ್ ರಿಲೀಸ್ ಆಂಡ್ ಏರ್ ಮಾತಾ ತೂಯಾರು ಏರ್ ಮಾತಾ ತೂತಾರು ಪೂರ ಬಿಸಿ ಮೂಲೆಯಲ್ಲರು ಓಕೆ ಅಂತ ಎಂಕಲ ಪೆಪ್ಪರ ಬೇರೆ ಮೂವಿ OTT ಪ್ಲಾಟ್ಫಾರ್ಮ್ ರಿಲೀಸ್ ಆವೊಂದುಂಡು ನಿಖಿಲ್ನಾಲೆ ಮೂವಿ ಎಂಕಲ್ನ ಮೂವಿಯಿಂದ ಪನೊಂದಿಜ್ಜ ನಮ್ಮ ಮೂವಿ ನಮ್ಮ ತುಳುನಾಡದ ತುಳುವೇರ್ನ ಮೂವಿ ಐಕ್ ನಿಖಿಲ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಬೋದು ದಯಪಂಡಂದ ಒಂಜಿ OTT ರಿಲೀಸ್ ಮಾಡ್ಪುನಂಚಿನ ಮಲ್ಲ ಒಂಜಿ ಕಾರ್ಯಕ್ಕೆ ನಮ್ಮ ಕೈಪಾಡ್ದ ಐಕ್ ಬದ ಕೈಪಾಡುಂದ ನಿಖಿಲ್ ಪೂರ ಎಂಕ್ಲ ಪಿರವುಡು ಉಳ್ಳಾರ ಪನ್ಪುನಂಚಿನ ಒಂಜಿ ಧೈರ್ಯ ನಮಕ್ ಐಕ್ ಬೋಡಾದು ನಿಖಿಲ್ ಮಾತೆಲ್ಲ ಅಂಕ್ಲ ಒಂಜಿ ಪೆಪ್ಪರ ಮೂವಿಗೆ ನಿಖಿಲ್ ಸಪೋರ್ಟ್ ಮಾಡ್ಬೋದು ಇತ ಆಲ್ರೆಡಿ ನಮ್ಮ ಟಿಕೆಟ್ ಪೂರ ಕೊರೊಂದುಲ್ಲೆ ಮಾತನ್ನ ಕೈಟ್ಲ ಉಂಡು ಈ ಟಿಕೆಟ್ ಕೆಲವರಿಗೆ ಎಂಚ ಉಂಡು ಬಂಡ ಈ ಟಿಕೆಟ್ ದಾಯಗ್ ಪಂಡ ಟಿಕೆಟ್ ದಾಯದತ್ತು ಮೂವಿಗೆ ಕೊಡದ ಟಿಕೆಟ್ ನಿಜವಾದ ನಿಖಿಲ್ ಮೂವಿದ ಟಿಕೆಟ್ ಪಂದು ಪನೊಂದಿಜ್ಜ ಈ ಟಿಕೆಟ್ ಅವತ್ತು ಪ್ರೈಸ್ ಇಲ್ಲ ಕಾರ್ ಉಂಡು 2 ವೀಲರ್ ಲ್ಯಾಪ್ಟಾಪ್ ಅಚ್ಚನೆ ಮೊಬೈಲ್ ಐತಿನಿ ಬೈಯಾಗ 5 ಗಂಟೆಗೆ ಮೊಬೈಲ್ ದ ಲಕ್ಕಿ ಡ್ರಾ ಯಾರುಂಡು ಇಂದು ಮೂವಿದ ಒಟ್ಟಿಗೆ ನಮ್ಮ ಮಕ್ಕಳಿಗೆ ಒಂಜಿ ಪ್ರೈಸ್ ಎತ್ತ ಓಡು ಪನ್ಪುನಗೋಸ್ಕರ ನಮ್ಮಿನ ಇನಾಮುಲ್ಲ ದೀತ ಒಂಜಿ ಲಕ್ಕಿ ಡ್ರಾ ಲಕ ನಮಸ್ತೆ ಇಲ್ಲ ಮತ್ತೊಂದುಲ್ಲ ದಯಪಂಡ ಥಿಯೇಟರ್ ದಂಚಿ ಬಯಾರೆಜ್ಜಿ ಮೊಬೈಲ್ OTT ಮೂವಿ ನಮ್ಮ ಮೂವಿ ತೂವಲಿ ಅವತ್ತಂದೆ ಇಲ್ಲಡ ಸ್ಮಾರ್ಟ್ ಟಿವಿ ಇತ್ತಂದ ಐಟ್ಲ ನಮ್ಮ ತೂದು ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಕೊಲ್ದು ಮೂವಿನ ತೂವಲಿ ಈ OTT ಜನ ಬಣ್ಣ ಟಿಕೆಟೆಡ್ ಒಂಜಿ ನಂಬರ್ ಬರ್ಕೊಂಡು ಆ ನಂಬರ್ ನಿಖಿಲ್ ಮೂವಿದ ಟಿಕೆಟ್ ದೆತ್ತೊಂದರಂದಾಂಡ ಐಕೊಂಜಿ OTP ಬರ್ಕೊಂಡು ಆ OTP ಏನಂಜಿ OTT ನಮ್ಮ ಪೆಪ್ಪರ ಮೂವಿ ಉಪ್ಪುಂಡು ಐಕ್ ಪೋನಾಗ ಆ OTT ನಮ್ಮ ಪಾಡ್ನ ಮಾತ್ರ ಮೂವಿದ ಓಪನ್ ಆಪನ್ ಆ OTT ಪಾಡಿ ಬಕ್ಕ ಮೂವಿ ಓಪನ್ ಆಪನ್ ಆ ಮೂವಿ ನಮ್ಮ ಮೊಬೈಲ್ ತೂವಲಿ ಅಂಚನೆ ಸ್ಮಾರ್ಟ್ ಟಿವಿ ಇತ್ತಂದ ಐ ಕನೆಕ್ಟ್ ಮತ್ತೆ ಫ್ಯಾಮಿಲಿ ದಾಗ ಮಾತೆಲ್ಲ ಕುಲ್ದು ತೂವಲಿ ಓಕೆ ನನದ ಬಂದಾಗ ಇತ್ತೆ ನಮ್ಮ ಆಲ್ರೆಡಿ ನಮ್ಮ ಈ ವರ್ಲ್ಡ್ ರಡ್ಡರೆ ಕೋಟಿ ದಾತ ತುಳುವೇರು ಉಳ್ಳೇರು ಬಂದೊಂದು ಸುದ್ದಿ ರಡ್ಡರೆ ಕೋಟಿ ದಾತ ಜನ ತುಳುವೇರು ಉಳ್ಳೇರು ತುಳು ಗೊತ್ತಿತ್ತು ನಕಲು ಉಳ್ಳೇರು ಅಪ್ಪವ್ಯಾಸ ನಮ್ಮ ತುಳು ಅಪ್ಪನ ಜೋಕುಳು ಉಳ್ಳೇರು ಆಂಡ ಇತ್ತೆ ಈ ನಮ್ಮ ಮೂವಿನ ಐಟ್ ಒಂಜಿ 10% ಜನ ಕೊಂಚ ಮುಟ್ಟವನಂಚಿನ ಒಂಜಿ ಕಾರ್ಯ ಅದೇ ಬಂದಂಡ ಆಲ್ರೆಡಿ ನಮಕ್ ಟಿಕೆಟ್ ಪೂರ ಮಾರ್ಕೆಟ್ ಉಂಡು ನಮ್ಮ ಮೂವಿ ತುಯರ ನಿಖಿಲ್ ನಾಡಕ ಬರ ತುಪ್ಪು ಕೆಲವೇರು ಆನ್ಲೈನ್ ಇಲ್ಲ ನಮ್ಮ ಟಿಕೆಟ್ ನಮ್ಮ ಕೊರೊಂದಿಲ್ಲ ಇಂದೇನು ಗೆತ್ತೊಂದು ಮೂವಿ ತೂಪುನಂಚಿನ ಒಂಜಿ ಬೇಲೆದಾಯಗ ಔಡ್ ಪಂಡಾಂಡ ರಡ್ಡರೆ ಕೋಟಿ ಜನ ಉಳ್ಳೇರಿಗೆ ನಮ್ಮ ಆತ ಮಿತ್ರ ರೀಚ್ ಆಪುನ ಇದ್ದೆ ಗೊತ್ತಿದೆ ಅಣ್ಣ 10% ರೀಚ್ ಆನಂದಲ್ಲ ಎಂಗ್ಲೆ ದಯಪಂಡ ತುಳು ಇಂಡಸ್ಟ್ರಿ ನಿಕ್ಲೆ ಮಾತಾಡ ಗೊತ್ತುಂಡು ಆ ಎಲ್ಲಿ ನಮ್ಮ ಒಂಜಿ ಇಂಡಸ್ಟ್ರಿ ಐಟೊಂಜಿ ಬಾರಿ ಧೈರ್ಯ ಮಂತದ ನಮ್ಮ ಅಪ್ಪೆ ಭಾಷೆ ತುಳು ಒರಿಯೋಡು ಪನ್ಪನಗೋಸ್ಕರ ಅಂಚನೆ ನಿಕ್ಲೆ ಮಾತಾಡಗಿಲ್ಲ ಒಂಜಿ ಖುಷಿ ತೆಲಿಕೆತ್ತಿ ಕೋಡ್ ಪನ್ಕೋಸ್ಕರ ನಮ್ಮ ಮೂವಿ ಮಂತೊಂದುಲ್ಲೆ ನಮ್ಮ ಪ್ರೊಡ್ಯೂಸರ್ ನ ಕ್ಲುಪ್ಪೇರು ನನ್ನ ಥಿಯೇಟ್ರೆ ಓಪನ್ ಆ ಒಂಜಿ ಇಜ್ಜಿ ಪನ್ಪನ ನಮ್ಮ ಮಂತಿನ ಮೂವಿ ಪ್ರತಿ ಇಲ್ಲಗಳ ಎತ್ತೋಡು ಪ್ರತಿ ಮನಸ್ಸುಗಳ ತುಳು ಮೋಕೆ ಮಂತ್ರ ಪ್ರತಿ ಮನಸ್ಸುಗಳ ಎತ್ತೋಡ್ಗೋಸ್ಕರ ನಮ್ಮ OTT ಪ್ಲಾಟ್ಫಾರ್ಮ್ ರಿಲೀಸ್ ಮಾಡ್ಕೊಂಚಿನ ಒಂಜಿ ಮಲ್ಲ ಬೇಲೆ ಕೈಪಾಡ್ದ ಐಕ್ ಬೋಡಾದು ನಿಖಿಲ್ ಮಾತೆಲ್ಲ ಎಂಕಲ್ನ ಟೀಮ್ಗೂ ಸಪೋರ್ಟ್ ಮಾಡ್ಬೋದು ಬೇರೆ ಮೂವಿ ಎಂಕಲ್ನ ನಿಖಿಲ್ನ ಮೂವಿ ನಮ್ಮ ಮೂವಿ ಐಕ್ ಬೋಡಾದು ನಿಖಿಲ್ನೇ ಬಂದೇಲೆ ನಮ್ಮ ಕೆಲವರು ಪಂಪೆ 249 ಟಿಕೆಟ್ಗೆ ಜಾಸ್ತಿ ಆನಂದ ಬಂದೆ 249 ಟಿಕೆಟ್ಗೆ ಜಾಸ್ತಿ ನಾನು 249 ನಮ್ಮ ಲೆಕ್ಕ ಪಾಡ್ದಾನ ನಮ್ಮ ಥಿಯೇಟರ್ಗೆ ಪೋಪ ಥಿಯೇಟರ್ಗೆ ಒಂಜಿ ಟಿಕೆಟ್ಗೂ 150 ರೂಪಾಯಿ ಹಂಚೋಕೊಂಡು ನಮ್ಮ ಅಡೆ ಪೋಣ ಪೋಪುನ ಆಡು ಅತ್ತ ನಾವು ನಮ್ಮ ದಾದ ಪೋದು ಕಾಲಿ ಕುಳಿದು ದಾದ ಪಾಪ್ಕಾರ್ನ್ ನಾವು ಪುರ ತಿನ್ಪ ಆ ಲೆಕ್ಕ ಪಾಡ ನಮ್ಮ ಒಂಜಿ ಟಿಕೆಟ್ ಪೋಯರ ನನ್ನ ಫ್ಯಾಮಿಲಿ ಪೋಣಂದಾಂಡ ಒರಿಯಾಗ 400-500 ಲೆಕ್ಕ ಪಾಡಂದಾಂಡ ಕೆಲವರ ಅಂಚ ಪನ್ನೆಕ್ಕೆ ಅನ್ನೊಂಜಿ ವಿಷಯ ಬನ್ನಿ 249 ನಿಖಿಲಿಗೆ ಹೊರ್ತದ ಬಂದಾಗ ನಮ್ಮ ಲಕ್ಕಿ ಡ್ರಾಲ ದೀತ ಅವತ್ತಂದ್ರೆ ಒಂಜಿ ಮೂವಿ ತೂಪು ನಂಚಿನ ಆಪ್ಷನ್ ಉಂಡು
ಇಂದು ನಿಖಿಲ ಮೂವಿ ನಂದ ಹೆಚ್ಚದಾಲ ಪಂಡಜಿ ನಿಖಿಲ ಮೂವಿ ಐಕ್ ಬಡ ನಿಖಿಲ್ ನಂಕ್ಲ ಪೆಪ್ಪರ ಬೇರೆ ಬೇರೆ ರೇಗ ನಿಖಿಲ್ ದಯಮಂತ್ ಸಪೋರ್ಟ್ ಮಾಡ್ಬೋಡು ಬೊಕೊಂದಂಡ ಇತ ಕೊರೋನಾ ಪನ್ಪುನಂಜಿ ನಮ್ಮ ಮಂದೇಡಿ ಫುಲ್ ಜಿಂಜಿದು ಪೋತುಂಡು ಡ್ರಾಮಾ ಇಜ್ಜಿ ಇಂಚಿನ ಒಂಚಿನ ವೇದಿಕೆಗೆ ಇಜ್ಜಿ ಇಂಚಿನ ಒಂಚ ಆಡಿಯನ್ಸ್ ಇಜ್ಜಿ ಪೂರೆಲ್ಲ ನಮ್ಮ ಇಲ್ಲಡ ಕುಳ್ಳು ನಂಚಿನ ಸ್ಥಿತಿ ಉಂಡು ಐಕ್ ಬಡದ ಇತ್ತೆ ಮನಸ್ಸುಗದ ಬಣ್ಣ ನಮಕ್ ಖುಷಿ ಬೋಡು ನಮಕ್ ತೆಲಿಕೆ ಬೋಡು ಆ ತೆಲಿಕೆ ನಮ್ಮ ಅಪ್ಪ ಬಾಸು ತುಳಿದಾಗ ಒಂಜಿ ತಿಕ್ಕೂಡುಂದಾಂಡ ಪೆಪ್ಪರ ಬೇರೆ ಬೇರೆ ಫಸ್ಟ್ ನಮ್ಮ ಟ್ರೈ ಮಂದೊಂದುಲ್ಲ OTT ನಿಖಿಲ್ ಮಾತೆಲ್ಲ ಸಪೋರ್ಟ್ ಕೊರಿಯರ್ ఉందండ అవేతో ತುಳು ಮೂವಿ ಶೂಟಿಂಗ್ ಅದು ರೆಡಿ ಆತಿನ ಮೂವಿ ಬರ್ರೆ ಧೈರ್ಯ ಆಪುಂಡು ಐಕ ಮಾತೆಲ್ಲ ನಿಖಿಲ್ ಮಾತೆಲ್ಲ ಸಪೋರ್ಟ್ ಮನ್ಪರುಂದಂಡ ನಿಖಿಲ ಮೂವಿ ಇಂದೆನ್ನಲೆ ಪೆಪ್ಪರೆ ಬೇರೆ ಬೇರೆ ನಿಖಿಲ ಮೂವಿ ಐಕ ನಿಖಿಲ್ ಒಂಜಿ ನಿಖಿಲ ತಾಟಿದ ಮುಖಾಂತರ ಸಪೋರ್ಟ್ ಇತ್ತು ನನ್ನ ಗೊತ್ತಾಪುಂಡು ಎಂಗಿಲ ಪೂರೆಗ್ಲ ಇನ್ನು ಸಪೋರ್ಟ್ ಉಂಡು ಬಂದೆ ಓಕೆ ಅಂಚನೆ ನಮ್ಮ ನೆಟ್ ಮಯೇರು ಉಳ್ಳೇರು ಏರಿಜ್ಜೇರಿದ್ದಿ ಪೂರಾ ಕಲಾವಿದೇರು ನಕಲು ಉಳ್ಳೇರು ಅವತ್ತಂದ ನಮ್ಮ ಕುಡ್ಲದ ಲೆಜೆಂಡ್ ನಕಲ್ ಪಂಪ ಅರವಿಂದ್ ಬೋಲರ್ ಅವಾರ್ಡ್ ಭೋಜನ್ನೆ ಮಾಸ್ಟರ್ ಎಂಕಲ ದೇವದಾಸ್ ಕಟ್ಕಟ್ ಸರ್ ಅಂಚನೆ ಸೋಬ್ರಾ JP ತುಮಿನಾಡು ಅಂಚನೆ ಎಂಕಲ ದುಮ್ಮುಡಿಂಜ ತೂದುಪಾರ್ ಬಾಲದ ಕ್ಯಾರೆಕ್ಟರ್ ನಮ್ಮ ಸ್ಟೇಜ್ ಇರ್ತದ ಅಂಚಿನ ಚೈತ್ರ ಕಾಲು ಉಳ್ಳೇರು ಅಂಚಿನ ಮಾತೆಲ್ಲ ದೀಪಕ್ ರೈ ಪಾನಾಜೆ ಅವಾರ್ಡ್ ಶೋಭರಾಜ್ ಅವಾರ್ಡ್ ಭೋಜನ್ ಅವಾರ್ಡ್ ಚೋಟು ಉಮೇಶ್ ಮಿಜಾರ್ ಅವಾರ್ಡ್ ಮಾತೆಲ್ಲ ಈ ಮೂವಿಡುಲ್ಲ ನಿಖಿಲ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ನಿಖಿಲ ಮೂವಿನ ಗೆಂದದ್ದು ಕೊಡು ಪಂದ್ಯ ಮಸ್ತ್ ನಿಖಿಲಡ ವಿನಂತಿ ಮಾತೊಂದುಲ್ಲೆ ದಯಪಂಡ ಇತ್ತ ನಮ್ಮ ಮಾತೆರ್ಗಲ ಪೆಪ್ಪರ ಬೇರೆ ಮೂವಿದ ಟಿಕೆಟ್ ಬಗ್ಗೆ ಜನಕ್ಲೆ ಗೊತ್ತಾಗ್ತದೆ ಮೂವಿ ಎಂಚ ತೂಪುನಿ ಬಂದು ಗೊತ್ತಾಗ್ತದೆ ವಿಷಯ ಈತೆ ಟಿಕೆಟ್ ಏರು ನಿಖಿಲೆ ಕೊಡ್ಪೇರ ಅವೇನು ಟಿಕೆಟ್ ಜೊತೆ ಆ ಟಿಕೆಟ್ಗೆ ಪೆಪ್ಪರ ಬೇರೆ ಟೀಮ್ ಒಂಜಿ OTP ಬರ್ಪುಂಡು ಅವೆಲ್ಲ OTT ಮೂವಿ ಉಪ್ಪುಂಡು ಅವೇನು ತೂವಡದಂಡ OTP ಕೋಡ್ ಪಂಡದಂಡ ಆ ಮೂವಿ ನಿಖಿಲೆ ತೂವಲಿ ಒಂಜಿ ಮೊಬೈಲ್ ತೂವಲಿ ಈ ಜನ ನಮ್ಮ ಸ್ಮಾರ್ಟ್ TV ಇತ್ತನ ಇಲ್ಲಡ್ಕೊಂಡು ಫ್ಯಾಮಿಲಿ ಮಾತೆಲ್ಲ ಕುಲ್ದು ತೂವಲಿ ಒಂಜಿ ಖುಷಿ ಬೇತದೆ ಬಂದ ಥಿಯೇಟರ್ ನಮಕ ನಾನು ಅಂಚ ಕುಲ್ದು ತೂಪುನ ಅಂಚಿನ ಚಾನ್ಸ್ ಇಜ್ಜಿ ಸದ್ಯಗ ತೊಂದು ಎಂಕ್ಲೆಗ ಒಂದುಂಡು ಐಕ್ ಬೋಡಾದು ಎಷ್ಟದಾಲ ಪಂಡ್ರೆಜಿ ಎಂಗ್ಲ ಭಗತ್ ಸಿಂಗ್ ಸೇವಾ ಟ್ರಸ್ಟ್ ತಕ್ಲೆಂಗ್ಲೆ ಲೇಪದೇರು ಒಂಜಿ ಪ್ಲಾಟ್ಫಾರ್ಮ್ ಕೊಡ್ತೇರು ಇಂಚಿನ ಟೈಮ್ ಉಡ್ಲ ಇಂಚಿನ ಒಂಜಿ ಚಿತ್ರಕಲಾ ಸ್ಪರ್ಧೆ ಇಪ್ಲ ಮನ್ಪ ಒಂದು ಎಂದು ಪುರ ಜೋಕ್ಲೆ ಪುರ ಇತ್ತದ ಪನ ಮರಪುನಂಚಿನ ವಿಷಯ ಅದು ಪೋತುಂಡು ಇತ ಕೆಲವರಿಗೆ ಸ್ಕೂಲ್ಗೆ ಪೋಂಡು ಅಕ್ಲ ಕ್ಲಾಸ್ ಮರಪು ಸ್ಕೂಲ್ ಒಂದೇ ಗೊತ್ತಾಪುಜಿ ಅಂಚಿನ ಒಂಜಿ ಸ್ಥಿತಿ ನಮ್ಮ ಬತ್ತು ಕೊಟ್ಟದ ಐಕ ಬೋಡಾದ ಇಂಚಿನ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮ ಮತ್ತೊಂದು ಅಕ್ಲ ನನಾತ್ ಇಂಚಿನ ಕಾರ್ಯಕ್ರಮ ಅಂತಾರೆ ಅದೇ ಬೇರೆ ಅಕ್ಲೆ ಒಂದು ಎಡ್ಡೆ ಸಪೋರ್ಟ್ ಕೊರಡ ಅಂಚಿನ ಇಕ್ಲ ಮಾತೇನಲ್ಲ ಸಪೋರ್ಟ್ ತಿಕ್ಕಾಡು ಬಂದು ಈ ತಂಡಗಳನ್ನ ಥ್ಯಾಂಕ್ ಯು ಪಣೊಂದಿಲ್ಲ ಇಗ್ಲೆ ಲೆಪ್ಪೈನಿಕ್ ಓಕೆ ಅಂಚೆ ನನ್ನ ಏನ್ ಪಾತಿರ್ದೆ ನನ್ನ ಚೈತ್ರಕ ಪಾತೊಡ್ದೆ ಬಣ್ಣ ಕೆಲವರು ಮಾತೆಲ್ಲ ಕಾತೊಂದುಲ್ಲ ಚೈತ್ರಕ ಪಾತಿರ ಬಿಡೋದು ಓಕೆ ಐಕ್ ಬಿಡೋದು ಚೈತ್ರಕ ದಯಪಂಡ ನಾನು ಆರ್ಲ ಬರ್ಪುಜಿಂದ ಇತ್ತೇರು ಮಿಸ್ ಆಪ್ನೆಟ್ ಇತ್ತೇರು ದಯಪಂಡ ಪೂರೆಲ್ಲ ನಮ್ಮ ಬ್ಯಾಂಗ್ಳೂರ್ಗೆ ಪೋತೇರು ಮೂಲು ಎಂಕಲ್ 2 ಜನ ಬಂಡ ಎಂಕಲ್ನ ಇರೋದು ಜಾಸ್ತಿ ಏರಿಯಾಗ ನಿಖಿಲ್ ಕಾತೊಂದು ಉಪ್ಪಾರು ಬಂದು ಎಂಗ್ಲೆ ಗೊತ್ತುಂಡು ನಮ್ಮದು ಜಾಸ್ತಿ ಏರಿಯಾ ನಿಖಿಲ್ ಆಕ್ಸೆಪ್ಟ್ ಬಂದೊಂದು ಉಪ್ಪಾರು ಬಂದೆ ಆಯ್ಕೆ ಚೈತ್ರಕಾಗ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬಂದು ಆಯ್ತು ಶೂಟಿಂಗ್ ಇತ್ತಂಡು ಪೋಯಾರೆ ಅಯ್ಯಣ್ಣ ಚೈತ್ರಕ ಇಜ್ಜಿ ನಮ್ಮ ಪೋಯಾರ ಈ ಬೋರ್ಡೇ ಬಂದು ಅರೆ ನೀವು ಹೋಯ್ತೊಂದು ಬೈದ ಐಕ್ ಬಡ ಇಜನ್ ಯಾರ್ಲ ಮಿಸ್ ಆಪಿನಟ್ ಇತ್ತೇರು ಜಾನ ಮುಳು ಎರಡೊಂದು ವೇದಿಕೆ ಕಲೆ ಬೋರ್ಡ್ ನನ್ನ ಬೋರ್ಡ್ ಆಪಣ ಐಕ್ ಬಡಾರಿಲ್ಲ ಇದು ಬೇದ ಓಕೆ ಚೈತ್ರಕ ಇರಡ ಕೊರೊಂದುಲ್ಲ ಇರಂಚೂರು 2 ಪಾತ್ರೆ ನಮ್ಮನಿಡೆ ಇನ್ವೈಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಬೊಕ್ಕ ಯಾನ್ ಡ್ರಾಮಾಡು ಫಿಲ್ಮ್ಡು ಮಸ್ತ್ ಟಪಡ ಪಾತ್ರ ಇಂಕ ಸ್ಟೇಜ್ ಇಂಚ ಸಭಾ ಕಾರ್ಯಕ್ರಮ ಪಾತ್ರ ನವಸಾಪುಂಡು ಅಂಚ ಇಂಕ ಬಾರಿ ಖುಷಿಯಿಂದ ಅದ ಪಂಡ ಪನ್ಪಿನ ಮಾತ ವಿಷಯ ನಿಮಗೆ ಪಂಡದು ಮುಗಿತೆ ಅಂಚ ಇಂಕ ದಾಲ ಜಾಸ್ತಿ ಪನರಿಜ್ಜಿ ಪೂರ ಇನ್ಫಾರ್ಮೇಶನ್ ಆಗಿ ಕೊಡ್ದಾಂಡು ಯಾನ್ ಈತೆ ಪನ್ಪಿನಿ ಈತ್ ನೆಟ್ಟೆಲ್ಲ ನಿಕ್ಕುಲ್ ನಮ್ಮ ಲ್ಯಾಂಗ್ವೇಜ್ ಮಲ್ದಿನ ಪೂರ ಪಿಕ್ಚರ್ಗೆ ಎಡ್ಡೆ ಪಿಕ್ಚರ್ಗೆ ಮಸ್ತ್ ಸಪೋರ್ಟ್ ಮಾಡ್ದಾರು ಒಂದು ಪೆಪ್ಪರೆಲ್ಲ ಮಸ್ತ್ ಪೊರ್ಲುಂಡು ಮೂವಿ ನಿಕ್ಕಲಿಗೆ ಎಂಟರ್ಟೈನ್ಮೆಂಟ್ 100% ಗ್ಯಾರಂಟಿ ಉಂಡು ನೆಟ್ ಆ್ಯಂಡ್ ನಮ್ಮ ಇತ್ತದ ಸಿನಾರಿಯೋದ ಹತ್ರ ನಮ್ಮ ಮೂವಿನ ಥಿಯೇಟರ್ ಮಲ್ತೊಂದಿಜ್ಜ ರಿಲೀಸ್ ಮಲ್ತೊಂದಿಜ್ಜ OTT ಪ್ಲಾಟ್ಫಾರ್ಮ್ ಡೌನ್ ಉಂಡು ಅವು ಆ್ಯಕ್ಚುಲಿ ನಮಕ್ ಒಂಚೂರು ಬೇಜಾರು ಅಂಡಲ್ಲ ಆಡಿಯನ್ಸ್ಗೆ ಆ್ಯಕ್ಚುಲಿ ಎಡ್ಡೆ ವಿಷಯನೇ ಇಲ್ಲಡ್ ಕುಲ್ದು ಒಂಜಿ ಟಿಕೆಟ್ 10 ಜನ ತೋಲಿ 249 ಪನ್ನಾಗ ಒಂಜಿ ಟಿಕೆಟ್ಗೆ ಜಾಸ್ತಿ ಇನ್ ತೋಜಿಂಡಲ್ಲ ಆ ಒಂಜಿ ಟಿಕೆಟ್ಗಳು ಇಲ್ಲಡು ಒಂಜಿ 5 ಜನ ಇತ್ತೇಡ 6 ಜನಕ್ಲ తీయరాపన్ ಮೂವಿ ಸೊ ಮಾತೆರ್ಲ ಟಿಕೆಟ್ಸ್ ಪರ್ಚೇಸ್ ಮಲ್ಪಲೆ ನಿಕಲೆಗೆ ಐಟ್ ಪ್ರೈಸಸ್ ಉಂಡು ಅಂಡ್ ಸಪೋರ್ಟ್ ಮಲ್ಪಲೆ ಎಕ್ಕ ಸಕ ಫಿಲಿಮ್ ಅರಿನ್ ಬೋಲರ್ ಒಂಜಿ ಪೊನ್ನನ ಬಿರೋಡ್ ಹೋಗಿ ಗೊತ್ತುಂಡ ಎಂಕೆ ಶಿಲ್ಪನ ಮದಿಮೆ ಉಂಡು ಅವು ಶಿಲ್ಪ ರೋಲ್ ಮತ್ತೆ ನಿಮೇರಿ ಚೈತ್ರ ಶೆಟ್ಟಿ ಅಂಚನೆ ದೀಪಕನ್ನೆ ಬಂಡೇರು ಪಚ್ಚನೆ ಪಾತೆಗೆ ಮುಗಿನೆಂದು ಎಂಕ್ಲ ಒಂಜಿ ಲೆಪ್ಪುಗು ಪ್ರೀತಿ ದಿದ್ದು ನಿಕ್ಲೆ ಬೈದಾರು ನಿಕ್ಲೆ ಸೊಲ್ಮೆ ಸಂದೊಂದುಲ್ಲೆ ಅಂಚನೆ ಎಂಕಲ ಭಗತ್ ಸಿಂಗ್ ಸೇವಾ ಪ್ರಶ್ನೆ ಮಾಡದ್ದು ಗೌರವಾಧ್ಯಕ್ಷ ರಾಕೇಶ್ ಬೈಪಾಸ್ ಇಂಬೇರ್ ಬತ್ತದಿ ಒಂಜಿ ತಂಡಗೆ ಒಂಜಿ ನೆನಪಿನ ಕಾಣಿಕೆ ಹೊರಟು ವಿನಂತಿ ಮಾಡ್ತಂದು ಸ್ವೀಕಾರ ಮಾಡ್ಕೊಡೊಂದು ವಿನಂತಿ ಮಾಡ್ತಂದು ದಯಮಂತದ್ದು ಈ ಒಂಜಿ ಫಿಲಿಮ್ಗೆ ಮಾತಾಡಲ ಸಪೋರ್ಟ್ ಮಾಡ್ಬೋಲೆ ಯಾಲ ಒಂಜಿ ಕಲಾವಿದೆ ಅಂಚ ಕಲಾವಿದರ ಬೇರೆ ಎಂಕ್ಲೆಲ್ಲ ಗೊತ್ತುಂಡು ದಯಮಂತದ್ದು ಈ ತುಳುನಾಡು ಮಸ್ತ್ ಜನ ಹೊಸ ಕಲೆ ಎದುರಿಲೇರು ಎಂಕ್ಲ ನಿತಿನ್ ಕೊಲ್ಲಿ ಒಲ್ಲೇರು ಐಸ್ ಕ್ರೀಮ್ ಫೂರ ಫಿಲಿಮ್ ಆಕ್ಟ್ ಮಂತಿನಾರು ನಮ್ಮ ಪ್ರತಿಷ್ಠಾನ ಮೆಂಬರ್
ದಯಮಂತದ್ದು ಈ ಫಿಲ್ಮ್ ತೂದು ಈ ಫಿಲ್ಮ್ ಅಂತ ಬರ್ಪಿನ ಮಾತ್ರ ಫಿಲ್ಮ್ ಸಪೋರ್ಟ್ ಮಾಡ್ಬಿಡಿದೆ ಭಗತ್ ಸಿಂಗ್ ಸೇಫದಿ ಶಾಪರ್ ನಿಕ್ಲೆ ಮಾತ್ರ ವಿನಂತಿ ಬಂದೊಂದು ಎಂಗ್ಲ ಪ್ರೀತಿದ ಲೆಪ್ಪು ನಿಕ್ಲೆ ಬೈದರ್ ದೀಪಕ್ ಪ್ರಸಾದ್ ಅಂಚನ್ ಚೈತ್ರ ಶೆಟ್ಟಿ 3 ಜನಕ್ಲ ಸೊಲ್ಮೆ ಚಂದ ಒಂದುಲ್ಲೆ ಸೊಲ್ಮೇಲು ಆನೆ ಮೋಹನೆದ ಸ್ವಾಮಿನ ಸುಗಿಪುಡು ಪಂಚಿನ ನಮ್ಮನ ಹಿರಿಯ ಪಿರಿಯಾಗ್ಲನ್ನ ಒಂಜಿ ವಾಡಿಕೆ ಅಂಚನೆ ನಮ್ಮ ಈ ಸಭಾ ಕಾರ್ಯಕ್ರಮನು ವಿಘ್ನ ವಿನಾಶಕ ವಿಘ್ನೇಶ್ವರನ ಸುಗಿಪದೊಟ್ಟುಗು ಕಾರ್ಯಕ್ರಮನು ಆರಂಭ ಗಣ ನಾಯಕನೇ ವಂದಿಸುವೆ ಗಣ ನಾಯಕನೇ ವಂದಿಸುವೆ ಗಣ ನಾಯಕನೇ ವಂದಿಸುವೆ ಗಣ ನಾಯಕನೇ ವಿಘ್ನವ ಕಳೆಯುತ ಮೊದಲೇ ಪೊಳೆಯುತ ಶುಭವನ್ನು ನೀಡುವವರ ಗುಣಶೀಲನೇ ವಿಘ್ನವ ಕಳೆಯುತ ಮೊದಲೇ ಪೊಳೆಯುತ ಶುಭವನ್ನು ನೀಡುವವರ ಗುಣಶೀಲನೇ ವಂದಿಸುವೆ ಗಣ ನಾಯಕನೇ ವಂದಿಸುವೆ ಗಣ ನಾಯಕನೇ ವಂದಿಸುವೆ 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 ಕಚ್ಚುಗು ಪಚ್ಚತಿ ಬಂದುಳ್ಳೆ ಅತಿಥಿ ದೇವೋ ಭವ ಪಂಡಿಲಿಗ ಬತ್ತಿ ಬಿನ್ನೇರ್ನ ಶಬ್ದ ಪುರ್ಪಡು ಎದ್ಕೊಡು ಆಯ್ನವು ನಮ್ಮ ಕರ್ತವ್ಯ ಈ ನೆಲೆಟ್ಟಿ ಎನಿತ ಕಚ್ಚುಡು ಪಾಲ್ಪಡಿನ ಚಿತ್ರ ಮಾನಾದಿಗಿದ ಸರ್ವ ಬಿನ್ನೇರ್ನ ಶಬ್ದ ಪುರ್ಪಡು ಎದ್ಕೊಂಡು ಬಂದು ಕೂಟದ ಗುರ್ಕಾರ ಜೀವನ್ ಕುಮಾರ್ ಎಂಬೆರಡ ಕೀನೊಮ್ಮೆ ಇನ್ನಿತ ನಮ್ಮ ಈ ಒಂದು ಬಣ್ಣದ ಅಂಗಳದ ಸಮಾರೋಪ ಕಾರ್ಯಕ್ರಮ ಈ ಸಮಾರೋಪ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಎಂಕಲ ಮಾತೆಯನ್ನೆಲ್ಲ ಒಂದು ಹಿರಿಯರು ಧಾರ್ಮಿಕ ಪರಿಷತ್ತದ ಮಾಜಿ ಸದಸ್ಯರು ಅಂಚನೆ ಮುಲ್ಪಪ್ಪನಂಚಿನ ಮಾತ ಕೂಟಡ್ಲ ಅರಂಜಿ ಭಾಗ್ಯಾದಿಪ್ಪನಂಚಿನ KT ಸುವರ್ಣರ ಅಧ್ಯಕ್ಷತೆ ಜೊತೆನೊಂದಿಲ್ಲರು ಅರ್ನ ಒಂದು ಸೂಚನೆ ಹೊತ್ತಂದ ಬಂಡ ಮಾಸ್ಕ್ ಪಾಡ್ದೆ ಪಾತೆರಡು ಒಂದು ಅದಕ್ಕೋಸ್ಕರ ಮಾಸ್ಕ್ ಪಾಡ್ದೆ ಈ ಒಂಜಿ ದಯಪಂಡ ಇನಿ ನಿಕ್ಲೆ ಮಾತಿರಗ್ಲ ತೆರೆದುಪ್ಪು ನಮ್ಮ ಒಂಜಿ 7 ತಿಂಗಳು ದುಂಬು ಭಾರಿ ಸೀರಿಯಸ್ ಇಡಿತ್ತ ಭಾರಿ ಒಂಜಿ ಆತಂಕ ಅಡಿತ್ತ ಕೊರೋನಾ ಪಂಡ ಒಂಜಿ ಊರುಡು ಎರಗಾಂಡವರೆಗ ಕೊರೋನಾ ಬರ್ಪುನ ಬಿಡ್ಲೆ ಏರಾಂಡ ಚಿಮ್ಮಿಲ್ದನೇ ನಮ್ಮ ಮಾತೆ ಆಮೆಟ್ ಇಮೆಟ್ ಇಲ್ಲದಕ್ಲು ಪೂರೆಲ್ಲ ತೂದು ದೂರ ಹೋಪನಂಚಿನ ಸಂದರ್ಭ ಇತ್ತು ಆಣ ಇನಿ ಜನಕ್ಕಲು ಕೊರೋನಾದ ಬಗ್ಗೆ ಒಂಚೂರು ಪೋಡಿಗೆ ಕಮ್ಮಿ ಆತನು ಕೊರೋನಾದ ಬಗ್ಗೆ ಪೋಡಿಗೆ ಒಪ್ಪೇರ ಬಲ್ಲಿ ಆಯ್ತ ಬಗ್ಗೆ ಜಾಗ್ರತೆ ಒಪ್ಪೋಡು ಅದಕ್ಕೋಸ್ಕರ ಇನಿ ಸುರುಕಾದ ನಮ್ಮ ಮಾತೆಲ್ಲ ಸಾಮಾಜಿಕ ಅಂತರದ ಓಡ ಇದಕ್ಕೆ ಮಾಸ್ಕ್ ಕಡ್ಡಾಯವಾದ ನಮ್ಮ ಮಾತೆಲ್ಲ ಪಾಡೋಡು ಒಂದೊಂದು ಸಾಮಾಜಿಕ ಒಂದು ಜಾಗ್ರತೆ ಆವಡು ಪನ್ಪನ ಉದ್ದೇಶ ಇಲ್ಲ ನಮ್ಮ ವೇದಿಕೆ ಉಪ್ಪನಂಚಿನ ಮಾತೆಲ್ಲ ಮಾಸ್ಕ್ ಪಾಡ್ದಿರ್ಲಿರು ಆಯ್ತೊಟ್ಟಿಗೆ ಮಾಸ್ಕ್ ಪಾಡ್ದೆ ಅಂತ ಪಾತಿರಂದಿಲ್ಲ ಬಂದಲೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರೆನ 13 ವರ್ಷ ದುಂಬು ಈ ಬಾಗಡು ಮುಲ್ಪಪ್ಪನಂಚಿನ ನಮ್ಮ ಜವನಿಯರು ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಸಾಮಾಜಿಕವಾಯಿನಂಚಿನ ಒಂಜಿ ಚಿಂತನೆ ಪತೊಂದು ಆಯ್ತೊಟ್ಟಿಗೆ ದೇಶದ ಬಗ್ಗೆ ಚಿಂತನೆ ಸಾಮಾಜಿಕ ಚಿಂತನೆ ಆಯ್ತೊಟ್ಟಿಗೆ ನಮ್ಮ ಮುಲ್ಪಪ್ಪನಂಚಿನ ಜವನಿಯರು ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಒಂಜೇ ಮನಸ್ಸು ದುಂಬು ಪೋಡು ಬಂಪಂಚಿನ ಸಂಘಟಿತ ಆವಡು ಬಂಪಂಚಿನ ಮೂಲ ಉದ್ದೇಶ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಉದಿಪನಾಥ ವೇದಿಕೆಡುಪ್ಪುನಂಚಿನ ಮಾತೆರೆಗಳ ಭಗತ್ ಸಿಂಗ್ ಪಂಡ ಪ್ರತಿಯೊರೆಗಳ ತೆರೆದುಪ್ಪುನಂಚಿನ ವಿಚಾರ ದಯಪಂಡ ಇನಿ ವೇದಿಕೆ ಎಲ್ಲ ನಮಕ್ ಚಿರಪರಿಚಿತರು ಪುನಕ್ಲಿ ಏರ ಅಪರಿಚಿತರು ಎಲ್ಲ ಇಜ್ಜೇರು ಸುರುಕಾದ ಈ ಬಣ್ಣದ ಅಂಗಳದ ಬಗ್ಗೆ ಒಂಜಿ 2 ಪಾತೆರೆ ಏನು ಪಂಡ್ರೆ ಇಷ್ಟಪಡೋದಿಲ್ಲ ಬಣ್ಣದ ಅಂಗಳ ಪನ್ಪಂಚಿನ ಈ ಒಂದು ಕಾರ್ಯಕ್ರಮ ಮನ್ಪೋಡು ಪನ್ಪಂಚಿನ
ಚಿಂತನೆ ದಾಯ ಬತ್ತನ ಪಂಡ 7 ತಿಂಗಳದಿಂಚ ಒಂಜಿ ಸೂತಕದ ವಾತಾವರಣ ಒಬ್ಬೇ ಕಾರ್ಯಕ್ರಮ ಇಜ್ಜಿ ಆತನ ಮದಿಮೆಜ್ಜಿ ಪೂಜೆ ದೇವಸ್ಥಾನ ಪೂರ ಬಂದಾದಿತ್ತು ಓವೇ ಮದಿಮೆ ಎತ್ತಿನ 5 ಜನರದ ಮಿತ್ತು ಬರ್ರಲ್ಲಿ ಬಂದು ಒಂಜಿ ಸೂಚನೆ ಅಂಚಿನ ಒಂಜಿ ಸಂದರ್ಭ ಇತ್ತದು ನಮ್ಮ ಮಾತೆಲ್ಲ ಇಲ್ಲಡೆ ಬಂದಿ ಅದುಪುನಂಚಿನ ಪರಿಸ್ಥಿತಿ ಇತ್ತು ಜೋಕುಲೆಗ್ಲ ಶಾಲೆಜ್ಜಿ ಅಂದ್ರೆ ಇಲ್ಲಡೆ ಉಪ್ಪುನಂಚಿನ ಅಪ್ಪೆಂಬನಕ್ಲೆಗ್ ಮಂಡೆ ಬೆಚ್ಚನೆ ಜಾಸ್ತಿ ಜೋಕಲ್ನ ಕಿರಿಕಿರಿದೊಟ್ಟಿಗಿತ್ತ ಆನ್ಲೈನ್ ಅಕ್ಲೆಗ್ ಕಲ್ಪ ಹೊಡ್ಬಂದ್ಪುನಂಚಿನ ಕುಡೊಂಜಿ ಮಂಡೆ ಬೆಚ್ಚ ಇಂದು ಮಾತ ಉಪ್ಪುನಾಗ ಆ ಜೋಕ್ಲೆಗೊಂಜಿ ಅಕ್ಲೊಂಜಿ ಕೆಲವು ಜೋಕ್ಲು ಬೇತೆ ಕೇವಲ ಪಠ್ಯ ಪುಸ್ತಕದ ಮಾತ್ರ ಇತ್ತು ಬೇತೆ ವಿಷಯ ಇಡ್ಲ ಅಕ್ಲು ಹುಷಾರುಪ್ಪೇರು ಇನಿ ಈ ಡ್ರಾಯಿಂಗ್ ಆದುಪ್ಪು ಅತ್ತನಂಡ ಸಂಗೀತ ಆದುಪ್ಪು ಡ್ಯಾನ್ಸ್ ಆದುಪ್ಪು ನೃತ್ಯ ಆದುಪ್ಪು ಬೇತೆ ಕಲೆತ ಆ ಒಂಜಿ ಸರಸ್ವತಿನ ಒಂಜಿ ಬೇತೆ ವಿಧಲು ಉಂಚಿನ ಉಂಡ ಐಟ್ ನಮ್ಮ ಜೋಕ್ಲು ಮಾತಿರ್ಲ ಐಟ್ಲ ಅಕ್ಲ ಒಂಜಿ ಪಠ್ಯೇತರ ವಿಷಯ ಐಟ್ಲ ಹುಷಾರುಪ್ಪೇರು ಈ ಒಂಜಿ ವಿಷಯ ಇನಿ ಕರೆನ ಒಂಜಿ 2-3 ತಿಂಗಳದಿಂಚ ಬೇತೆ ಬರುಂತು ಪಂಡ ಆನ್ಲೈನ್ ಕಾಂಪಿಟಿಷನ್ ಭಾಷಣ ಸ್ಪರ್ಧೆ ಪ್ರಬಂಧ ಸ್ಪರ್ಧೆ ಮುದ್ದು ಕೃಷ್ಣ ಸ್ಪರ್ಧೆ ಇಂದು ಮಾತ ಬರುಂತು ಆಯ್ತೊಟ್ಟಿಗೆ ಜನಕ್ಲೆಗಳ ಒಂಜಿ ಕಿರಿಕಿರಿ ಅಂಕಲ್ ಮಾತ ಶೇರ್ ಮನ್ಪ್ಲೆ ನೆಕ್ ಲೈಕ್ ಕೊರ್ಲೆ ಆಯ್ಕೆ ಲೈಕ್ ಕೊರ್ಜಿನ ಕೂಡ ಕಡಪುರದಿನ ಬೇಜಾರಾಪುನ ಬಂದ ಒಂಜಿ ಮಂಡೆ ವೆಚ್ಚ ಆಯ ಕೂಡ ಕಡಪುನ ಐಕೋಸ್ಕರ ಅವುಪುರ ಕಿರಿಕಿರಿ ಬಡ್ಚಿ ಕೇವಲ ಜೋಕುಲಿಗೆ ಬೊಕ ಎಂಕಲ್ನ ಈ ಸಂಘಟನೆಗೆ ಸಂಪೂರ್ಣ ಒಂಜೇ ಸಂಪರ್ಕ ಉಪ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮನ್ಪುನ ಒಂಜಿ ವಿಚಾರಡ್ ಈ ಬಣ್ಣದ ಅಂಗಳದ ಕಾರ್ಯಕ್ರಮನ ಎಂಕ್ಲ ಆಯೋಜನೆ ಮಂತದ ಇಂದು ಜೋಕುಳ್ಳ ಎಂಕಲ್ ಪೂರ ಅಕ್ಲೆ ಇಲ್ಲಡೆ ಮಂತಿನಂಚಿನ ಚಿತ್ರ ಇಲ್ಲಡೆ ಮಂತದ ಎಂಕ್ಲೆ ಕಡಪುರೋಡ್ ಬಂಪಂಚಿನ ಮನವಿನ ಮಂತಿತ್ತ ಸುಮಾರು 300 ಮಿತ್ತು ಚಿತ್ರಗಳು ಬೇತೆ ಕಡೆ ಹಿಡ್ದು ಇನಿ ನಮ್ಮ ಕೇವಲ ಒಂಜಿ ಮಂಗಳೂರು ವಲಯನ ಬಂದಿತ್ತ ಬೇತೆ ಕಡೆ ಹಿಡ್ದು ಈ ಚಿತ್ರಗೆ ನಮ್ಮ ಜೋಕುಲು ಪುರ ಚಿತ್ರ ಅಕ್ಲ ಡ್ರಾಯಿಂಗ್ ಕಡಪಡಿದೇರು ಒಂಜಿ ಮಿಗಿಲಾಯಿನಂಚಿನ ಚಿತ್ರ ಇತ್ತು ಎಂಕಲ ತೀರ್ಪುಗಾರಕ್ಲೆಗ್ಲ ಒಂಜಿ ರೀತಿಯ ಐಟ್ 16 ಜೋಕ್ಲೇನು ಮೂಜಿ ವಿಭಾಗಡೆ 16 ಬಂಡ ಒಟ್ಟಿಗೆ 36 ಜೋಕ್ಲೇನು ಆಯ್ಕೆ ಮನ್ಪೋಡು ಒಂದು ಪಂಡಲ ಅವೊಂಜಿ ಭಾರಿ ಕಷ್ಟ ಆದಿತ್ತು ಆತು ಪೊರ್ಲದ ಡ್ರಾಯಿಂಗ್ ಪೂರ ರಚನೆ ಮಂತಿತ್ತೀರು ಇಂದು ನಿಜವಾದಲ ಭಾರಿ ಖುಷಿ ಆದಿತ್ತು ಬಣ್ಣದ ಅಂಗಳ ಮನ್ಪಂಚನ ಕಾರ್ಯಕ್ರಮ ರಿಷಿ ಹಾರ್ಡ್ವೇರ್ ನೆತ್ತ ಪುದರಡು ಮನ್ಪಂಚನ ಕಾರ್ಯಕ್ರಮಕ್ಕೆ ಒಂಜಿ ರೀತಿಡ್ ಭಾರಿ ಎಡ್ಡೆ ರೀತಿದ ಒಂಜಿ ಸ್ಪಂದನೆ ಸಿಕ್ಕದ ಐಕ್ ಮಾತ ಕಾರಣಕರ್ತರು ಈ ಒಂಜಿ ಸ್ಪರ್ಧೆಡ್ ಭಾಗವಹಿಸಿನಂಚಿನ ಆ ಜೋಕುಲು ಐತೊಟ್ಟಿಗೆ ಆ ಜೋಕುಲು ಇಲ್ಲದಕ್ಲು ಪಂಡ್ರೆ ನಾನು ಇಷ್ಟಪಡೋದಿಲ್ಲ ಅಕ್ಲೆಗೆ ಈ ಸಂದರ್ಭಡ್ ಅಕ್ಲೆಗೆ ಒಂದಣ್ಣು ಮಂತಂದಿಲ್ಲ ಸುರುಕಾದು ಈ ಕಾರ್ಯಕ್ರಮದ ಯಶಸ್ವಿದ ಸೂತ್ರಧಾರರೇ ಅಕ್ಲು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರಮುಖ ಕಾರ್ಯಕ್ರಮ ಗೂಡುದೀಪ ಕಾಂಪಿಟಿಷನ್ ಎಂಕ್ಲ ಸಾಂಸ್ಕೃತಿಕ ವೈನಂಚನೆ ಒಂಜಿ ಯೋಜನೆ ಪಾಡಿದ ಈ ವರ್ಷ ಆ ಒಂಜಿ ಕಾರ್ಯಕ್ರಮ ಮನ್ಪೆರೆ ಆಪುಜಿ ಮನ್ಪಂಚಿನ ಒಂಜಿ ಬೇಜಾರ್ಲ ಎಂಕ್ಲ ಮನಸ್ಸುಂಡು ಐಕ್ಯದ ಬದಲಿಗೆ ಈ ಒಂಜಿ ಕಾರ್ಯಕ್ರಮ ದಿತ್ತ ಇಂದುಲ ಕಲೆಗೆ ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮ ಅಂಚದಪ್ಪನಾಗ ಇನಿ ಬೈದಿನಂಚಿನ ಈ ಜೋಕುಲು ಕಾಂಡೆ 2 ಗಂಟೆ ಮಧ್ಯಾಹ್ನ 2 ಗಂಟೆ ಹಿಡ್ದು ಇತ್ತ ಮುಟ್ಟಲ ಈ ಒಂಜಿ ಕಾಂಪಿಟಿಷನ್ ಭಾಗವಹಿಸ್ತೀರು ಪೊರ್ಲುದ ಅಕ್ಲ ಒಂಜಿ ಬಣ್ಣದ ಆ ಒಂಜಿ ಕುಂಚಡ್ ಮೂಡ್ನಂಚಿನ ಚಿತ್ರಗಳು ಪೂರ ಐತ ಜಡ್ಜಸ್ ನಕ್ಲು ಪೂರ ಅವೇನು ಐಕ ತೀರ್ಪು ಮಂತಂದುಲೇರು ನಾನು ಒಂತೀರು ಪಡ್ತುಡೆ ಐತ ರಿಸಲ್ಟ್ ಮುಲ್ ತಿಕ್ಕೊಂಡು ಆ ರಿಸಲ್ಟ್ದ ಏರೆಗೆ ಸುರುತ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಥರ್ಡ್ ಪ್ರೈಸ್ ಮಕ್ಕಳು ಬತ್ತಿನ ಅಕ್ಲೆಗೆ ಬಹುಮಾನ ವಿತರಣೆ ಬೈದಿನಂಚಿನ ಮಾತ ಜೋಕ್ಲೆಗ್ಲ ಆಕರ್ಷಕ ಬಹುಮಾನ ವಿತರಣೆ ಮೂಲ್ಪುರ ಈ ಒಂಜಿ ವೇದಿಕೆ ನಡೆಪಿರುಂಡು ಇನ್ನಿತ್ತ ಈ ಕಾರ್ಯಕ್ರಮದ ಈ ವೇದಿಕೆಡು ನಮ್ಮ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸಲು ಒಂದು 6 ಬಂದಿತ್ತೇರು ಕಾಡೆ ಬಂದಿತ್ತೇರಿ ಆ ಬತ್ತದ ಸೀದಾ ಹೋಪೆ ಅಂತ ಬಸ್ತುಗಾರ ಬತ್ತೆ ಒಂದು ಫಾತ್ಯಾರ ಕಷ್ಟ ಯಾನ್ ಬತ್ತದ ಒಂಚೂರು ತಿರ್ತು ಅಂತ ಪಾತ್ಯಾರ ಅಧ್ಯಕ್ಷರನ್ನ ಅನುಮತಿಗೋರ್ನ ಒಂಚೂರು ತಿರ್ತು ಅಂತ ಪಾತ್ಯಾರ ಒಂದು ಒಂಜಿ ಕೋಡ್ಯಾರು ಬೇತೆ ಪಂಡ ಇನಿ ತೂಂದುಲ್ಲ ನಮ್ಮ ಬೇತೆ ಜನಕುಲು ಮಲ್ಲ ಸಾಧನೆ ಮಂತಿನಂಚಿನಕ್ಲು ಅತ್ತ ನಮ್ಮ ಉಡ್ದನೆ ಮಲ್ಲ ಜನಕುಲು ಈ ಕೊರೋನಾದ ಬಾಧೆಡು ತೀರ್ಪು ಹೊಂದಿರ್ಲಿರು ನಿಧನದ ಹೊಂದಿರ್ಲಿರು ನಿಜವಾದ ಭಾರಿ ಮನಸ್ಸಿಗೆ ಒಂಜಿ ರೀತಿ ಗಾಶಿಯ ಒಂದುಂಡು ನಮಕ್ ಮಾತಾಡಲು ಗೊತ್ತಿತ್ತಲಕನೆ SP ಬಾಲಸುಬ್ರಹ್ಮಣ್ಯಂ ಬಹಳ ಒಂಜಿ ಗಾನ ಗಾರುಡಿಗ್ಯಾರು ಗಾನ ಕೋಗಿಲೆಂದು ಪನೊಲಿ ಆರ್ಲ ಅರೆಗಳ ಕೊರೋನಾ ಬತ್ತದ ಆರ್ ಕೊರೋನಾದ ಆ ನೆಟ್ ಏನಿ ತೀರ್ಪೋಯ್ನ ಹತ್ತಲ್ಲ ಆ ಕೊರೋನಾ ಬಾಧಿತರಾದ ಹುಷಾರಿಜ್ಜನ ಅದು ತೀರ್ಪೋತೀರು ಐತೊಟ್ಟಿಗೆ ನಮ್ಮ ಕೇಂದ್ರದ ಸಚಿವರ ನೆಂಚಿನ
ಸುರೇಶ್ ಅಂಗಡಿ, ನಮ್ಮ ರಾಜ್ಯಸಭಾ ಸದಸ್ಯರಂಚಿನ ಅಶೋಕ್ ಗಸ್ತಿ, ಬೊಕೊಂಜಿ ಶಾಸಕರಂಚಿನ ಬಸವರಾಜ್, ಅಂಚನೆ ಕೋಡೆ ನಮ್ಮನೆ ಊರ್ದ ಒಂಜಿ ಮಲ್ಲ ಒಂಜಿ ಕ್ಲೋಸ್ ಸೋರ್ದ ಧನಿಯಾಯ್ದಂಚಿನ ದಾಮೋದರ ಕ್ಲೋಸ್ ಸೋರ್ದ ಗೋಕುಲಣ್ಣೆ ಇಂಚಿನ ಮಲಮಲ್ಲ ನಮಕ್ ಮಸ್ತ್ ಆತ್ಮೀಯರ ಅದುಪುನಂಚಿನ ಅತ್ತನಂಡ ನಮಕ್ SP ಬಾಲಸುಬ್ರಹ್ಮಣ್ಯ ಆತ್ಮೀಯರ ಅತ್ತನ್ಲ ಅಕ್ಲ ಅರ್ನ ಆ ಒಂಜಿ ಸಂಗೀತ ಗೀತೆ ನಮಕ್ ಮಾತೆರೆಗ್ಲ ಎಳ್ಳ ಪ್ರಯಾಣದಿಂಚನೆ ಚಿರಪರಿಚಿತ ಆಯ್ತು ಒಟ್ಟಿಗೆ ನಮ್ಮ ಮಾತೆಲ್ಲ ಬೆಳೆತಿನಕ್ಲು ಅರ್ನ ಸಂಗೀತ ಕೇನೊಂದೇ ನಮ್ಮ ಮಾತ ಬೆಳೆತಿನಂಚಿನಕ್ಲು ಭಕ್ತಿ ಗೀತೆ ಅದುಪ್ಪು, ಭಾವಗೀತೆ ಅದುಪ್ಪು, ಸಂಗೀತ ಅದುಪ್ಪು ಇಂಚಿಪ್ಪುನಾಗ ಇನಿ ನಮ್ಮ ಮಾತೆಲ್ಲ ಜಾಗ್ರತೆ ಅದುಪ್ಪೋಡು ಅವನ ಪಾತೆರ ಪಣೊಂದು ಇನಿತ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸೋಡು ಬಂದು ಎಂಕ್ಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರ್ಲ ಅಂಚನೆ ಧಾರ್ಮಿಕ ಪರಿಷತ್ದ ಮಾಜಿ ಸದಸ್ಯರ್ಲಾದ ಪುನಂಚಿನಾರು, ಮಾತೃಭೂಮಿ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಾದ ಪುನಂಚಿನಾರು ಅಂಚನೆ ಪಣಂದು ಪೋಂಡಿತ್ತೆ ಬಯ್ಯಮುಟ್ಟಲ ಅರ್ಣನೆ ಗತವೇದ ಸಂಘ ಸಂಸ್ಥೆನೆ ಪುದರ ಪನಡ ಪುಣ ಆತ್ ಸಂಘ ಸಂಸ್ಥೆಡ್ ಅವ್ರ ಜವಾಬ್ದಾರಿ ದೆತ್ತೊಂದು ಅವನು ಬಾರಿ ಒಂಜಿ ಪ್ರಾಮಾಣಿಕತೆ ನಡಪೊಂದು ಬಂದಿನಂಚಿನ KT ಸುವರ್ಣರು ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರತಿ ಕಾರ್ಯಕ್ರಮಗಳ ಅವ್ರ ಎಂಕ್ಲ ಒಟ್ಟಿಗಿತ್ತದು ಪ್ರೋತ್ಸಾಹ ಕೊರಂಚಿನ KT ಸುವರ್ಣರು ಇನಿತ ಸಭೆತ ಅಧ್ಯಕ್ಷತೆ ತಗೊಂಡು ವಿನಂತಿ ಬಂತಂದು ಅವರಿಗೆ ನಿಕ್ಲ ಮಾತೆಲ್ಲ ಬರೋದು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಏಕೆ ಬುಕ್ಕ ರಾಜೇಶ್ ಶೂಬಿ ಬತ್ತದು ಶಾಲ್ ಪೊದೆತ್ತದು ಸ್ಮರಣಿಕೆ ಕೊರದು ಎದುಕೊಂಡು ಬಂದು ವಿನಯ್ ಸಭಾ ಕಾರ್ಯಕ್ರಮ ಈ ಸಭಾ ಕಾರ್ಯಕ್ರಮದ ಮಲ್ಲ ಬಿನ್ನರಾದ ಬೈದಿನಂಚಿನಾರು ಎಂಕ್ಲೆಗ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಗ್ ಮಸ್ತ್ ಆತ್ಮೀಯರ್ಲ ಮಾರ್ಗದರ್ಶಕಲಾದ ಪುನಂಚಿನಾರು ಒಂಜಿ ರೀತಿಯ ಧಾರ್ಮಿಕ, ರಾಜಕೀಯ, ಸಾಂಸ್ಕೃತಿಕ, ಶೈಕ್ಷಣಿಕ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಅರ್ನ ಒಂಜಿ ಛಾಯ್ ಒಪ್ಪುಂಡು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಎಂಕ್ಲೆಗ್ ಪ್ರತಿ ಒಂಜಿ ಅರ್ನಲ ಓ ರೀತಿಯ ಕಾರ್ಯಕ್ರಮ ಇತ್ತಿನ ಅವ್ರ ಪ್ರೀತಿ ಎಂಕ್ಲೆಗ್ ಆ ಕಾರ್ಯಕ್ರಮ ಆಹ್ವಾನ ಕೊರಂದು ಪೇರು ಮುರಣಿ ಬಾರಿ ಪೊರ್ಲದ ಒಂಜಿ ತುಳುವ ಸಿರಿ ಒಂಜಿ ಕೂಟಡ್ ಆರು ತುಳುವ ಸಿರಿ ಕೂಟ ಮನ್ಪಂಚಿನ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಅಂತಿತ್ತೇರು, ತುಳು ಕವಿನಕ್ಲೇನು ಪರಿಚಯ ಮನ್ಪಂಚಿನ ಕಾರ್ಯಕ್ರಮ ಅಂತಿತ್ತೇರು. ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೇರೆ ಬಾರಿ ಒಂಜಿ ಎಡ್ಡೆ ಮನಸ್ಸು ಇದು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಬೈದಿರು ಅರೆಗೆ ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪರವಾದ ಮಾತೆಲ್ಲ ಪರವಾದ ಎಂಕ್ಲೆ ಹೃತ್ಪೂರ್ವಕమైన ಸ್ವಾಗತ ಶೆಟ್ಟಿ ಬೊಕ್ಕ ಮೋಹನ್ ಕಿರಣ್ ಕೊಲ್ಲಿಯ ಬೊಕ್ಕ ರಾಜೇಂದ್ರ ವೇದಿಕೆ ಬರ್ತದೆ ಸ್ಮರಣಿಕೆ ಶಾಲ್ ಪದ್ಧತಿ ಎದುಕೊಂಡು ಬಂದ ಭಿನ್ನಯ ಅವಲಕ್ಕನೆ ಇನಿತ ಈ ಒಂಜಿ ಲೇಸಡ್ ಇರಲ್ಲ ಅವಲಕ್ಕನೆ ಮುರಣಿ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ನಾರಾಯಣಗುರು ಅಧ್ಯಯನ ಪೀಠದ ನೂತನ ಸದಸ್ಯರಲಾದ ಆಯ್ಕೆ ನೆಂಚಿನ ಬ್ರಹ್ಮಶ್ರೀ ಬಿಲ್ಲವೇದಿಕೆದ ಕಾರ್ಯಾಧ್ಯಕ್ಷರ್ಲ ರಿಷಿ ಹಾರ್ಡ್ವೇರ್ ಈ ಒಂಜಿ ರಿಷಿ ಹಾರ್ಡ್ವೇರ್ ಬಣ್ಣದ ಅಂಗಳಂದು ಪುದರೆಂಚಿನ ದೀತನ ಆ ರಿಷಿ ಹಾರ್ಡ್ವೇರ್ದ ದನಿಯಾದ ಪುನಂಚಿನಾರು ಕುಡ್ಲದ ಬಾರಿ ಮಲ್ಲ ಇಂಟೀರಿಯರ್ ಡೆಕೋರೇಟರ್ದ ಒಂಜಿ ಸಂಸ್ಥೆದ ಒಡೆಯರಾದ ಪುನಂಚಿನ ಕೊಡುಗೈ ದಾನ್ಲಾದ ಪುನಂಚಿನ ಎಂಗ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಭಗತ್ ಸಿಂಗ್ ಸಾಧಕ ಪ್ರಶಸ್ತಿಲ ಅರೆಗೆ ಎಂಕ್ಲ ಕೊಡ್ದು ಅರೆನ ಅರೆಗ ಆ ಒಂಜಿ ಸಾಧನೆಗೆ ಎಂಕ್ಲ ಪುರಸ್ಕಾರ ಮಂತಿತ್ತ ಅಂಚಿನ ಮಲ್ಲ ಒಂಜಿ ವ್ಯಕ್ತಿತ್ವದ ಪ್ರೀತಿಡ್ ಇನ್ನಿತ ಈ ಕಾರ್ಯಕ್ರಮ ಇಂಗ್ಲೊಟ್ಟಿಗೆ ಬೈದರು ಅರೆಗ್ಲ ಈ ಒಂದು ಸಂದರ್ಭ ಸತೀಶ್ ಕರ್ಕೇರ ಅರೆಗ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಬರವಾದ ನಿಕ್ಲ ಮಾತೆಲ್ಲ ಬರೋದು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂದಲ್ಲ ಈ ಒಂಜಿ ವೇದಿಕೆಗೆ ಒಂಜಿ ಕಳೆ ಬತ್ತಿತ್ತನಂಡ ಅವಳೊಂಜಿ ನಡುಟ್ ಒಂಜಿ ಎಂಕಲ್ನ ಅಕ್ಕ ಕುಲ್ದೇರು ಆರು ಇಚ್ಚಿನ ದಸರಣ ಈ ವೇದಿಕೆ ಒಂಜಿ ವಿಶೇಷ ಕಳೆ ಬೈದಂಡೆ ಧನಲಕ್ಷ್ಮಿ ಗಟ್ಟಿ ಇನಿ ಮಾತುಕಡೆ ತೋಂದುಪ್ಪರು ಅರ್ನ ಒಂಜಿ ಚುರುಕುದ ಒಂಜಿ ವ್ಯಕ್ತಿತ್ವ ಪಾದರಸದ ಕಂತಿನ ಒಂಜಿ ವ್ಯಕ್ತಿತ್ವ ಆರ್ ಒಂಜಿ ಜೀವಡ ತೋರ ಇತ್ತಿನಲ್ಲ ಅರ್ನ ಒಂಜಿ ಬಲಿಪಾಟಿಗೆ ಎಂಚ ಬಂಡ ಇನ್ನಿತ್ತೆ ಮೂಲಿತ್ತಿನಂಡ ಒಂಚೂರು ಕೊಡ್ತು ಫೋನ್ ಮಂತ್ ಕೇಂದ್ರ ಯಾನು ಪುದುಟುಲ್ಲೆ ಅಂದು ಬಂದಿದ್ದು ಅದಕ್ಕೆ ಬೊಕ್ಕ ಫೋನ್ ಮಂತ್ರ ನಾನು ಕುಡಂಜಿ ಒಲ ಮುಡಿಪುಡುಲ್ಲೆ ಅನ್ಪೇರು ಅಂಚಿನ ಒಂಜಿ ಪಾದರಸದ ಕಂತಿನ ವ್ಯಕ್ತಿತ್ವ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತಿದ ಸಾಯಿ ಬಕ ಜಿಲ್ಲಾ ಪಂಚಾಯತ್ ಶಿಕ್ಷಣ ಬಕ ಆರೋಗ್ಯ ಸಾಯಿ ಸಮಿತಿದ ಒಂದು ಗುರಿಕಾರಲಾದ ಪುನಂಚಿನಾರು ಮುಲ್ಪ ಪುನಂಚಿನ ಬೆತಬೇತ ಸಂಘ ಸಂಸ್ಥೆ ರಾಣಿ ಹಬ್ಬಕ್ಕ ಉತ್ಸವ ಸಮಿತಿ ಅದುಪ್ಪು ಅತನಡ ಮಾತೃಭೂಮಿ ಸೊಸೈಟಿ ಮಾತೃಭೂಮಿ ಸೇವಾ ಪ್ರತಿಷ್ಠಾನ ಅದುಪ್ಪು ಅತನಡ
ದುರ್ಗವಾಹಿನಿದ ಒಂಜಿ ಪ್ರಮುಖರಾದ ಪುನಂಚಿನಾರು ಅವಲಕ್ಕನೆ ಧರ್ಮಸ್ಥಳ ಸ್ವಸಹಾಯ ಸಂಘದ ಒಂಜಿ ದುಂಬು ಆ ಒಂಜಿ 20 ವರ್ಷ ದುಂಬು ಇಂಚಿನ ಆ ಒಂಜಿ ಸುರಾದಿತ್ತನಡ ಆ ಸಂದರ್ಭದ ಐತ ಮೇಲುಚಾರಿಕರಾದ ಒಂಜಿ ರೀತಿ ಪುಂಜೋಲಿನ ಈ ಸಾಮಾಜಿಕ ಕೆಲಸಕ್ಕೆ ಕೊರನ್ಪುಣಂಚಿನ ಕೆಲಸ ಮಂತಿತ್ತನಡ ಐತ ಪ್ರಮುಖ ಒಂಜಿ ಕಾರಣಕರ್ತರು ಈ ಭಾಗ ಇತ್ತನಡ ಅವು ಧನಲಕ್ಷ್ಮಿ ಗಟ್ಟಿ ಪಂಡ್ರೆ ಅನ್ ಬಾರಿ ಹೆಮ್ಮೆ ಪಡೋದಿಲ್ಲ ಅರೆ ಇನಿತ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ಭಿನ್ನರಾದ ಬೈದರೆ ಅರೆಗೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಬರೋದು ನಿಕ್ಲ ಮಾತೆಲ್ಲ ಬರೋದು ಈ ಕಾರ್ಯಕ್ರಮಕ್ಕೆ ಉಡಲ್ದಿಂಜಿನ ಅಂಚಿನ ಮೋಕೆ ಎದುಕೊಂದಿಲ್ಲ ಅಂಚನೆ ಎಂಕಲ್ನ ಏನೊಟ್ಟಿಗೆ ಯುವ ಮೋರ್ಚಾದ ಉಪಾಧ್ಯಕ್ಷರಾದ ಕೆಲಸ ಮಂತಂದಿನ ಶಾನು ಶೆಟ್ಟಿ ಆರ್ಲನ ಮಟ್ಟಿಗೆ ಅರೆಗ್ಲ ಈ ಸಂದರ್ಭಡ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪರವಾದ ನಿಕ್ಲ ಮಾತೆಲ್ಲ ಪರವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂದಿಲ್ಲ ಕುಡರಿ ಮಲ್ಲ ಬಿನ್ನೇರದಲ್ಲ ಜಾಸ್ತಿ ಈ ಒಂಜಿ ಶಾರದಾ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಪುನಂಚಿನಾರು ಯಾನ್ KPTD ಕಲ್ತೊಂದು ಪುನಗ KPTದ ಆಪಗ ಆರ ಏನ ಅಲ್ಪ ಎಜುಕೇಶನ್ ಮಂದಪಗ ಅಲ್ತ ಸೂಪರಿಂಟೆಂಡೆಂಟ್ ಆದಿತ್ಯರಾರು ಆರ 5 ಕಿತ್ತ ರಿಟೈರ್ಡ್ ಆದ ಸಾಮಾಜಿಕ ಒಂಜಿ ಸೇವೆದ ಕಾರ್ಯ ಸಂಘ ಸಂಸ್ಥೆಡ್ ಈ ಒಂಜಿ ಶಾರದೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಕಾರಣ ಮಸ್ತ ಮೇಡ್ದಿಂಚ ಸೇವೆ ಮಂತೊಂದುಲ್ಲೇರು ಮಲ್ಲ ಮಟ್ಟ ನಡಪುನಂಚಿನ ಈ ಶಾರದೋತ್ಸವ ಸಮಿತಿದ ಈ ಒಂಜಿ ಸೇವಾ ಸಮಿತಿಯ ಅಧ್ಯಕ್ಷರೆಲ್ಲ ಪುನಂಚಿನಾರು ಅಂಚನೆ ಇನಿತ ಈ ಒಂಜಿ ಕಾರ್ಯಕ್ರಮ ಅನ್ಪರೆ ಎಂಕ್ಲೆಗೆ ಮೂಲ ಸ್ಥಳಾವಕಾಶ ಮಂತ ಕೊಡ್ತೇರು ಅರೆಗ್ಲ ಈ ಸಂದರ್ಭ ನಿಕ್ಲ ಮಾತೆಲ್ಲ ಪ್ರವಾದಿ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದುಕೊಂದಿಲ್ಲ ಮಾತೆರೆಗ್ಲ ಸಾಲು ಮರದ ತಿಮ್ಮಕ್ಕ ಗೊತ್ತುಂಟದು ಸಾಲು ಮರದ ತಿಮ್ಮಕ್ಕನ ಏರು ಗೊತ್ತ ಜೀವನ್ನೆ ಮಾತೆರೆಲ್ಲ ಗೊತ್ತು ಅಂಚನೆ ನಮ್ಮ ಊರೋಡು ಒಂಜಿ ಸಾಲು ಮರದ ತಿಮ್ಮಕ್ಕ ಲೆಕ್ಕನೆ ಪುನಂಚಿನ ಒಂಜಿ ವ್ಯಕ್ತಿಲ ನಮ್ಮೊಟ್ಟಿಗೆ ಇನಿತ ಸ್ಟೇಜ್ ಇಡ್ಲೇರು ಆರು ಇನಿತ ವೇದಿಕೆ ನಮಕ್ ನಿಜವಾದ ಒಂಜಿ ವಿಶೇಷ ಒಂಜಿ ವ್ಯಕ್ತಿ ಎಂದು ಪನೊಲಿ ಮಾಧವ್ ಉಳ್ಳಾಲ್ ಆರು ನಿಜವಾದ ಒಬ್ಬೇ ರೀತಿದ ಪ್ರಚಾರ ಬಯಕಂದ್ರೆ ಈ ಒಂಜಿ ದೈ ನಡ್ಪುನ ವಿಷಯ ಮುಲ್ಪ ನಿಕ್ಲೆ ಗೊತ್ತುಪ್ಪು ತಲಪಾಡಿ ಹಿಡ್ದು ನಂತೂರು ಮುಟ್ಟ ಇಂಚಿನ ಐತ ರಾಷ್ಟ್ರೀಯ ಹೆದ್ದಾರಿ ಆತಂಡ ಐತ ಬದಿಟ್ ರಡ್ ಸೈಡ್ಲ ಒಂಜಿ ದೈ ನಡ್ಪುನಂಚಿನ ಒಂಜಿ ಮಲ್ಲ ಯೋಜನೆ ನಾರು ಪಾಡ್ದೇರು ನಾರಾಯಣ ಗುರುನ ಒಂಜಿ ಪುದರ್ಡೆ ಆ ಒಂಜಿ ದೈ ನಡ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ಪಾಡ್ದಿನತ್ತು ಐತ ಒಂದು ಬೇಲೆಗ್ಲ ಜೈದೇರು ಆರು ವೃತ್ತಿಡ್ ಒಂಜಿ ಪಿಗ್ಮಿ ಕಲೆಕ್ಟರ್ ಆದ ಬೇಲೆ ಮಂತ ಪೇರು ಆಂಡ ನನ್ನ ಆ ಒಂಜಿ 2 ವರ್ಷದ ಸಂದರ್ಭ ಆ ದೈತ ಶುಶ್ರೂಷೆ ತೂಪನ ಆ ದೈನ ಬೆಳಪವನ್ನ 2 ವರ್ಷ ಮಟ್ಟ ಐತ ಆರೈಕೆ ಮನ್ಪೆರೆಗೋಸ್ಕರ 2 ವರ್ಷ ಮಟ್ಟ ಅದನ್ನ ಬೇಲೆಗೆ ಒಂಜಿ ಐಕ ಆತ ದಿನ ರಜಕ್ಕೆ ಎಂದಿರು ಅರ್ನ ಆ ಒಂಜಿ ಅಂಚಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವದಾರು ನಮ್ಮ ಇನ್ನಿಗೆ ಆ ಒಂಜಿ ಮರ ದಯ ಬೋರ್ಡ್ ಪಂಪನ ನನ್ನ ದುಂಬುದೊಂಜಿ 10 ವರ್ಷ 15 ವರ್ಷ ಕರಿನ ನಮಕ್ ಮಾತಾಡಗಳು ಗೊತ್ತಾವು ಅಂಚಿನ ಬೇಲೆ ಬಂತಂದು ಪುನಂಚಿನ ಮಾಧವ್ ಉಳ್ಳಾಲ್ ಇಂಥ ಕಾರ್ಯಕ್ರಮಕ್ಕೆ ಎಂಕ್ಲೊಟ್ಟಿಗೆ ಬೈದರಾರು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರತಿ ಕಾರ್ಯಕ್ರಮ ಎಂಕ್ಲೆಗೆ ಒಟ್ಟಿಗೆ ಅದು ಕೆಲಸ ಮಂತಂದುಲ್ಲೇರು ಅರೆಗ್ಲ ಈ ಸಂದರ್ಭ ಎಂಗ್ಲ ಆತ್ಮೀಯವಾಡಿ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದು ಸ್ಮರಣಿಕೆ ಒಕ್ಕ ಶಾಲ್ ಪದ್ಧತಿ ಎದುಕೊಂಡು ಬಂದು ಭಿನ್ನ ಕಾರ್ಯಕ್ರಮಕ್ಕೆ ಎಂಕ್ಲ ಆತ್ಮೀಯವಾದ ಸ್ವಾಗತ ಅಂತಂದ್ರೆ ಈ ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲುಡು ಬೈದ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಾಡಿದ ಕಾರಣಕರ್ತರ ನೆಂಚಿನ ಇನ್ನಿತ ಅಂತಿಮ ಈ ಒಂಜಿ ಸುತ್ತದ ಮಾತ ಸ್ಪರ್ಧಾಳಿ ಜೋಕ್ಲೆಗ್ಲ ಅಕ್ಲ ಜೋಕ್ಲ ಇಲ್ಲದಕ್ಲೆಗ್ಲ ಮೂಲ ಸೇರಿದಿನಂಚಿನ ಮಾತ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪದಾಧಿಕಾರಿನಕ್ಲೆಲ್ಲ ಯಾನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೌಕ ಎದುಕೊಂದಿಲ್ಲ ಐತೊಟ್ಟಿಗೆ ಎಂಕ್ಲ ಆತ್ಮೀಯ ಮಿತ್ರರೆಲ್ಲ ಅದು ಪುನಂಚಿನ ಹರೀಶ್ ಕುಂಪಲ ಉಳ್ಳೇರು ಅರೆಗ್ಲ ಈ ಕಾರ್ಯಕ್ರಮಗಳು ಮೌಕೆ ಎದುಕೊಂದಿಲ್ಲ ಅವಲಕ್ಕನೆ ಎನ್ನ ಕೊಡೂರಿ ಆತ್ಮೀಯ ಮಿತ್ರ ನಂಚಿನ ಬ್ರಿಜೇಶ್ ನಾಯರ್ ಉಳ್ಳೇರು ಅರೆಗ್ಲ ಈ ಲೇಸಿಗೆ ಮೌಕೆ ಎದುಕೊಂದಿಲ್ಲ ಅಂಚನೆ ಬೈದಿನಂಚಿನ ಮಾತ ನಮ್ಮ ಈ ಒಂಜಿ ಜಡ್ಜಸ್ ನಕ್ಲಿರು 4 ಜನ ಜಡ್ಜಸ್ ನಕ್ಲಿರು ಅಕ್ಲೆಗ್ಲ ಈ ಒಂಜಿ ಲೇಸಿಗಳು ಮೌಕಡೆ ಎದುಕೊಂಡು ಇನಿತ ಈ ಒಂಜಿ ಸ್ವಾಗತ ಭಾಷಣ ಇಡೆಗೆ ಮುಕ್ತಾಯ ಮಂತಂದ್ರೆ ಜೈ ಹಿಂದ್ ಜೈ ಕನ್ನಡ. ನಮ್ಮ ಜೀವನ್ ಕುಮಾರ್ ತೊಕೋಟು ಮೇರೆಗೆಲ್ಲ ಆರ್ಟಿಪೇಟೆ ಎದ್ಕೊಂಡೆ ಮೇರೆಗೆ ಇರಬೇಕು ಸಂಘಟನೆಗೆ ಎನ್ನುವಂತಹ ಧ್ಯೇಯೋದ್ದೇಶದಲ್ಲಿ ಧಾರ್ಮಿಕ ಸಾಮಾಜಿಕ ಸಾಂಸ್ಕೃತಿಕ ಬಂದಿದೆ 13ನೇ ವರ್ಷದ ಈಗ ನಡೆಯಬೇಕಿದೆ. ಅದಕ್ಕಿಂತ ಮುಂಚಿತವಾಗಿ ಭಗತ್ ಸಿಂಗ್ ಸಾಂಕೇತಿಕವಾಗಿ ನಾವು ಇಲ್ಲಿ ಇವತ್ತು ಕಾರಣಾಂತರದಿಂದ ಇವತ್ತು ಮಾಡಲಿಕ್ಕೆ ಪುಷ್ಪಾರ್ಚನೆ ಮಾಡಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇವೆ.
ಸಂಭ್ರಮ. ಕೊರೋನಾ ಎನ್ನುವಂತಹ ಮಹಾಮಾರಿಯಿಂದಾಗಿ ಬಹಳ ಸರಳವಾಗಿ ಈ ಒಂದು ಕಾರ್ಯಕ್ರಮವನ್ನು ಆಚರಿಸ್ತಾ ಇದ್ದೇವೆ. ಭಗತ್ ಸಿಂಗ್ ಅಂತ ಹೇಳಿದ್ರೆ ಆ ಹೆಸರನ್ನು ಕೇಳಿದಾಗಲೇ ನಮಗೊಂದು ರೀತಿಯ ಗೌರವ ಮತ್ತು ಅಭಿಮಾನ. ಭಾರತದಲ್ಲಿ ಬ್ರಿಟಿಷರ ಚಕ್ರಾಧಿಪತ್ಯವನ್ನ ಮುಕ್ತಗೊಳಿಸಲು ಹೋರಾಡಿದಂತಹ ಒಬ್ಬ ಯುವಕರ ಕಣ್ಮಣಿ, ಧೀರ ವೀರ ಶೂರ ಭಗತ್ ಸಿಂಗ್ ಅತ್ಯಂತ ಕಿರಿಯ ವಯಸ್ಸಿನಲ್ಲಿ ಸೆಪ್ಟೆಂಬರ್ 27, 1907 ಹುಟ್ಟಿದಂತಹ ನಮ್ಮ ಭಗತ್ ಸಿಂಗ್ ಇಡೀ ದೇಶಕ್ಕೆ, ಯುವಕರಿಗೆ ಒಂದು ಕ್ರಾಂತಿಕಾರಿ ಚಳವಳಿಗೆ, ಒಂದು ಜನರಲ್ಲಿ ಬ್ರಿಟಿಷರನ್ನ ಹೊಡೆದೋಡಿಸುವಂತಹ ಕಿಚ್ಚನ್ನ ಹೊತ್ತಿಸಿದಂತಹ ನಮ್ಮ ಭಗತ್ ಸಿಂಗ್ ವೀರ ಸೇನಾನಿಯಾಗಿ ದೇಶಕ್ಕಾಗಿ ಪ್ರಾಣವನ್ನ ತ್ಯಾಗ ಮಾಡಿದಂತಹ ಒಬ್ಬ ಧೀಮಂತ ಯುವಕ. ಇವರ ಹೆಸರಿನಲ್ಲಿ ಈ ಒಂದು ಪ್ರತಿಷ್ಠಾನವನ್ನ ಸ್ಥಾಪಿಸಿಕೊಂಡು ಬಹಳಷ್ಟು ಸಮಾಜಮುಖಿಯಾಗಿ ಕಾರ್ಯಕ್ರಮಗಳನ್ನು ಮಾಡಿಕೊಂಡು ಯಾವತ್ತೂ ಕೂಡ ನನಗೆ ಬಹಳ ಖುಷಿ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಿಂದ ಹಿಡಿದು ಎಲ್ಲ ಸದಸ್ಯರು ಕೂಡ ಬಹಳ ಉತ್ಸಾಹಿ ತರುಣರು. ಅವರು ಮಾಡತಕ್ಕಂಥ ಕೆಲಸಗಳು ಕೂಡ ಅಷ್ಟೇ ಜವಾಬ್ದಾರಿಯುತವಾಗಿದೆ. ಇವತ್ತು ನಾನು ಕೂಡ ಈ ಒಂದು ಸಂಸ್ಥೆಗೆ ಆಭಾರಿಯಾಗಿದ್ದೇನೆ. ಯಾಕೆ ಅಂತ ಹೇಳಿದ್ರೆ 2014ರಲ್ಲಿ ನನಗೂ ಕೂಡ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಈ ಒಂದು ಕಾರ್ಯಕ್ರಮದಲ್ಲಿ ಸಾಧನಾ ಪ್ರಶಸ್ತಿಯನ್ನು ಕೊಟ್ಟು ಗೌರವಿಸಿದ ನೆನಪು ನನಗೂ ಇದೆ. ಖಂಡಿತವಾಗಿಯೂ ಈ ಒಂದು ಸಂಸ್ಥೆ ಇವತ್ತು ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಕೆಲಸ ಮಾಡಿರತಕ್ಕಂತಹ ಜನರನ್ನ ಈ ವೇದಿಕೆಯಲ್ಲಿ ಅಭಿನಂದನೆ ಮಾಡಿ ಅದೆಷ್ಟೋ ಸಮಾಜಮುಖಿ ಕಾರ್ಯಗಳನ್ನು ಮಾಡಿ ಈ ತೊಕ್ಕೋಟಿನಲ್ಲಿ ಬಹಳಷ್ಟು ಪ್ರಸಿದ್ಧಿಯನ್ನು ಪಡೆದಂತಹ ಒಂದು ಸಂಸ್ಥೆ ಇದ್ರೆ ಅದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಇತರ ಸಂಸ್ಥೆಗಳಿಗೆ ಕೂಡ ಮಾದರಿಯಾಗಿ ಕೆಲಸವನ್ನ ಮಾಡುವಂತಹದ್ದು. ಬಹಳ ಉತ್ಸಾಹದಿಂದ ಎಲ್ಲರೂ ಕೂಡ, ನಾನು ಯಾವತ್ತೂ ಹೇಳಿಕೊಂಡು, ಒಂದು ಚಪ್ಪರದಡಿಯಲ್ಲಿ ನಾವು ಕೂತಾಗ ನಾವೆಲ್ಲರೂ ಕೂಡ ಒಂದೇ ತಾಯಿಯ ಮಕ್ಕಳು ಎಂಬ ಭಾವನೆ ನಮಗೆ ಬರಬೇಕು. ಆಗ ಮಾತ್ರ ಕಾರ್ಯಕ್ರಮ ಯಶಸ್ವಿಯಾಗಲಿಕ್ಕೆ ಸಾಧ್ಯತೆ ಇದೆ. ಎಲ್ಲರಲ್ಲೂ ಕೂಡ ಆ ರೀತಿಯಾದ ಭಾವನೆ ಇದೆ. ನಾವು ಯಾವತ್ತೂ ಕೂಡ ಯಾವುದೇ ಕಾರ್ಯಕ್ರಮವನ್ನು ಅಥವಾ ಯಾವುದೇ ಸಂಘ ಸಂಸ್ಥೆ ಯಾವುದೂ ಕೂಡ ನಡೆಸುವಾಗಲೂ ಕೂಡ ಅದು ನಮ್ಮ ಸಂಘ ನಮ್ಮ ಸಂಸ್ಥೆ ಎಂಬ ಭಾವನೆ ನಮಗೆ ಬರಬೇಕು. ಜೊತೆಗೆ ಸಹೋದರತೆಯ ಭಾವನೆ ನಮ್ಮಲ್ಲಿ ಬಂದಾಗ ಎಲ್ಲ ಕಾರ್ಯಕ್ರಮವೂ ಕೂಡ ಯಶಸ್ವಿಯಾಗಿ ನಡೀತದೆ. ಆ ನಿಟ್ಟಿನಲ್ಲಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮಾಡತಕ್ಕಂಥ ಎಲ್ಲ ಕಾರ್ಯಕ್ರಮಗಳು ಯಶಸ್ವಿಯಾಗಲಿಕ್ಕೆ ಅದು ಕಾರಣವಾಗಿದೆ ಅಂತ ಹೇಳುತ್ತಾ, ವೇದಿಕೆಯಲ್ಲಿ ಬಹಳಷ್ಟು ಗಣ್ಯರಿದ್ದಾರೆ, ಹೆಚ್ಚೇನು ಮಾತನಾಡಲಿಕ್ಕಿಲ್ಲ. ನಮ್ಮ ಜೀವನ್ ತುಕ್ಕೋಟ್ರವರು ನನ್ನ ಬಹಳ ಆತ್ಮೀಯರು, ಇಲ್ಲಿ ಇರತಕ್ಕಂಥ ಎಲ್ಲರೂ ಕೂಡ ನನ್ನ ಆತ್ಮೀಯರೇ, ವೇದಿಕೆಯಲ್ಲಿರುವವರು ಕೂಡ ನಮ್ಮ ಆತ್ಮೀಯರೇ. ಕೊರೋನಾ ಮಹಾಮಾರಿ, ನಾನು ಯಾವತ್ತೂ ಕೂಡ ಸಭೆ ಸಮಾರಂಭದಲ್ಲಿ ಭಾಗವಹಿಸಿದಾಗ ಹೇಳಲಿಕ್ಕುಂಟು, ದಲ್ನಸ್ಮಕ್ಕ ಇದ್ದಾರೆ, ಕೊರೋನಾದ ವಿರುದ್ಧ ಹೋರಾಟವನ್ನು ನನಗೆ ಪ್ರಥಮ ಬಾರಿ ನನಗೆ ಈ ಒಂದು ಕೆಲಸ ಮಾಡಲಿಕ್ಕೆ ಕಾರಣ ನಮ್ಮ ದಲ್ನಸ್ಮಕ್ಕನವರೇ. ಈ ಕೊರೋನಾ ಮಹಾಮಾರಿಯ ಬಗ್ಗೆ ಏನಾಗಿದೆ ಅಂತ ಹೇಳಿದ್ರೆ, ಜೀವನ ಹೇಳಿದಂತೆ KT ಸುವರ್ಣರು ಬಹಳ ಕಡಾಖಂಡಿತವಾಗಿ ನಮ್ಮ ಸರ್ಕಾರದ ಏನು ನೀತಿ ನಿಯಮಗಳನ್ನು ಪಾಲಿಸಬೇಕು ಅಂತ ಹೇಳುವವರು, ನೇರವಾಗಿ ಹೇಳುವರು. ನಾವು ಮೆರಮಲ್ಲೇ ಇರ್ತೇವೆ, ಅವರು ನೇರವಾಗಿ ಹೇಳ್ತಾರೆ ಮಾಸ್ಕ್ ಹಾಕಿಯೇ ಮಾತನಾಡಬೇಕು ಅಂತ. ಯಾಕೆಂತ ಹೇಳಿದ್ರೆ ಬಹಳ ಜವಾಬ್ದಾರಿ ಇದೆ. ನಮ್ಮ ಬಳಿ ಚಿಕ್ಕ ಚಿಕ್ಕ ಮಕ್ಕಳಿದ್ದಾರೆ, ನಮ್ಮ ಮನೆಯಲ್ಲಿ ಹಿರಿಯರಿದ್ದಾರೆ. ಆದ್ರಿಂದ ಬಹಳ ಜವಾಬ್ದಾರಿಯಿಂದ ಇದು ಕೊರೋನಾ ಅಂತ ಹೇಳಿದ್ರೆ ಎಂತೆಂಥ ಬಲಿಷ್ಠ ರಾಷ್ಟ್ರಗಳು ಇವತ್ತು ಕೈ ಚೆಲ್ಲಿ ಕೂಚಿದೆ. ಒಂದು ಅಣ್ವಸ್ತ್ರವನ್ನು ಬಿಟ್ಟು ಪ್ರಯೋಗ ಮಾಡಿದ್ರೆ ಇಡೀ ದೇಶವನ್ನೇ ನಾನು ಸುಟ್ಟು ಬಿಡ್ತೇನೆ ಅಂತ ಹೇಳುವವರು ಕೂಡ ಇವತ್ತು ಕೊರೋನಾದ ಮುಂದೆ ಏನು ಮಾಡಲಿಕ್ಕೆ ಆಗಲಿಲ್ಲ. ಯಾಕೆ ಅಂತ ಹೇಳಿದ್ರೆ ಕಣ್ಣಿಗೆ ಕಾಣದಂತಹ ಒಂದು ವೈರಸ್ ಇವತ್ತು ನಿಜವಾಗಿಯೂ ಬಹಳಷ್ಟು ನಮಗೆ ಬುದ್ಧಿವಾದವನ್ನ ಕೊರೋನಾ ಕಲಿಸಿದೆ. ಬಹಳ ಶಿಸ್ತನ್ನ ನಮ್ಮ ಜೀವನದಲ್ಲಿ ನಾವು ರೂಢಿಸಿಕೊಳ್ಳಿಸಬೇಕು ಎಂಬುದನ್ನು ಕೂಡ ಕೊರೋನಾದಿಂದ ನಾವು ಕಲ್ತಿದ್ದೇವೆ. ಯಾಕೆ ಅಂತ ಹೇಳಿದ್ರೆ ನೋಡಿ, ಮಾಸ್ಕ್ ಅನ್ನ ಹಾಕುವಂತಹದ್ದು, ಪರಸ್ಪರ ಸಾಮಾಜಿಕ ಅಂತರ ಅಥವಾ ಸೋಷಿಯಲ್ ಡಿಸ್ಟೆನ್ಸ್ ಅನ್ನ ಕಾಯುವಂತಹದ್ದು. ನಾನು ಹೇಳಲಿಕ್ಕೆ ಉಂಟು, ಕೆಲವು ಸಭೆ ಸಮಾರಂಭಕ್ಕೆ ಹೋದ್ರೆ ಸೋಷಿಯಲ್ ಇಲ್ಲ ಡಿಸ್ಟೆನ್ಸ್ ಇಲ್ಲ ಅಂತ. ಆದ್ರಿಂದ ಆ ಸೋಷಿಯಲ್ ಡಿಸ್ಟೆನ್ಸ್ ಅನ್ನ ಕಾಪಾಡುವಂಥದ್ದು ಬಹಳ ಪ್ರಾಮುಖ್ಯ. ಯಾವತ್ತೂ ಕೂಡ ಮನೆಯಲ್ಲಿ ಬಿಸಿ ಬಿಸಿ ನೀರನ್ನೇ ಉಪಯೋಗಕ್ಕೆ ಬಳಸುವಂತಹದ್ದು. ಪ್ರತಿ ದಿವಸ ಏನು ನಮ್ಮ ಬಹಳ ಮುಖ್ಯವಾಗಿ ಭಾರತ ದೇಶದಲ್ಲಿ ಏನಾಗಿದೆ ಅಂತ ಹೇಳಿದ್ರೆ, ನಮ್ಮ ಆಹಾರ ಪದ್ಧತಿ, ನಮ್ಮ ಜನಜೀವನ ಅದನ್ನ ಸುಧಾರಿಸಿಕೊಂಡು ನಮ್ಮ ಹಿಂದಿನ ಜನ ಯಾವ ರೀತಿ ನಮ್ಮ ಹಿರಿಯರಿದ್ರು ಆ ರೀತಿಯಾಗಿ ನಡೆದರೆ ಖಂಡಿತವಾಗಿಯೂ ನಮಗೆ ರೋಗ ರುಜಿನಗಳ ಬಾಧೆ ಕಡಿಮೆ.
ಈ ಒಂದು ಆಧುನಿಕ ಯುಗದಲ್ಲಿ ನಾವು ಮಾಡುವಂತಹ ನಮ್ಮ ಜೀವನ ಶೈಲಿಯ ವ್ಯವಸ್ಥೆಯಿಂದಾಗಿ ಸ್ವಲ್ಪ ವ್ಯತ್ಯಾಸಗಳು ಆಗ್ತದೆ. ನಾನು ಹೇಳುವಂತಹದ್ದು, ನಾವು ಪ್ರಕೃತಿಗೆ ಬಹಳಷ್ಟು ಅನ್ಯಾಯ ಮಾಡಿದ್ದೇವೆ. ಇವತ್ತು ಮಾಧವಲಾಲ್ ನಮ್ಮ ಜೊತೆ ಇದ್ದಾರೆ, ಪರಿಸರವನ್ನು ಉಳಿಸಬೇಕು ಬೆಳೆಸಬೇಕು ಅಂತ. ಅದು ನೀರು ಗಾಳಿ ಯಾವುದು ಕೂಡ ಅದು ಕೂಡ ನಾವು ಅದನ್ನು ದುರ್ಬಳಕೆ ಮಾಡಿದ್ರಿಂದ ದೇವರು ಒಂದು ರೀತಿಯಲ್ಲಿ ಕೊಟ್ಟಂತ ಶಿಕ್ಷೆಯೂ ಕೂಡ ಆಗಿರ್ಬೋದು. ಆ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಕೂಡ ಬಹಳ ಜಾಗರೂಕತೆಯಿಂದ ನಾವು ದಿನನಿತ್ಯ ಪ್ರಾರ್ಥನೆಯನ್ನ ಮಾಡುವಾಗ, ಒಂದು ಕಣ್ಣಿಗೆ ಕಾಣದಂತಹ ವೈರಸ್ಸು ಇಷ್ಟೊಂದು ಅನಾಹುತವನ್ನ ಮಾಡುತ್ತಿರುವಂತಹ ಸಂದರ್ಭದಲ್ಲಿ ಇದಕ್ಕೊಂದು ದಾರಿಯನ್ನ ದೇವರೇ ಕರುಣಿಸಬೇಕು. ಯಾಕೆ ಅಂತ ಹೇಳಿದ್ರೆ ನಾವೆಲ್ಲರೂ ಕೂಡ ದಿನನಿತ್ಯ ಬೆಳಿಗ್ಗೆ ಪ್ರಾರ್ಥನೆ, ನಾನು ದಿವಸಗಳು ಪ್ರಾರ್ಥನೆ ಮಾಡುವಾಗ ಪ್ರಾರ್ಥನೆ ಮಾಡ್ತೇನೆ, ಒಂದು ನಿಮಿಷ ಈ ಕೊರೋನಾ ಮಹಾಮಾರಿ ಆದಷ್ಟು ಬೇಗ ಈ ಲೋಕದಿಂದ ಮುಕ್ತಿಯಾಗಿ ದೇವರೇ ನಮಗೆಲ್ಲರಿಗೂ ಕೂಡ ಅದರಿಂದ ಮುಕ್ತಿಯನ್ನು ಕೊಡು ಎಂಬ ಪ್ರಾರ್ಥನೆಯನ್ನು ನಾವು ದೇವರಲ್ಲಿ ಮಾಡಬೇಕಾಗಿದೆ. ಆದಷ್ಟು ಬೇಗ ಒಂದು ಲಸಿಕೆಯು ಕೂಡ ಇದಕ್ಕೆ ಸಿಗಬೇಕಾಗಿದೆ. ಆಶಾಭಾವನೆಯಲ್ಲಿ ನಾವೆಲ್ಲರೂ ಕೂಡ ಇದ್ದೇವೆ. ಭಾರತ ದೇಶವು ಕೂಡ ಬಹಳಷ್ಟು ಪ್ರಯತ್ನವನ್ನ ಮಾಡುವಂತಹದನ್ನು ನಾವು ಕಂಡಿದ್ದೇವೆ. ಪ್ರಧಾನಿ ಮೋದಿಜಿಯವರು, ಮುಖ್ಯಮಂತ್ರಿ ಯಡಿಯೂರಪ್ಪನವರು ಆವಾಗ ಅದರ ಬಗ್ಗೆ ಜಾಗೃತಿಯನ್ನು ಕೊಡುವಂಥದ್ದನ್ನು ನಾವು ಕೇಳಿದ್ದೇವೆ. ಲಾಕ್ಡೌನ್ ಮಾರ್ಚ್ 23ಕ್ಕೆ ಆಗಿದೆ. ಆ ನಂತರ ಏನೆಲ್ಲ ಬೆಳವಣಿಗೆ ಆಗಿದೆ ಅಂತ ಗೊತ್ತಿದೆ. ಆವಾಗ ಬಹಳಷ್ಟು ಜನ ಹೆದರ್ತಿದ್ರು, 1 ಸಂಖ್ಯೆ 2 ಸಂಖ್ಯೆ 3 ಸಂಖ್ಯೆ, ಈಗ ಸಾವಿರಾರು ಲಕ್ಷ ದಾಟುವಾಗ ನಮಗೆ ಆದಷ್ಟು ಗೊತ್ತಾದ್ರೂ ಕೂಡ ಸ್ವಲ್ಪ ಜಾಗೃತಿ ಬಂದಿದೆ, ಜನಕ್ಕೆ ಜಾಗೃತಿ ಬಂದಿದೆ. ಈಗ ಸ್ವಲ್ಪ ಆ ಬಗ್ಗೆ ಜಾಗೃತಿ ಬಂದಿದೆ. ಹೆಚ್ಚಿನವರು ಮಾಸ್ಕ್ ಅನ್ನು ಧರಿಸ್ತಾರೆ, ಸೋಷಿಯಲ್ ಡಿಸ್ಟೆನ್ಸ್ ಅನ್ನು ಕೂಡ ಕಾಯ್ತಾರೆ. ಈ ಸಂದರ್ಭದಲ್ಲಿ ಈ ಒಂದು ಕಾರ್ಯಕ್ರಮ ಇವತ್ತು ಈ ಒಂದು ಚಿಕ್ಕ ಮಕ್ಕಳಿಗೆ, ನಾನು ಕೂಡ ಒಂದು ವಿದ್ಯಾಸಂಸ್ಥೆ ನಡೆಸುವ, ನನಗೆ ಬಹಳ ಬೇಸರ. ನಾನು ಯಾವತ್ತೂ ಕೂಡ ನನ್ನ ಶಾಲೆಗೆ ಹೋದಾಗ ನನ್ನ ತಾಯಿಯ ಹೆಸರಿರ್ತಕ್ಕಂಥ ವಿದ್ಯಾಸಂಸ್ಥೆ ವಿದ್ಯಾರತ್ನ ಆ ಶಾಲೆಗೆ ಒಂದು ಭಕ್ತಿಯಲ್ಲಿ ನಮಸ್ಕಾರ ಮಾಡಿ ಒಳಗೆ ಹೋಗಿ ಎಲ್ಲ ಶಾಲಾ ತರಗತಿಯಲ್ಲಿ ಇರತಕ್ಕಂಥ ಮಕ್ಕಳ ಹತ್ರ ಮಾತನಾಡುವಂಥ ಹವ್ಯಾಸ. ಆ ಮಕ್ಕಳು ಇಲ್ಲದೆ ಇದ್ದಾಗ ನನ್ನ ತಲೆಯಲ್ಲಿ ಬೇರೆ ಬೇರೆ ರೀತಿಯಾದ ಯಾವ ತಲೆ ಬಿಸಿದ್ರೂ ಕೂಡ ಒಂದು ಪ್ರತಿ ಕ್ಲಾಸಿಗೆ ಹೋಗಿ ಮಕ್ಕಳ ಹತ್ರ ಮಾತನಾಡಿದಾಗ ಎಲ್ಲ ತಲೆ ಬಿಸಿ ಹೋಗ್ತದೆ. ಅಂಥದ್ರಲ್ಲಿ ಬಹಳ ಬೋರ್ ಕಾಣಿಸಿದೆ ನಮ್ಮ ಶಾಲೆಗಳು. ಯಾಕೆ ಅಂತಂದ್ರೆ ಮಕ್ಕಳೆಲ್ಲ ಅವರವರ ಮನೆಯಲ್ಲಿದ್ದಾರೆ, ಆನ್ಲೈನ್ ಕ್ಲಾಸ್ ಮಾಡ್ತಾರೆ. ನಾವು ಆಫ್ಲೈನ್ ಸ್ಟಾರ್ಟ್ ಮಾಡಿದ್ದೇವೆ. ಆಫ್ಲೈನಲ್ಲಿ ಯಾಕೆ ಅಂತ ಹೇಳಿದ್ರೆ ಸ್ವಲ್ಪ ಆನ್ಲೈನಿಂದ ಉತ್ತಮ ಆಗ್ತಿದೆ ಪೇರೆಂಟ್ಸಿಗೆ, ಅದರಿಂದ ಆಫ್ಲೈನಲ್ಲಿ ಕ್ಲಾಸ್ ನಡೀತಾ ಇದೆ. ಅದರಿಂದ ಒಟ್ಟಿನಲ್ಲಿ ಆದಷ್ಟು ಬೇಗ ಈ ಕೊರೋನಾದ ಮುಂದೆ ನಮಗೆ ಮುಕ್ತಿಯನ್ನು ಸಿಗಬೇಕು. ಮಕ್ಕಳು ಬಹಳ ಉತ್ಸಾಹದಿಂದ ಬಣ್ಣವನ್ನು ಹಚ್ಚುವುದನ್ನು ನಾನು ನೋಡಿದೆ. ಬಹಳ ಒಳ್ಳೆ ರೀತಿಯಲ್ಲಿ ಇವತ್ತು ಜಡ್ಜಸ್ ಅದಕ್ಕೆ ಬೇಕಾದಂಥ ಅಂಕಗಳನ್ನು ಕೊಟ್ಟಿದ್ದಾರೆ. ಆ ಮಕ್ಕಳಿಗೂ ಒಂದು ಅವಕಾಶ ನೋಡಿ. ಶಾಲೆಗೆ ಹೋಗದಿದ್ರು ಕೂಡ ಇಲ್ಲಿ ಈ ರೀತಿಯಾದ ಸಂಘ ಸಂಸ್ಥೆ, ಅದಕ್ಕೆ ನಾನು ಹೇಳಿದ್ದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ರೀತಿಯಾದ ಕೆಲಸವನ್ನ ಮಾಡಿದೆ ಅಂತೇಳಿ. ನನ್ನ ಲೆಕ್ಕದಲ್ಲಿ ಈ ರೀತಿಯಾದ ಒಂದು ಕಾರ್ಯಕ್ರಮವನ್ನು ಈ ಭಾಗದಲ್ಲಿ ಮಾಡಿದ ಯಾವ ಸಂಘ ಸಂಸ್ಥೆಗಳಿಲ್ಲ. ಅದಕ್ಕೆ ನಾನು ಹೇಳಿದ್ದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕಾರ್ಯವನ್ನ ಶ್ಲಾಘನೆ ಮಾಡಿದ್ದು ಅದಕ್ಕೆ. ಆದ್ರಿಂದ ಒಟ್ಟಿನಲ್ಲಿ ಮಕ್ಕಳಿಗೆ ಒಂದು ಅವಕಾಶವನ್ನು ನೀವು ಕೊಟ್ಟಿದ್ದೀರಿ, ಅವರ ಪ್ರತಿಭೆಯನ್ನ ತೋರಿಸುವಂತ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದೀರಿ. ಬಹಳಷ್ಟು ಪೇರೆಂಟ್ಸ್ ಕೂಡ ಇಲ್ಲಿ ಬಂದಿದ್ದೀರಿ. ಎಲ್ರಿಗೂ ಕೂಡ ಒಳ್ಳೆಯದಾಗಲಿ. ಮುಂದಿನ ದಿನಗಳಲ್ಲಿ ನಮ್ಮೆಲ್ಲ ಕೆಲಸ ಕಾರ್ಯಗಳು ಕೂಡ ದೇವರ ದಯದಿಂದ ನಿರ್ವಿಘ್ನವಾಗಿ ನಡೆಯಲಿ. ಆದಷ್ಟು ಬೇಗ ಈ ಕೊರೋನಾದಿಂದ ಮುಕ್ತಿಯನ್ನು ಕೂಡ ನಮಗೆ ಸಿಗ್ಲಿ ಅಂತ ಹೇಳುತ್ತಾ, ಈ ಸಂದರ್ಭದಲ್ಲಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಎಲ್ಲ ನಮ್ಮ ಪದಾಧಿಕಾರಿ ಬಂಧುಗಳಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸುತ್ತಾ, ಇಲ್ಲೊಂದು ಬಂದು 2 ಮಾತನಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತ ಸಂಘಟಕರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸುತ್ತಾ ನನ್ನ 1-2 ಮಾತುಗಳನ್ನು ಪ್ರಾಜೆಕ್ಟ್ ಅನಿವಾರ್ಯವಾದ ಕೊಂಜಿ ತಿಂಗಳು ನಿರಂತರ ಕ್ಲಾಸ್ ತೊತ್ತು ನಡಾಣ್. ನಾನು ಪಂಡೆ ಮಕ್ಕಳೇ, ನೀವು ಯಾವ ಯುಗದಲ್ಲಿದ್ದೀರಿ? ಹೋದ ಜನ್ಮದಲ್ಲಿ ಒಂದು ಶಾಲೆಗೆ ಹೋಗಿದ್ದೀರಿ. ದಯಪಣ್ಣಂದಾಂಡ ಬಂದುಳೆ ಅಣ್ಣೆ ಪಂಡಿಲಕನೆ ಭಗತ್ ಸಿಂಗ್ ಅವು ಪುದರ್ ಪನ್ನಗನೆ ಆ ಉಚ್ಚಾರಣೆಲ ಒಂಜಿ ಕನ್ನಡ ಪನ್ಪನಿಂದಾಂಡ ಭಗತ್ ತುಲೆ ಹೆನ್ನ ಮೈಕಡ ಎಕ್ಕೋ ಹಾಕಣ್ ఆయన ಪುದರೇ ಒಂಜಿ ಕ್ರಾಂತಿ. ಈಸ್ ಅ ಇನ್ಸ್ಪಿರೇಷನ್ ಟು ಆಲ್ ದ ಯಂಗ್ ಜನರೇಷನ್. ಅಂಚಿನ ಒಂಜಿ ಪುದರನ ದಿವೊಂದು ನಿರಂತರವಾದ ಸಂಘಟನೆ ಕಟ್ಟುನ ಸುಲಭಗೆ 1 ವರ್ಷದ ಬಾರಿ ಪೊರ್ಲದ ಉದ್ಘಾಟನೆ ಆಪುಂಡು, 2 ವರ್ಷದ ಬೊಕ್ಕ ಡೈರಿಡ್ ನಾಡೋಡ್ ಆಪುಂಡು. ಏತು ಸಂಘಟನೆ ಅಂಚಿನ ಕೆಲವು ಉದ್ಘಾಟನೆಗೆ ಎಂಕೆಲ್ಲ ವೇದಿಕೆ ಡುಪ್ಪುನ ಮಲ್ಲ ಬಿನ್ನೇರು ಮತ ಪೋದುಪ್ಪೇರು ಅವು ಅಳಿದುಪ್ಪುಂಡು. ಅಳಿದುಳಿದವರಲ್ಲಿ ಬದುಕಿದ ಸಂಘಟನೆ ಪಣ್ಣನಾಂಡ ಒಂಜಿ ಭಗತ್ ಸಿಂಗ್ ಜಕ್ಕ ಜವನೆನ ಪುದರಿಡು ಈ ಗ್ರಾಮದ ಈ ಒಂಜಿ ನಮ್ಮ ಮಾತ ಕ್ಷೇತ್ರದ ಜಕ್ಕ ಜವನೆರನ್ನು ಒಟ್ಟು ಸೇರ್ಸ ಒಂದು ಕಟ್ಟಿಂಚಿನ ಸಂಘಟನೆ ನಿತ್ಯ ನಿರಂತರವಾದ 11 ವರ್ಷದಿಂಚೆಲ್ಲ ಸೇವೆಯನ್ನು ಸಂದೈತ ಮಲ್ಪನಂಚಿನ ಪೆರ್ಮೆದ ಸಂಸ್ಥೆ ಪಂಡ ಅವು ಭಗತ್ ಸೇವಾ ಪ್ರತಿಷ್ಠಾನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪನೆರೆ ಬಂದುಳ್ಳೆ ಪೆರ್ಮೆ ಹಾಕೊಂಡು ಆ ಸಂಘಟನೆಗೆ ಸೋಲು ಇತ್ತದು ಮಾತ ಎನ್ನ ಕ್ಷೇತ್ರದ ಜನಕುಲ್ನ ಪರವಾದ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ. ಇನ್ನಿತ್ತ ಈ ಒಂಜಿ ಸಮಾರೋಪ ಸಮಾರಂಭದ ಮಧ್ಯರ್ಮೇಡು ಸಭೆತ ಗುರ್ಕಾರ್ಮೆ ವಹಿಸೋನ್ನಾರು ಎನ್ನ ಆತ್ಮೀಯರು ಎನ್ನ ಮಾರ್ಗದರ್ಶಕರು ಹಿರಿಯರು ಇಂಕ್ಲೆಗೆ ಮಾತೆರೆಗಳ ಮಲ್ಲಣ್ಣೆ ಪಂಡೇರಿ ಅನಂತ ಮೈಕಡು ಪಾತಿರ್ದನಗೆ ಅನ್ ವಚ್ಚಿದೆ ಬರ್ಪ ಅಂಚಿ ಪ್ರತಿ ಸಲ ಹೆಡ್ ಮಾಸ್ಟರ್ ಈಸ್ ಅ ಹೆಡ್ ಮಾಸ್ಟರ್ ಟು ಅಸ್.
ಸೊ ಅಂಚಿನ ಏನ ಮೋಕೆದ ಮಲ್ಲಣ್ಣೆ KT ಸುವರ್ಣರ್ನ ಗುರ್ಕಾರ್ಮೆದ ಸಭೆ ಆಯ್ತ ಒಟ್ಟುಗು ಮಧ್ಯರ್ಮೆಡು ಮಲ್ಲ ಬಿನ್ನೆರ ದುಪ್ಪುನಾರು ಏನ ನನೊಂಜಿ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರೊಡೆ ಈ ಒಂಜಿ ಕ್ಷೇತ್ರಡು ಮಾಮಲ್ಲ ಪೆರ್ಮೆದ ಕಜ್ಜಮಂತೊಂದುಪ್ಪುನ ನನೊಂಜಿ ಸಹೋದರರಾಯನಂಚಿನ ಸನ್ಮಾನ್ಯ ರವೀಂದ್ರ ಶೆಟ್ಟಿ ಉಳ್ದೊಟ್ರೆ ಋಷಿ ಹಾರ್ಡ್ವೇರ್ಸ್ ಯಾನ್ ಪಂಡೆ ಸತೀಶ್ ಅಣ್ಣಡ ಮಾತ ಋಷಿ ಹಾರ್ಡ್ವೇರ್ಸ್ ಬಂದಾಗ ನನಗೆ ನನ್ನೆಲ್ಲ ಜನ ಜಾಸ್ತಿ ಹಾಕೊಂಡು ಭಗತ್ ಸಿಂಗ್ರದು ಬಕ್ಕ ಅವು ಋಷಿ ಹಾರ್ಡ್ವೇರ್ಸ್ ಚಿನ್ನರ ಅಂಗಳ ಬಂದು ಆಲ್ಮೋಸ್ಟ್ ಮಾತ ವೈರಲ್ ಆದ ಆಂಡೀರ್ ಸೊ ಈಗ ನನ್ನೆಲ್ಲ ಆ ದೇವರ ಅಪ್ಪ ಇರ್ನ ಕೈಪತ್ತಡು ಪನ್ನೊಂದು ಸತೀಶ್ ಅಣ್ಣ ಉಲ್ಲೇರ್ ಅಂಚೆನೆ ಏನ ಬಾರಿ ಮೋಕೆದ ದ ಯಂಗ್ ಅಂಡ್ ಎನರ್ಜೆಟಿಕ್ ಓಲಾಂಡಲ ಸೇವೆ ಕೊರೆ ಉಂಡು ದಾದಾಂಡಲ ಉಲ್ಲು ಪಾಪದಕ್ಲೆ ಗಾವುಡು ನಾಂಡ ಏನ ದಾಯಪನ್ಪೆ ಶಾನುನ ಬಗ್ಗೆ ಪಂಡ ಎಲೆಮರೆಯ ಕಾಯ್ದ ಲಕ್ಕನೆ ಕೊರೋನಾ ಸಂದಿಗ್ಧ ಪರಿಸ್ಥಿತಿಡು ಗೊತ್ತುಂಡ ಗೊತ್ತಿಜ್ಜಿ ಆ ಓಲು ಬತ್ತಂಡಲ ಅರ್ನ ಟೀಮ್ ಪ್ರಚಾರ ಇಜ್ಜಂದ ಎಂಕು ಗೊತ್ತುಂಡು ಕೊರೋನಾ ಸಂದರ್ಭಡ್ ಏತ್ತೋ ಇಲ್ಲಡ್ ಪತ್ತು 75 ಕ್ವಿಂಟೋಲ್ ಹೆಚ್ಚ ಅವು ಗ್ರಾಮ ಓಲಂದಿಜ್ಜಿ ಶಾನ್ ಎಂಚೆಂಚ ಪನ್ನಗ ಅಕ್ಕ ಓಡೆ ಬರಡು ಎಂಚಿನ ಬೋಡುನ್ ಅವು ಇತ್ತೆಲ್ಲಂಚೆನೆ ಎಂಕಲ್ ಖಾಲಿ ಕ್ಯಾಶುವಲ್ ಆದ ಫೋನ್ ಮಂತಂಡಲ್ಲ ದಾದಾ ಬೋಡುನ್ ದಯಪನ್ನಗ ಇನ್ನಿತ ಯುವ ಸಂಘಟನೆ ದೇವರ ಬೋಡಾಯಿನಾಥ ಶಕ್ತಿ ಕೊರ್ಪೇರು ನಮಕ ಗಳಿಸಾಯರ ಅಂಡ ಆಯ್ತ ಒಂಜಿ ಅಂಶನು ಸಮಾಜಕ್ಕೂ ಪಟ್ಟಂದಾಂಡ ಮಾತ್ರ ನಮ್ಮ ಬೆಂದಿನಂಚಿನೇಕ ಸಾರ್ಥಕತೆ ನಮ್ಮ ಮಠ ಮಂದಿರಗ ಪೋದು ಬ್ರಹ್ಮ ಕಲಶ ಮಲ್ಪೊಡುಂದಿಜ್ಜಿ ಮಲ್ಲ ಬಂಗಾರದ ಕೊರಡುಂದಿಜ್ಜಿ ಸೇವೆಡು ಸಾರ್ಥಕತೆ ಮಾತ್ರ ನಮಕ್ ತಿಕ್ಕೊಡುಂದಾಂಡ ಇಂಚಿನ ಜಕ್ಕ ಜವೇರು ನಮ್ಮನೊಟ್ಟಿಗೊಲ್ಲೆರು ಶಾನು ಒಲ್ಲೆರು ಎಂಕಲೊಟ್ಟಿಗೆ ಅಡ್ದಕ್ಕನೆ ಸಾಲು ಮರದ ತಿಮ್ಮಕ್ಕ ಎಂಚನ ನನ್ನ ದುಂಬುದ ದಿನಕ್ಕುಲೆಡು ಹಿಸ್ಟ್ರಿಡು ಗೊತ್ತಿಜ್ಜಿ ನಮ್ಮ ಮಾತ ಸುವರ್ಣಯ್ಯ ಗೊಟ್ಟುಲ್ಲ ನನ್ನ 1 ವರ್ಷ ಕರೆಂಡ ಸಾಲು ಮರದ ಮಾದವಣ್ಣ ಪನ್ಪನ ಒಂಜಿ ಆರ್ಟಿಕಲ್ ಬರ್ಪನ ಚಾನ್ಸ್ ಉಂಡು ದಯಪನ್ನಗ ಒಂಜಿ ವಿಶೇಷವಾಯಿನ ಕಾಳಜಿದಿ ಒಂದು ಪರಿಸರ ಜಾಗೃತಿದ ಒಟ್ಟುಗು ಭಗತ್ ಸಿಂಗ್ ಅಧ್ಯಕ್ಷರನ್ನ ಮೋಕೆದಣ್ಣೆ ಪಂಡೇರು ಬಾರಿ ನಿತ್ಯ ನಿರಂತರ ಸಂಪರ್ಕದಿ ಒಂದು ವೃಕ್ಷಾಂಕುರ ಕಾರ್ಯಕ್ರಮ ಒಟ್ಟುಗುಲ್ಲೆರು ಆಯ್ತ ಒಟ್ಟುಗು ನಮ್ಮ ಸಮಿತಿದ ಹಿರಿಯರು ಎಂಗ್ಲ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ನಿಕಟಪುರದ ಸದಸ್ಯರೇನ ಎನ್ನ ಮಲ್ಲಣ್ಣೆ ಪ್ರಕಾಶ್ ಅಣ್ಣೆ ಉಲ್ಲೆರು ವಿಶ್ವನಾಥ ಶೆಟ್ರು ಉಲ್ಲೆರು ಮಾತೆತ ಒಟ್ಟುಗು ಕುಟುಂಬಗೊಂಜಿ ಎಂಚ ಗುರ್ಕಾರ್ಲು ಬೋಡ ಎಂಗ್ಲನ ಗುರ್ಕಾರ್ದ ಗುರ್ಕರ್ಮೆ ಯುವ ಸಂಘಟನೆಗಾರೆ ಎನ್ನ ಆತ್ಮೀಯ ಸೋದರಿ ಅನೆಕಡಾರ್ನ ಪ್ರಾಸ್ತಾವಿಕಡು ನಾನು ಮಾತೆರ್ನ ಬಗ್ಗೆ ಕೇಂಡೆ SP ನ ಬಗ್ಗೆ ಪನ್ನಗ ಎನ್ನೆ ದಯಪಂಡ ಆಗೊಂಜಿ ಅಪ್ಪಟ ಕಲಾವಿದೆ ಅಂಚ ಅದುಪ್ಪನಾಗ ನಮ್ಮ ಮನಸ್ಸದ ಬೇನೇನು ದೂರಮಂತರ ಸಂಗೀತ ಏತ್ ನಮಕ ಹೆಲ್ಪ್ ಮನ್ಪುಂಡು ಪಂಡದು ಅವು ಎಂಕ್ಲೇ ಗೊತ್ತುಂಡ ನಮ್ಮ ಇನ್ನರ್ ಕಾನ್ಶಿಯಸ್ ಗೊತ್ತುಂಡು ಎತ್ತೋ ಸಲ ಸಂಗೀತ ಹೊಡೆದೆ ಮನಸ್ಸಲ್ಲಿ ಎತ್ತೋ ಅಂಚಿನ ಸಂಘಟನೆಯನ್ನು ದಶಮಾನೋತ್ಸವ ಏನು ದಶಮಾನೋತ್ಸವ ಎಂಕ್ ಮುಲ್ಪಾಕ್ಲಿ ಗೆಸ್ಟ್ ಲೆತ್ತಿಲಕ್ಕಾಪುಜಿ ಎಂಕು ಗೊತ್ತಿಜ್ಜಿ ಕರಿನ 4-5 ವರ್ಷದಿಂದ ಯಾನ್ ಏಪಲ ಜೀವನ ನಡಪನ್ ಬನ್ನಿ ಯಾನ್ ಕರಿನ ವರ್ಷ ಬೈದತೆ ಮಾತಿರ್ಲವು ಕಿರಣ ಅದುಪ್ಪು ಬಸ್ತಿ ಅದುಪ್ಪು ಎಂಕ್ಲೇನ ಹರೀಶ್ ಅದು ಯಾನ್ ಬೈದೆತ್ತು ಮಾರ ಪೋಯ್ಸಲ ದಾಯ್ ಈ ಜೀರ್ ಬರೋಡು ಅವು ಪ್ರೀತಿ ಬಂಧುಳಾದ ಲೆಪ್ಪುನಂಚಿನ ಮಾತಾ ಸಂಘಟನಾತ್ಮಕವಾದ ಹೊಸ ಜವನೆರಡಿತ್ತಿನ ಟ್ಯಾಲೆಂಟ್ ಅಕ್ಲ ಪ್ರತಿಭೆದಾದೊಂಡ ಭಗತ್ ಸಿಂಗಡಿ ಯಾನು ಗುರುತಾಯಿಸಾಯಿನಂಚಿನ ಒಂದು ವಿಶೇಷತೆ ದಾದ ಪಂಡ ಸಂಘಟನೆ ಏತಲ ಒಪ್ಪುಂಡು ಐಟು ಒರಿ ಮಾತ್ರ ಬುಳೆ ಒಂದು ಪೋಪೆ ಬೊಕ್ಕ ಎತ್ತಿನಕಲ್ ಮಾತ ಎಸ್ ಬಾಸ್ ಯು ಆರ್ ರೈಟ್ ಬಟ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಡು ಅಂಚಿನಕ್ಲಿಗೆ ಹೆಚ್ಚ ದಿನ ಅಕ್ಲು ಸಮಯ ಸಂದರ್ಭನ ಪೂಜೆ ಪನ್ಬನ ಸತ್ಯ ಇಂಕ್ ಗೊತ್ತುಂಡು ಅಂಚಿನ ಸಂದರ್ಭ ಎತ್ತು ಯುವ ಪ್ರತಿಭೆಲೇನ ಅಕ್ಲೇನು ಮುಖ್ಯವಾಹಿನಿಗೆ ಸಮಾಜದ ಮುಖ್ಯವಾಹಿನಿಗೆ ಕನತ್ಪೊಡುಂದಾಂಡ ಆಯ್ತ ಗುರ್ಕಾರ್ಲು ಬಾರಿ ಗಟ್ಟಿಪ್ಪೊಡಿಗೆ ಗುರ್ಕಾರ್ಲ ಬುಡನೆ ಪನ್ನೊಂದಾಂಡ ಆ ಕುಟುಂಬಗ್ 2 ಸಲ 3 ಸಲ ಅವಳು ಮೂಲ ಅಷ್ಟಮಂಗಳ ದಿಯೋಡ ಹಾಕೊಂಡು ಅಂಚಿನ ಪರಿಸ್ಥಿತಿ ಬೈಜಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಏನ ಮೋಖ್ಯದ ಸೋದರಿ ಸನ್ಮಾನ್ಯ ಶ್ರೀ ಜೀವನ್ ಎಂಗ್ಲೊಟ್ಟಿಗೊಲ್ಲೆ ರೆಡಿ ತಂಡೂನು ಬಾರಿ ಪೊರ್ಲುಡು ಕೊನೊಂದೊಲ್ಲೆ ಬಂದುಳೆ ಅಣ್ಣೆರು ಎಂಗ್ಲ ರವೀಂದ್ರಣ್ಣೆ ಪಾತೆರು ನನ್ನ ಮಧ್ಯರ್ ಮೆಡುಪನ ಮಸ್ತ್ ಜನ ಪಾತೆರಲ್ಲ ಭಗತ್ ಸಿಂಗ್ ನ ಬಗ್ಗೆ ದಾಯಿ ಈ ಸಂಘಟನೆ ಬಹುಶಃ ಈ ಸಂಘಟನೆ ಅವ್ರನ್ನ ಪುದರಡು ಸ್ಟಾರ್ಟ್ ಮಂತನ ಪನ್ಪನಿಂದ ಆಯ್ತಾ ಹಿಸ್ಟ್ರಿನ ದೆತ್ತು ತೂಂಡ ನಮಗ ಗೊತ್ತುಂಡು ನಮ್ಮ ಅಷ್ಟಮಿ ಚೌತಿ ಎಂಚ ಧಾರ್ಮಿಕ ಕಾರ್ಯಕ್ರಮನ ಮನ್ಪನ ಒಂಜಾತು ಪುದರಡು ಸಂಘಟನೆ ಮನ್ಪ ಭಗತ್ ಸಿಂಗ್ ಆರ ಸ್ವಾತಂತ್ರ್ಯ ಹೋರಾಟಗಾರರು ನನ್ನ ದುಂಬುದ ಜನರೇಷನ್ಗ್ ಆಯ್ನ ಸಾಧನೆ ದಾಯ ಆ ಪುದರನೇದು ಇದು ಏತೋ ಉಂಡು ಬೇತೆ ಸ್ವಾತಂತ್ರ್ಯ ಹೋರಾಟಗಾರರ ಮಂತಿನಕ್ಲೆ ನಮ್ಮ ನಡುಟುಲೆರು ಕಿನ್ಯಪ್ರಾಯುಡೆ ದೇಶಗೋಸ್ಕರ ತನ್ನ ನಿಸ್ವಾರ್ಥ ಸೇವೆದ ಮೂಲಕ ಅಂಚಿನ ಅಣ್ಣಮ್ಮ ಜೈಲಿಡ್ಲ ಆಯ್ ಒಂಜಿ ಪಡೆಯಿನ ಹಿಸ್ಟ್ರಿ ದೆತ್ತದು ಓದೋಡು ಮೇಯ್ತ ರೋಮ ಇರ್ಮೆನಲ ಕುಂಡರ್ನ ಹಿಸ್ಟ್ರಿ ಅಣ್ಣ ಒಂದಾಂಡಲ ತೆರೆದುಪ್ಪಡು ಇನಿ ನಮಕ್ ಸ್ವಾತಂತ್ರ್ಯ ಕಂತಿನ ಏರಿಂದ ಪಣ್ಣಂದಾಂಡ ನಮ್ಮ ಪನ್ಪ ಗಾಂಧೀಜಿ ಅಹಿಂಸೆದ ಮೂಲಕ ಕನಪುನೆಡು ದುಂಬು ಬ್ರಿಟಿಷರ್ ನಮಕ ಆತ್ ಬೇಗ ಕೇಂದಿನಂಚಿನ ಬ್ರಿಟಿಷರತ್ ಕಲ್ಲುವೇರಿಂದೇ ಬನ್ನೋಲಿ ಪನ್ಪೆ ಓಪನ್ ಅದು ಸೊ ಐ ವಾಂಟ್ ಟು ಟೇಕ್ ದ ಚಾಲೆಂಜಸ್
ಸೊ ಬ್ರಿಟಿಷರು ಏತೋ ಸಲ ಏತೋ ನಮ್ಮಂಚಿನ ಭಗತ್ ಸಿಂಗ್ ನಂಚಿನ ಯುವಕರೇನು ಬಲಿದಾನ ಕೊರ್ದು 5 ಬೊಕ್ಕ ತಿಕ್ಕಿನೇ ನಮಗ ಅಹಿಂಸೆಡು ಸ್ವಾತಂತ್ರ್ಯ ಕರ್ಗಂಟದ ಕತ್ತಲೆಡ್ಲ ಎತ್ತೋ ಜವನಿರ ದೇಶಗೋಸ್ಕರ ಅಕ್ಲನ ಮಾತ ಜೀವನ ಕಳೆ ಒಂದು ರಾತ್ರಿ ಪಗೆಲು ಹೋರಾಟ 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 ಇಂಚಿನ ಹೋರಾಟ ಮಂತಿನ ಭಗತ್ ಸಿಂಗ್ ಪುಟ್ಟುನಗನೆ ಒಂಜಾತ್ ಜಲಿಯನ್ ವಾಲ್ ಬಾಗದ ಪ್ರಕರಣ ಆದಪ್ಪು ಅರ ಕಿನ್ಯ ಪ್ರಾಯಡ್ ಅಮ್ಮೇರ್ನ ಒಟ್ಟುಗು ಪಂಜಾಬ್ದ ಏಪಲ ಪಂತೆರು ಸಿಂಗ್ ನಕಲ್ ಪಂಡ ದೇಶ ಪ್ರೇಮಡು ನಮ್ಮ ಜಿಲ್ಲದ ಕಲ್ಲ ದಾಲ ಕಮ್ಮಿಜ್ಜಿ ದೇಶ ಪ್ರೇಮದ ಬೆತೆ ಬೇತ ಮುಖಕ್ಕುಲುಂಡ ಆ ಬಾಲೆ ಅದುಪ್ಪುನಗನೆ ಭಗತ್ ಸಿಂಗ್ 7 ವರ್ಷದ ಬಾಲೆ ಅದುಪ್ಪುನಗನೆ ಅಮ್ಮೇರ್ನೊಟ್ಟುಗು ಕಂಡದ ಪುನಿಟ್ಟು ಪೋನಾಗ ಪನೊಂದಿತ್ತರಿಗೆ ಕಂಡದ ಪುನಿಟ್ಟು ಅಮ್ಮೇರು ಅಲ್ಪ ಅಪ್ಪುನಂಚ ನಮಗ ಗೊತ್ತುಪ್ಪುಂಡು ಆ ಗೋಧಿ ಪಂಜಾಬುಡು ಹೆಚ್ಚಾದ ಬುಳೆಪ್ಪುನಂಚಿನ ಗೋಧಿದ ಬುಳೆ ಆ ಬುಳೆತ್ತು ಒಂದು ಅಮ್ಮೇರ ಈ ಬಾಲೆಡ ಪ್ರಸ್ತಾಪ ಮನ್ಪುನಗ ಭಗತ್ ಸಿಂಗ್ ಬಾಲೆ ಅದುಪ್ಪುನಗ ಅಮ್ಮೇರ್ನ ಪಂತೆಗೆ ಅಮ್ಮೇರೆ ಈ ಕಂಡುಡು ನಮ್ಮ ಗೋಧಿ ಬುಳೆಪ್ಪವನ ಬದಲು ದಾಯಿ ನಮ್ಮ ಗುಂಡುಲೇನು ಬುಳೆಪ್ಪ ಇರ ಬಲ್ಲಿ ರಾಷ್ಟ್ರೀಯ ಚಿಂತನೆ ಕಿನ್ಯಪ್ರಾಯಡೆ ನಮ್ಮ ಜೀವಮಾನದ ಜೋಕ್ಲೆಗೆ ಬರಡಾಪುಣು ಮೂಲ ನಮ್ಮ ಗುಂಡುಲೇನು ಪಾಡೊಂದಿತ್ತಂಡ ಏತೋ ಸಾವಿರ ಬ್ರಿಟಿಷರನ್ನ ನಮ್ಮ ದೇಶ ಹೊಡೆದು ಗಿಡಪೆರ ಸಾಧ್ಯ ಉಂಡು ನಮಕ್ ಸ್ವಾತಂತ್ರ್ಯ ತಿಕ್ಕೆರ ಸಾಧ್ಯ ಉಂಡು ಜಲಿಯಾನ್ ವಾಲ್ ಭಾಗದ ಒಂಜಿ ಪ್ರಕರಣಡ್ ಭಗತ್ ಸಿಂಗ್ ನೆತ್ತೆರದ ಓಕುಳಿದ ಒಂಜಿ ಕುಂಟುನು 11 ಕಂತದ ದೀಪೇರಿಗೆ ಪನ್ಪೇರಿಗೆ ಇದಕ್ಕೆ ಉತ್ತರ ಎಂಕಲು ಒಂಜತ್ತು ಒಂಜಿ ದಿನ ಕೊರ್ಪಾನ್ ದಯಪನ್ನಗ ಪುನತ್ತ ರಾಶಿದ ನಡುಟ್ಟು ಸುದಟ್ಟು ಪರಪ್ಪುನ ಲಕ್ಕನೆ ನೆತ್ತಿರ ಪರತೊಂದುಪನ ಸಂದರ್ಭಡು ಆ ಬಾಲೆಗ್ ಆನಿ ಕಿನ್ನೆ ಪ್ರಾಯಡು ಬಾರಿ ಕಿನ್ನೆ ಪ್ರಾಯಡೆ ಅರ ತೀರ್ದು ಪೋಯರು ಅರೆನು ಅರೆಗೆ ಗಲ್ಲು ಶಿಕ್ಷೆ ಒಂಜಿ ಬ್ರಿಟಿಷರ್ನ ಮಿತ್ತಾರ ಗೋಲಿ ಗುಂಡು ದಕ್ಕುನೇತ ಪ್ರಕರಣ ಜೈಲಿಗೆ ಪಾಡುವೆರು ಅಂಡ್ ಅರೆಗೆ ನಿಗದಿ ಆಯ್ನ ಟೈಮ್ ಹಿಡಿದು ದುಂಬೆರನ್ನು ಗಲ್ಲಿಗೆ ಇರಿಸಾವೆರಡು ಪರಪ್ಪನ ಸುದಟರ್ನ ಪುನನು ದಕ್ಕುವೆರು ಇದು ಮಾತ ಎಲ್ಲಿ ಘಟನೆ ಬಂದೊಳಿ ಯಾನು ಸಾಹಿತ್ಯ ಆತನ ಇತಿಹಾಸ ಓದಿನಾಲತ್ ನೆಟೆ ಬನ್ನಗನೆ ರಡ್ ದೇಪನ ಭಗತ್ ಸಿಂಗ್ ಪಣ್ಣಗ ಹೀಸ್ ಆಲ್ಸೋ ಇನ್ಸ್ಪಿರೇಷನ್ ಪ್ರತಿ ಸಲ ದಾದಾಂಡ ಬಂಗ ಅಂದ್ ಬನ್ನಗ ಎಂಕೆ ಎನ್ನು ನೀ ಭಗತ್ ಸಿಂಗ್ ಆದುಪ್ಪು ರಾಣಿ ಅಬ್ಬಕ್ಕ ಆದುಪ್ಪು ಎನ್ನ ಬದುಕಿಗೆ ಇನ್ಸ್ಪಿರೇಷನ್ ಕೊಡ್ತಿನಾರ ರಾಣಿ ಅಬ್ಬಕ್ಕನ ಅರ್ನ ಕತೆ ಕುಲ ಆದುಪ್ಪು ಅರ್ನ ಶೌರ್ಯ ಆದುಪ್ಪು ಅಣ್ಣ ಭಗತ್ ಸಿಂಗ್ ಲಾಸ್ಟ್ ಗೊಂಜಿ ಪಾತೆರ ಪಂಪೇರು ನಿಖಲ್ನ ಬಾರನು ಎನ್ನ ಬಾರನು ಯಾನೇ ಹೊರಡು ವಿನಃ ಎನ್ನ ಬಾರನು ನನೋರಿ ಹೊರಪುಜೆ ಅಕ್ಲು ಸೈನಗ ಪುಗೆಲು ಕೊರ್ರೆ ಮಾತ್ರ ವರ್ಪು ನೀನ್ ಸತ್ಯವಾಯಿನ ಪಾತೆರ ಕೊರೋನಾ ನಮ್ಮ ಕೈನ ಕಲ್ಪಾದ ಆತುಂಡು ಬಂದುಳೆ ಕೊರೋನಾ ಪನ್ಪುನ ಮಹಾಮಾರಿ ನಮ್ಮ ಇಡೀ ನಮ್ಮ ಸಮಾಜಗೆ ಮಲ್ಲಾಯೆ ಎಲ್ಲಿಯಾಯೆ ಕಾಸುದಾಯೆ ಬಡವೆ ಬಲ್ಲಿದೆ ಪನ್ಪುನಂಚಿನ ಪ್ರಕರಣ ದಿನಾನಿತ್ಯ ನಿಕ್ಲು ಸೋಷಿಯಲ್ ಮೀಡಿಯಾಡ್ ತೋಂದುಪ್ಪರ್ ಅಂಚಿನ ಮಾಮಲ್ಲ ಕಜ್ಜೋಡು ಭಗತ್ ಸಿಂಗ್ ಪ್ರತಿಷ್ಠಾನ ಕರಿನ 11 ವರ್ಷದ ನಿತ್ಯ ನಿರಂತರವಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ಮಾತಾ ಪಜ್ಜೆಡ್ಲ ಯುವಕರನ್ನು ಬುಳಪೋದೊಟ್ಟಿಗೆ ಸಮಾಜಡು ಅಕ್ಲನೆ ಆಯ್ನಂಚಿನ ವಿಶೇಷವಾಯಿನಂಚಿನ ಕೊಡುಗೆಯನ್ನು ಕೊಡ್ತಾರೆ ಇಂಚಿನ ಸಂಘಟನೆ ಬಹುಶಃ ಬೆತ್ತ ಮಾತ ಸಂಘಟನೆಗಳ ಈ ಪ್ರದೇಶಡು ಯಾನ್ ಏತೋ ಸಲಪಂತೆ ಮಾದರಿಯಾದ ಪಡೆಯುತ್ತ ಒಟ್ಟುಗು ಸರ್ಕಾರದ ಒಂಜಾತ ಸವಲತ್ತುಲ ತಿಕ್ಕೊಂಡು ಅವೆಲ್ಲ ನಿಕ್ಲು ದೊತ್ತೊನ್ಲೆ ನಿಕ್ಲ ಜಿಲ್ಲಾ ಪ್ರಶಸ್ತಿಗೆ ರಾಜ್ಯ ಪ್ರಶಸ್ತಿ ಒಟ್ಟುಗು ಸರ್ಕಾರದ ಕೆಲವಾತ ಸಂಘಟನೆ ದೊಟ್ಟುಗು ನಿಕ್ಲು ಕೈ ವೈಂಡ್ ಅಪ್ ಮಂತೊಲ್ಲೆ ಇತ್ತೀಚೆ ಅಂತೂ ಒಂದಿತ್ತೆ ವೃಕ್ಷಾಂಕುರ ಪನ್ನಗ ಮಾದಣ್ಣ ಗೊತ್ತುಂಡು ಬಾರಿ ಪೊರ್ಲುಡು ಬರ್ಪುನಿ ಎಂಗ್ಲಗಡ್ಡ ದೈ ನಡುಪುನಿ ಫೋಟೋ ದೆತ್ತದು ಪೋಪುನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಕ್ಲ ಸೇವೆನೆ ಸಮಥಿಂಗ್ ಸ್ಪೆಷಲ್ ನಮ್ಮ ಲಕ್ಕದನ ಇಜ್ಜ ಅಕ್ಲ ಲಕ್ಕು ನೆಡ್ದುಂಬು ಬಾಕಲು ಬೊಟ್ಟುದು ಅಕ್ಲನ ಇಲ್ಲಡು ಪೋದು ದೈ ನಡ್ಪೇರು ಒಂದು ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ನಮ್ಮ ಪೋದು ಓಲ ಒಂಜಿ ಇಂಚಿನ ಪನ್ಪತೆ ನಮ್ಮ ಪ್ರತಿ ವರ್ಷ ಏನ್ ಮನ್ಬ ಜೂನ್ 5 ಮನ್ಪುನಿ ವನ ಮಹೋತ್ಸವ ಜೂನುಡು ಹಾಪುಂಡು ಅಕ್ಟೋಬರ್ ದಕ್ಕ ಪೋಂಡ ಆ ದೈ ಒಣ ಮಹೋತ್ಸವ ಹಾಪುಂಡು ಇಜಿನ ಎರ್ನನ ಬಿತ್ತಲ್ಡು ಉಪ್ಪುಂಡು ಇಜಿನ ಗೆಲ್ಲು ಪೊಲ್ತದು ಏನ ನಮ್ಮನ್ ಪೋನಾಗ ತಿಳಿಪುಂಡು ಆನೆ ನಡಿಯತ್ತ ತೂಲ ನಿನ್ನ ಕರ್ಮ ಅಂತ ಅಂಚ ಮಲ್ಪಂದೆ ಪ್ರತಿ ಒಂಜಿ ಇಲ್ಲಡು ಬಹುಶಃ ಒಂದು ಒಂಜಿ ಮಾದರಿ ಕಾರ್ಯಕ್ರಮ ಐತ ಒಟ್ಟುಗೆ ಎತ್ತೋ ಬಡವರಿಗೆ ಅಕಲು ಎಲೆ ಮರತ ಕಾಯ್ದಲಕನೆ ಪೋದು ಅಕ್ಲನೇನೆ ಸೇವೆನ್ ಅಕ್ಲೆ ಕಂಡು ಹಿಡಿದು ತೂಪುನ ಅಕ್ಲನ ಆಂಬ್ಯುಲೆನ್ಸ್ ಬಹುಶಃ ಒಂಜಿ ಸ್ಟ್ಯಾಮ್ಡ್ ಎನ್ ಏಪಲವೆನಿ ಎನ್ನಿವೆ ಬಹುಶಃ ಬೇತೆ ಸಂಘಟನೆ ತಕ್ಲು ಬಂದಿದ್ದಾರೆ ಪಾತೆರ್ನ ಮಸ್ತಾಂಡ್ ಬನ್ನಗ ಬಂದಿತ್ತೆ ಅಂಡ್ ಭಗತ್ ಸಿಂಗ್ ಪಂಡ ಅರ್ನ ಪುದರ್ದ ಈ ಒಂಜಿ ಸಂಘಟನೆ ಬೊಕ ಪ್ರತಿ ಒರಿಯಲ್ಲ ಮುಲ್ಪಕ್ಲನ ಸಿಂಪ್ಲಿಸಿಟಿ ನಾನು ಪ್ರತಿ ಸಲ ಗಮನಿಸ ಒಂದುಲ್ಲೆ ಒವಿ ಒಂಜಿ ಸಂಘಟನೆ ಹಿಡ್ದು ಸ್ಪೆಷಲ್ ಆದ ಭಗತ್ ಸಿಂಗ್ ಎಂಕ್ ದಾಯ ಮಸ್ತ್ ಇಷ್ಟ ಈ ಸಂಘಟನೆ ಪಂಡ ನೇತ ಏರ್ಲಾದು ಪಡು ಓಲು ತಿಕ್ಕಣಲ ನಮಸ್ಕಾರದೊಟ್ಟುಗು ಆ ಒಂಜಿ ಪೊರ್ಲ ಕಂಠದ ತೆಲಿಕೆದ ಒಟ್ಟುಗು ಮಾತೆರೆಲ್ಲ
ಅಕ್ಲು ಒಟ್ಟು ಮಂತ ಕೊನೊಂದುಲ್ಲೆರ್ ಜಾತಿ ಮತ ಭೇದದ ಅಂತೆ ಈ ಸಂಘಟನೆ ನನಾತ ಎಡ್ಡೆ ಬುಳೆಚ್ಚಿಲ ಅದು ಬುಳೆವಡು ನಮ್ಮ ಸಮಾಜಗೊಂದು ಎಡ್ಡೆ ಸಂದೇಶದ ಒಟ್ಟುಗು ನನಾತ ಎಡ್ಡೆ ಕಜ್ಜಲು ನಿಕ್ಲೆನ ಮೂಲಕ ಈ ಸಮಾಜಗ ತಿಕ್ಕಡ ಪನ್ಪನ ಎಡ್ಡೆಪ್ಪದ ಒಟ್ಟುಗು ನನರ ಸೇರ್ದಿಂಚಿನ ಮಾತ ಜೋಕ್ಲೆಗಿನಿ ಭಾಗವಹಿಸಿನ ತೋಂದಿತ್ತ ರವಿ ಎಂಕ್ಲೆ ಪನೊಂತ ನಮ್ಮ ಜೋಕ್ಲಡೆ ಈತೆ ಟ್ಯಾಲೆಂಟ್ ಶಾನುಲ ಎಲ್ಲ ಪನೊಂತ ಎಂಕ್ಲೆಗೆ ಸಾಲೆಡೊಪ್ಪನಗ ಖಾಲಿ ಒಂಜಿ ಗುಡ್ಡೆ ರಡ್ಡು ತಾಯರದ ಮರ ಬೊಕ್ಕೊಂಜಿ ನದಿ ಇಂಚಿನ ಸಂದರ್ಭಡು ಇತ್ಯದ ಜೋಕುಲ್ನ ಟ್ಯಾಲೆಂಟ್ ದೇ ಆರ್ ಸೋ ಬ್ರಿಲಿಯಂಟ್ ಸೊ ನಿಕ್ಲೆಗೆ ಎಡ್ಡೆ ಫ್ಯೂಚರ್ ಉಂಡು ವೆಲ್ ಬಿಗನ್ ಇಸ್ ಆಫ್ಟರ್ ಮೈ ಡಿಯರ್ ಚಿಲ್ಡ್ರನ್ ಸೊ ಆಲ್ ದ ಬೆಸ್ಟ್ ಫಾರ್ ಯು ನಿಕ್ಲೆ ಮಾತ ಎಡ್ಡೆ ಅವಡ್ ಭಾಗವಹಿಸಿನ ಮಾತ ಜೋಕುಲ ವಿನ್ನರ್ಸ್ ಪನೊಂದು ನಿಕ್ಲೆಗೆ ಮಾತೆರೆಗಳ ಎಡ್ಡೆ ಅವಡ್ ನಮ್ಮ ನಮ್ಮಿಂಚಿನ ಸರ್ವಧರ್ಮದ ದೈವ ದೇವರನ ಆಶೀರ್ವಾದ ನಿಕ್ಲೆಗೆ ಉಪ್ಪಡ ಪನ್ಪನ ಎಡ್ಡೆ ಪೊಡ್ದು ಪಾತೆರಡ್ದು ಅಗತಲೊಂದುಲ್ಲೆ ಸರ್ವೇಚನ ಸುಖಿನೋ ಭವನ್. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತೊಕ್ಕೊಟ್ಟು ಮೆಕ್ಕಲು ಬಹುಶಃ ಈ ಒಂಜಿ ಸಭಾಭವನೋಡು ಕೊರೋನಾಡ್ದು ಬಕ್ಕ ನರಪುನಂಚ ಒಂಜಿ ಕಾರ್ಯಕ್ರಮ ಒಂದು ಶುರು ತೋಜುಂಡು ಮಾತಾತಿಕಡ್ಲ ಶಾಲೆ ಬಂದಾದ ಆ ಒಂಜಿ ಕಾರ್ಯಕ್ರಮ ಜೋಕ್ಲೆಗಿಜ್ಜಂದೆ ಮಾತ ಇಲ್ಲದೊಳ ಕುಲ್ಲೊಂದು ಪರಬೆಲ್ಲ ಜವಣೆಲ್ಲ ಜೋಕುಲ್ಲ ಮಾತ ಭಾಳ ಸಂದಿಗ್ಧ ಪರಿಸ್ಥಿತಿ ಇತ್ತ. ಈ ಪರಿಸ್ಥಿತಿ ಜೋಕುಲ ಒಂಜಿ ಮನೋವಿಕಾಸನಗೂ ಚಿತ್ರಕಲಾ ಸ್ಪರ್ಧೆನು ಭಗತ್ ಸಿಂಗ್ ಪ್ರತಿಷ್ಠಾನ 13ನೇ ವರ್ಷಡು ಒಂದು ಆಯ್ಕೆ ಮಂತಿದ್ದೇವೆ. నేను ಕೆಲವು ತಿಂಗಳಿಂದ ಆ ಚಿತ್ರಣ ಮಂತದ ಪೋಸ್ಟ್ ಮುಖಾಂತರ ಅಕಲ್ ಕಲೆಕ್ಟ್ ಮಂತೊಂದಿದ್ದೇವೆ. ಇನ್ನು ಅಂತಿಮವಾದ ಈ ಒಂದು ಜಾಗಡಿ ಚಿತ್ರ ಬಿಡುಪಾದ ಐಕಲೆ ಒಂದು ಅಂತಿಮ ಮಾತಾಯ್ತ ಒಂದು ಕೂಟೋಡು ಪಾಲ್ಪಡುವುದಕ್ಕೆ ಅವಕಾಶ ಮಂತಿದ್ದೇವೆ. ಬತ್ತನಂಜಿನ ವಿದ್ಯಾರ್ಥಿನಿಯರುಗಳ ಅಕಲ ಇಲ್ಲದ ಅಕಲೆಗಳ ಸನ್ಮಾನಿಸಂದ ಒಂದುಳ್ಳೆ ಅಂಚಿನ ಈ ಒಂದು ಭಗತ್ ಸಿಂಗ್ ಪ್ರತಿಷ್ಠಾನ ಸಂಘಟನೆ ಭಾರಿ ದುಂಬುವತ್ತು ಪೊರ್ಲು ತೋಜೊಂದುಂಡು ನೇತ ಅಧ್ಯಕ್ಷರು ಪದಾಧಿಕಾರಿ ಬೊಕ್ಕ ಸದಸ್ಯ ಜವಣಿರಂತುನಗ ಎಂಕಲ ಸಮಿತಿ ರೇಖನೆ ಭಾರಿ ಒದ್ದಾಡೊಂದುಲ್ಲೆ ಒಂಜಿ ಸಂಘಟನೆ ಪಂಡ ಏತು ಭಂಗ ಉಂಡು ಬಂದು ಹೆಂಗೆ ಗೊತ್ತುಂಡು. ಯಾನೊಂಜಿ 10-25 ವರ್ಷದಿಂದ ಈ ಸಮಿತಿಯು ಸೇವೆ ಮಂತಂದುಳ್ಳೆ. ಸರ್ಕಾರಿ ಸೇವೆ ರಿಟೈರ್ ಆದ ಯಾನು 7 ವರ್ಷ ಅಂಡು ಕರ್ನಾಟಕ ಪಾಲಿಟೆಕ್ನಿಕ್ ಕುಡ್ಲಾಡಿತ್ತೆ ಸೂಪರ್ಡೆಂಟ ರಿಟೈರ್ ಐದಕ ರಾಜ್ಯಕ್ಕೆ ಅನೇಕ ಸ್ನೇಹಿತರನ್ನ ಒಟ್ಟುಡು ಸೋಮೇಶ್ವರ ಗ್ರಾಮ ಪಂಚಾಯತಿ ಸದಸ್ಯ ಆದ 5 ವರ್ಷ ಇತ್ತೆ. ಅಂಚೈತೆ ಸಂಘಟನೆ ಮಾತು ಇತ್ತದು ನಮಕ್ಕೆ ಒಂಜಿ ಬುದ್ಧಿ ಬೆಳವಣಿಗೆಗೆ ನಮ್ಮ ಒಂಜಿ ಸಂಘಟನೆಗೆ ಸೇರಿದ ಒಂಜಿ ಪಾಪದ ಅಕ್ಕಲನ್ನ ಒಟ್ಟಿಗೆ ಹೆಂಚ ಬೆರವಲ್ಲಿ ಅಕ್ಕಲಿಗೂ ಆ ಸಹಾಯ ಸಹಕಾರ ಕೊರಡು ಆ ಒಂಜಿ ಜನಕ್ಕಲೆಗೆಲ್ಲ ನಮ್ಮ ಪ್ರಚೋದಿಸಿ ಕೊಡಂಡ ನಮ್ಮ ಸಂಘಟನೆ ಉಪ್ಪಡು ಒರಿಯನ ಕೈ ಒರಿಯಾಗಿ ತಾಟಿ ಬೊಟ್ಟು ಶಬ್ದ ಅವಡಂಡ ರೆಡ್ಡಿ ಕೈ ನಮ್ಮ ಸೇರೋಡು ಅವು ಸೇರೋಡಂಡ ಮಲ್ಲಾಯನ ಬೋಡು ಪಾಪದಕ್ಕಲ ಬೋಡು. ಈ ದೃಷ್ಟಿಯಲ್ಲಿ ಈ ಸಂಘಟನಾತ್ಮಕವಾದಂಥ ಒಂಜಿ ಸಂಘಟನೆಗಳು ನಮ್ಮ ಗ್ರಾಮ ಒಡ್ಲ ಬರ್ತದೆ ಉಜ್ವಲ ನೇಕ ಬರಡು ಅವೇಲೆ ಕಡೆ ಭಗತ್ ಸಿಂಗ್ ಪ್ರತಿಷ್ಠಾನ ಭಾರಿ ವರ್ಷ ಈ ಕೆಲಸ ಮಂದೊಂದುಲ್ಲೇರಿ ಎಂಗೆ ಭಾರಿ ಸಂತೋಷ. ಏನೋ ನೀವು ಒಂದು ಸಭೆಗೆ ಅಕ್ಕಳು ಎತ್ತದು ರೆಡ್ಡು ಪಾತ್ರ ಅವಕಾಶ ಕೊಡಲಿಕ್ಕೆ ಅಕ್ಕಲೆ ಮಾತಾಡಲಿ ನಾನು ಸೊಲ್ಮೇನು ಸಂದ ಒಂದು ಈ ಒಂದು ಶಾರದಾ ಉತ್ಸವದ ಎಂಕಲ 30 ಮನೆ ವರ್ಷದ ಉತ್ಸವ ಬರ್ಪಿ ತಿಂಗಳು 23 ತಾರೀಕು ಶುಕ್ರವಾರ ಪ್ರತಿಷ್ಠಾನ 24 ತಾರೀಕು ಶನಿವಾರ 4 ಗಂಟೆಗೆ ವಿಸರ್ಜನೆ ನಡಿ ರಡ್ಡಿಂದ ಕಾರ್ಯಕ್ರಮದ ಅಂತ್ಯ ಹಾಕೊಂಡು ಮಾತೆಲ್ಲ ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಪೊರ್ಲು ನರಪಾದ ಕೊರಡು ಬಂದಿದೆ. ಶಾರದಾ ಮಹೋತ್ಸವ ಶಾರದಾ ಟ್ರಸ್ಟ್ ಪರವಾದ ವಿನಂತಿ ಮಂತೊಂದು ಅವಕಾಶ ವಂದನೆ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತೊಕ್ಕೊಟ್ಟು ಮುಕ್ಕಲ್ನ ರಿಷಿ ಹಾರ್ಡ್ವೇರ್ ಬಣ್ಣದ ಅಂಗಲ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಈ ಬಯ್ಯದ ಹೊರತು ಈ ಒಂಜಿ ಕಾರ್ಯಕ್ರಮ ನಡ್ತೊಂದುಂಡು. ಈ ಸಭೆಗೆ ಮುಖ್ಯ ಅತಿಥಿಯಾದ ಎನ್ನ ಮಲ್ಲನ್ನೆ ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆದ ಅಧ್ಯಕ್ಷರಲ್ಲ ಅಂಚನೆ ಧಾರ್ಮಿಕ ಪರಿಷತ್ದ ಮಾಜಿ ಸದಸ್ಯರಾಯನ KT ಸುವರ್ಣರೇ ಅಂಚನೆ ಜ್ಞಾನರತ್ನ ಎಜುಕೇಷನ್ ನಮ್ಮ ಆಯ್ತ ಅಧ್ಯಕ್ಷರಾಯನ ರವೀಂದ್ರ ಹೋಲಿದೊಟ್ಟು ಅಂಚನೆ ಎನ್ನ ಅಕ್ಕೇರು ಧನಲಕ್ಷ್ಮಿ ಗಟ್ಟಿ ಆರು BJPದ ಮಹಿಳಾ ಘಟಕದ ಅಧ್ಯಕ್ಷರು ಅಂಚನೆ ನಮ್ಮ
ಸಾಲು ಮರ ತಿಮ್ಮಪ್ಪ ಎಂದು ತಿಮ್ಮಕ್ಕ ಎಂದು ಪುದರ್ ಪೋತಿನ ಮಾಧವಲಾಲ್ ರೇ, ಶಾರದಾ ಉತ್ಸವ ಸಮಿತಿದ ಅಧ್ಯಕ್ಷರಾಯಿನ ಪ್ರಕಾಶ್ ರೇ, ಅಂಚೆನೆ ಎನ್ನ ಆತ್ಮೀಯ ಮಿತ್ರೆ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಅಧ್ಯಕ್ಷರು, ಅಂಚೆನೆ ಎಂಗಳ ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಜೀವನ್ ಕುಮಾರ್ ತೊಕ್ಕೋಟು, ಅಂಚೆನೆ ವಿಶ್ವನಾಥ್ ಶೆಟ್ರೆ, ಬೈದಿರಂಚಿನ ಮಾತಾ ಬಂಧು ಮಿತ್ರರೇ, ಅಂಚೆನೆ ಸಂಘದ ಪದಾಧಿಕಾರಿಗಳಿಗೆ ಮಾತೆರೆಗಳ ಸುರುಕಾದು ಸೊಲ್ಮೇಲು ಕೊರೊಂದು ಇನ್ನಿತ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಬಣ್ಣದ ಅಂಗಲ ಪಂಡ ಜೋಕ್ಲೇನು ಅಕ್ಕಲು ವಾ ರೀತಿಡು ಆ ಒಂಜಿ ಸ್ಪರ್ಧಾತ್ಮಕ ಭಾಗವಹಿಸುವರು ಅಕ್ಕಲು ಇಲ್ಲಡೆ ಕೊಲ್ಲದು ಕೊರೋನಾಡು ಸಾಕಷ್ಟು ಬೇರೆ ಅವತ್ತಂದೆ ಶಾಲೆ ಇಜ್ಜಂದೆ ಇಲ್ಲಡೆ ಕುಲ್ದು ಬೇತೆ ಚಟುವಟಿಕೆ ಮನ್ಪಾರೆ ಆ ಒಂದಿನಡಾದ್ರ ಒಂಜಿ ಭಗತ್ ಸಿಂಗ್ ಪ್ರತಿಷ್ಠಾನ ಒಂಜಿ ಚಿತ್ರಪಟ ಸ್ಪರ್ಧೆ ಪಂಡದು ಆನ್ಲೈನ್ ಮುಖಾಂತರ ನಡೆಸಿದ್ರು. ಆ ಮುಖಾಂತರ ಒಂಜಿ 200-300 ಜೋಕುಲು ಸ್ಪರ್ಧೆಯಲ್ಲಿ ಭಾಗವಹಿಸೋದು ಇನಿ ಅಕೇರದ ಸುತ್ತುಡುಲ್ಲ. ಬಹುಶಃ ಇನಿ ಮಧ್ಯಾಹ್ನ 2 ಗಂಟೆ ಹಿಡಿದು 4 ಗಂಟೆ ಮುಟ್ಟ ಲೈವ್ ಆದ ಬುಡ್ಪವನ ಸ್ಪರ್ಧೆ ಆಯ್ತು. ಮಾತಾ ವಿಜೇತರಿಗೆ ಸುರುಕಾದು ಅಭಿನಂದನೆ ಕೊರೋದಲ್ಲೇ. ಅಂಚೆನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರೀನ 16 ವರ್ಷದ ಪಿರಪ್ಪೊಣಗ ಎನ್ನ ಆತ್ಮೀಯ ಮಿತ್ರರು ಎನ್ನ ಸಾಪಾಟಿಲ ಅಂದು ಒಂಜೇ ಶಾಲೆಡು ಒಟ್ಟಿಗೆ ಕಲ್ತಿನ ಅಂದು ಏನಾರ್ದು ಒಂಜಿ 2 ಕ್ಲಾಸ್ ತಿರ್ತಿತ್ತೇರು ಅರ್ನ ಒಂಜಿ ಕನ ಅಂದೆ ಪನೊಲಿ ಒಂಜಿ ತೊಕ್ಕೋಡು ಒಂಜಿ ಸಂಘಟನೆ ಅವಡು ನಮ್ಮ ಜವನಿರ್ಬರು ಒಟ್ಟಿಗೆ ಸೇರಿ ಬಂದು ಒಂಜಿ ಕನಗಟ್ಟಿನ ಎನ್ನ ಜೀವನ್ ಕುಮಾರ್ ತೊಕ್ಕೋಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಬಣ್ಣ ಒಂಜಿ ಪ್ರತಿಷ್ಠಾನ ಉದಯ ಮಂತೇರು ಐಟು ಏನೆಲ್ಲ ಸದಸ್ಯತೆಗೆ ಸೇರ್ಪಡಾದಿತ್ತೇರು ಕಾರಣಾಂತರದ್ದು ಯಾನು ಕುಡ್ಲಾಡಿತ್ತೇನೆ ಆದ್ರ ಎಂಕ್ ಐಕ್ ಸೇರ್ ಆವಂದಿನ ಆದ್ರ ಯಾನು ಪೋಷಕ ಅದೇ ಅಕ್ಕನೊಟ್ಟಿಗೆ ಇತ್ತೆ. ಬಹುಶಃ ಕರೀನ 16 ವರ್ಷದಿಂಚ ಮುಕ್ಕಲು ಮಂತಿನ ಬೇಲೆ ಪಾಪದಕ್ಲೆಗ್ ಒಂಜಿ ಮರಣ ಪಂಡ ಒಂಜಿ ಮರಣ ಆನಗ ನಮ್ಮ ಮುಲ್ಪ ಆಂಬುಲೆನ್ಸ್ದ ಒಂಜಿ ಕೊರತೆ ನಮಕ್ ಇತ್ತಲು ಆ ಪೊರ್ತುಡು ಉಚಿತ ಆಂಬುಲೆನ್ಸ್ ಸೇವೆ ಒಂದು ಬಾರಿ ಒಂಜಿ ಎಡ್ಡೆ ವಿಷಯ. ಈ ಭಗತ್ ಸಿಂಗ್ ಪ್ರತಿಷ್ಠಾನ ಮುಖಾಂತರ ಉಚಿತ ಆಂಬುಲೆನ್ಸ್ ಸೇವೆ ಈ ವಿಷಯ ಎಂದ ಪ್ರಸ್ತಾವನೆಲ್ಲ ಮನ್ಪುನಾಗ ಯಾನ್ಲವರ ಪಂಡೆ ಅಂದುವಂತೆ ಬಂಗದ ಬೇಲೆ ಜೀವನ್ರೆ ಒಂಚೂರು ಆಲೋಚನೆ ಮನ್ಪುಲೆ ಆಂಬುಲೆನ್ಸ್ ದೆಪ್ಪುನ ಮುಖ್ಯ ಅತ್ತು ಅವೇನು ದುಂಬುಗೊಣಮನ ಮುಖ್ಯ ದೇವರುಲ್ಲೇರು ಸತೀಶನ್ನ ಬಂಡೆ ಇನಿಕಾನಗ ಒಂಜಿ ಸತತ 10 ವರ್ಷ ಉಚಿತ ಒಂಜಿ ನ್ಯಾಯ ಪೈಸೆ ದೊದನಂದೆ ಪಾಪದಕ್ಕಲ ಇಲ್ಲಬಹುದು ಅಲ್ಪ ಮರಣ ಅಂಡ ಅಕ್ಲನ ಆಂಬುಲೆನ್ಸ್ ಮುಖಾಂತರ ಒಂಜಿ ಶವ ಸಂಸ್ಕಾರ ಮನ್ಪುನ ಒಂಜಿ ಬಾರಿ ಎಡ್ಡೆ ಬೇಲೆ ನೆಕ್ಕು ಏನು ಸುರುಕಾದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಅಭಿನಂದನೆ ಬಂದದನ್ನೇ. ಅಂಚೆನೆ ಮುಕ್ಕಲ್ನ ಕುಡಂಜಿ ಬಾರಿ ಮಲ್ಲ ಒಂಜಿ ಸ್ಪರ್ಧೆ ದಾದ ಪಂಡ ಎಂಕಲು ಒಂಜಿ ಗೂಡು ದೀಪ ಸ್ಪರ್ಧೆ ತೂಡನಾಡ ದೂರದ ಕುದ್ರೋಳಿ ದೇವಸ್ಥಾನಕ್ಕೆ ಪೋಂತ ಆ ಪೊರ್ತುಡು ನಮ್ಮ ಒಂಜಿ 21 ಗ್ರಾಮ ಉಂಟು ಮುಲ್ಪ ಈ ಗ್ರಾಮದಕ್ಕೆ ಒಂದೇ ಅಡಿ ಪೋದು ತೂಪುನ ಸೌಭಾಗ್ಯ ತಿಕ್ಕಂದು ಅವು ಬಂಗಾಪುನ ಉದ್ದೇಶಡು ಜೀವನ್ ಕುಮಾರ್ ಅಕ್ಲ ಮಾತಾ ಪ್ರತಿಷ್ಠಾನದ ಸದಸ್ಯರು ಒಟ್ಟುಗೂಡ್ದು ಒಂಜಿ ಗೂಡು ದೀಪ ಸ್ಪರ್ಧೆ ಅಂತ ಮಂತೇರು ಯಶಸ್ವಿ ಗೂಡು ದೀಪ ಸ್ಪರ್ಧೆ ಅವು ಬಾರಿ ಪುಗರ್ತೆ ಆದು ಭಗತ್ ಸಿಂಗ್ ಪ್ರತಿಷ್ಠಾನ ಎಡ್ಡೆ ಪುದರ್ಲ ಬತ್ತನು. ಅಂಚೆನೆ ಮುಕ್ಲ ರಜತ ಮಹೋತ್ಸವ ಅವು ನಿಕ್ಲೆ ಗೊತ್ತುಪ್ಪು ರಜತ ಮಹೋತ್ಸವ ಬಾರಿ ಒಂಜಿ ಪುಗರ್ತದ ಒಂಜಿ ಆ ಒಂಜಿ ಕೂಟ ಆದಿತ್ತದು ಐಟ್ ಎಂಕ್ಲ ಒಂಜಿ ಲೆತ್ತದು ಒಂಜಿ ಅಭಿನಂದನ ಸನ್ಮಾನಲ ಮಂತೇರು ಆ ಸನ್ಮಾನ ಇತ್ತಲೆನ ಕಣ್ಣೆದುರುಂಡು ದಯಗನ್ ಬಂಡ ಆ ಒಂಜಿ ಸನ್ಮಾನ ಎನ್ನ ಧರ್ಮಪತ್ನಿ ಬೊಕ ಎನ್ನ 2 ಜೋಕುಲ್ನ ಒಟ್ಟಿಗೆ ಹುಲ್ಲಾದು ಎಂಗೊಂಜಿ ಸನ್ಮಾನ ಮಂತೇರು
ಸನ್ಮಾನ ಮಂದಿನ ಭಗತ್ ಸಿಂಗ್ ಪ್ರತಿಷ್ಠಾನಕ್ಕೆ ಕುಡೋರ ಈ ಪುಡ್ತುಡು ಅಭಿನಂದನೆ ಸಲ್ಮೇಲೆ ಕೊರೋದಿಲ್ಲ ಬಂದಲೆ ಯಾನು ಭಗತ್ ಸಿಂಗ್ ಮುಕ್ಕಳ ಪ್ರತಿಷ್ಠಾನ ವಿಷಯ ಪುಗರ್ನು ಹತ್ತು ಒಂದು ಮುಕ್ಕಳು ನಡ್ತೊಂದು ಬತ್ತಿನ ಸಾಧನೆ ದಯಪಂಡ ಒಂಜಿ ಶಾಲೆಗೆ ಪುನ ಜೋಕುಲು ಇರದವರು ಮುಕ್ಕಳಿಗೆ ಪುಸ್ತಕ ವಿತರಣೆ ಅಂಚೆನೆ ಪಾಪದಕ್ಲಿನ ಇಲ್ಲಬಹುದು ಅಕ್ಲೇನು ನಾಡ್ದು ಬತ್ತದು ಅಕ್ಲಿಗೆ ಶುಶ್ರೂಷೆ ಮನ್ಪುನ ಅಂಚೆನೆ ಕುಡಂಜಿ ಎಡ್ಡೆ ಬೇಲೆ ಬಂಡ ವರ್ಷ ವರ್ಷ ಪ್ರತಿಷ್ಠಾನದ ಮುಖಾಂತರ ಒಂಜಿ ಹಿರಿಯ ವ್ಯಕ್ತಿಗೆ ಅಕ್ಲೇನು ನಾಡ್ದು ಬತ್ತದು ಅಕ್ಲೆ ಇಲ್ಲಗಬಹುದು ಅಕ್ಲಿಗೆ ಸನ್ಮಾನ ಮನ್ಮ ಒಂದು ಭಾರಿ ಎಡ್ಡೆ ಬೇಲೆ ಯಾನು ಈ ಪುರ್ತು ಬಂದೈಸುವೆ ಜಾಸ್ತಿ ದಾಲ ಪಾತ್ರ ಬೋಬುಜಿ ಪಾತ್ರ ಪೊರ್ತಲತ್ತು ಎಂಕ್ ಈ ನಮ್ಮ ಪ್ರತಿಷ್ಠಾನ ನೆಟ್ಟು ಈ ರಿಷಿ ಹಾರ್ಡ್ವೇರ್ ಪನ್ಮಣ ಒಂಜಿ ಶೀರ್ಷಿಕೆ ಒಂದು ನಮ್ಮನೆ ಸಂಸ್ಥೆ ಎನ್ನ ಪನ್ಪಣ ಹಿಡಿದಿಲ್ಲ ನಮ್ಮ ಪನ್ಪಣ ನಮ್ಮ ಸಂಸ್ಥೆ ಅದು ಕುಡ್ಲದ ಕದ್ರಿ ಟೆಂಪಲ್ದ ಬರಿಟು ನಮ್ಮ ಮಲ್ಲಿಕಟ್ಟೆಡ್ ರಿಷಿ ಹಾರ್ಡ್ವೇರ್ ಉಂಡು ನಿಖಿಲ್ ಬತ್ತರಡ ಆ ರಿಷಿ ಹಾರ್ಡ್ವೇರ್ ನಿಖಿಲೆ ಬೋಡೈನ ಇಲ್ಲಗ ಬೋಡೈನ ಸಾಮಗ್ರಿ ಹಾರ್ಡ್ವೇರ್ ಐಟಮ್ ಮಾತಾವಲುಂಡು ನಿಖಿಲ್ ಐಕ್ಲ ಒಂಜಿ ಪ್ರೋತ್ಸಾಹ ಬರಲಿ ಅಂಚೆನೆ ನಮ್ಮ ಪ್ರತಿಷ್ಠಾನದ ಅಧ್ಯಕ್ಷರು ಅರ್ನ ವಿಷಯ ಆರು ಮನ್ಪುನ ಬೇಲೆ ಆರು ಒಂಜಿ ಬೇಲೆ ಕೈಬಾಡಿಯಡ ಅವು ಕಡೆ ಮುಟ್ಟಲ ಬುಡ್ಪುನ ಜನತ್ತು ನೆಕ್ ಸಾಕ್ಷಿ ಅದು ಮುರಣಿ ರೆಡ್ವಾರ ದುಂಬು ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆದ ಆಟಿದ ಮೂಜಿ ಕೂಟ ಬಂದು ಏರ್ಪಾಡು ಬಂತಿರು ನೆತ್ತ ಸಂಪೂರ್ಣ ರೂವಾರಿ ಈ ಜೀವನ್ ಕುಮಾರ್ ತಕೊಟ್ಟು ಅರೆಗೆ ಈ ಪುಡ್ತರು ಕೃತಜ್ಞತೆ ಕೊರೋದಿಲ್ಲ ನನಾತು ದೇವರ ಅರೆಗೆ ಆಯುರ್ವೇದಿಕ ಐಶ್ವರ್ಯ ಅಂತಸ್ತು ಕೊರಡು ಅಂಚೆನೆ ಮಾತಾ ಪದಾಧಿಕಾರಿಗರು ಮೂಲು ಗೋಪಿನಾಥ್ ಬಗಂಬೆಲೊಲ್ಲೇರು ಹರೀಶ್ ಅಮ್ಲಮೊಗರು ರಾಕೇಶ್ ಪೈ ಅಂಚೆನೆ ಪ್ರವೀಣ್ ಬಸ್ತಿ ಮನಮಲ್ಲ ಎಡೆಡೆ ಜಾಬ್ ದಕ್ಲೆ ನೆತ್ತ ಮನಮಲ್ಲ ಪದಾಧಿಕಾರಿಗಳು ಅಂಚೆನೆ ಬತ್ತಿನಂಚಿನ ಮಾತಾ ಬಂಧುರೇಗಿಲ್ಲ ಪೂರೇಗಿಲ್ಲ ವಂದಿಸೊಂದು ಎಂಕ್ ಎರಡು ಪಾತ್ರ ಅವಕಾಶ ಮಂದುಕೋರ್ನ ಪ್ರತಿಷ್ಠಾನದ ಮಾತಾ ಸದಸ್ಯರಿಗಿಲ್ಲ ಪದಾಧಿಕಾರಿಗಳ ಅಭಿನಂದನೆ ಅಂತಂದು ಎನ್ನ ರೆಡ್ಡು ಪಾತ್ರ ಚಿತ್ರಕಲೆ ಬೈದನಂಚಿನ ಪೋಷಕರಗೌಡ ಚಿತ್ರಕಲೆ ಮಂತ್ರಂಚಿನ ಜೋಕ್ಲೆಗೆ ಅಕ್ಲೆಗೆ ಯಾನ ನನವರ ಸುಲ್ಮೆ ಸಂದಾಯತ ಮಲ್ತೊಂದು ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ತೊಕ್ಕೋಟು ಉಳ್ಳಾಲ ನಿತ ಭಗತ್ ಸಿಂಗ್ ಜನ್ಮ ದಿನಾಚರಣೆ ಎಲ್ಲ ಆಂಡಲ ಕಾರಣಾಂತರ ಎಂಕಲು ಇನಿ ಆ ಕಾರ್ಯಕ್ರಮವನ್ನು ಮಲ್ತೊಂದಲ್ಲ ಈ ಒಂಜಿ ಪ್ರಯುಕ್ತ ಒಂಜಿ ನಡಪಾರ ಚಿತ್ರಕಲಾ ಸ್ಪರ್ಧೆನ ಎಂಕಲು ಆಯ್ಕೆ ಮಲ್ತ ಆನ್ಲೈನ್ ಐನ ತರ್ಪಾದ ಐಟ್ ಪದ್ರಾಡು ಜನನ ಆಯ್ಕೆ ಮಲ್ಪನಿ ಫಸ್ಟ್ಗೆ ಎಂಕಲು ಜೂನಿಯರ್ಲ ಸೀನಿಯರ್ ವಿಭಾಗ ಮಂತಿದ್ದ ಐಟ್ ಬೊಕ್ಕ ಕೆಲವು ಎಲ್ಲೇ ಜೋಕಲ್ನ ಅಪ್ಪ ಅಮ್ಮ ಫೋನ್ ಮಂತೀರು ಎಂಕ್ಲೆಗದಲ್ಲ ಅವಕಾಶ ಇಜ ಎಂಕ್ಲೆಗ್ ಅವಕಾಶ ಕೊರ್ಲೇನ್ ರಡ್ಡು ವಾರಣದ ನಾಯಿನಿ ಎಂಕಲು ರಡ್ಡು ಮೂಜಿನಾಲ್ ಆ ಒಂಜಿ ಜೋಕ್ಲೆಗ್ಲ ಆಕಲ ಅವಕಾಶ ಕೊರಿಯ ಐಟ್ ಸಹೋದರಿ ಸುಮಾರು ಒಂಜಿ 100 ಜೋಕಲ್ನ ಬೈದನು ಜನ ಪಿಕ್ಚರ್ ಬೈದನು ಐಟ್ ಪದ್ರಾಡು ಜನನ ಆಯ್ಕೆ ಮಲ್ತದು ಇನಿ ಅಂತಿಮ ಸುತ್ತದ ಈ ಒಂಜಿ ಕಾರ್ಯಕ್ರಮ ಮಲ್ತದು ಬಾರಿ ಯಶಸ್ವಿ ಆತಂದ್ರೆ ಐಕಾದ ಎಂಕ್ಲೆಗ್ಲ ಸಂತೋಷ ನಿಕ್ಲೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಜವಾಬ್ದಾರಿನ ಎಂಕಲು ಏರ್ ವಯಸ್ಸನ್ನ ಕೆನ್ನಗ ರಿಷಿ ಹಾರ್ಡ್ವೇರ್ದ ಸತೀಶ್ ಕಾರ್ಕಡ ಕೇಂಡ ಏನ ಎಂಕುಲ ಈ ಒಂದು ಕಾರ್ಯಕ್ರಮ ಮಲ್ಪ ಐಕ 6 ಸುರುಕಾದ ಬಂಡನಿ ಒವ್ವು ಕಾರ್ಯಕ್ರಮ ಮಲ್ಪ ಈ ಜೋಕುಲ ಕಾರ್ಯಕ್ರಮಕ್ಕೆ ಎನ್ನ ಸಂಪೂರ್ಣ ಸಹಕಾರ ಉಂಡು ಬಂಡದು ಒಂದರೆ ಸತೀಶ್ ಕಾರ್ಕರಿ ಹಿರೇಗ್ಯಾನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ ಬಂದಲೆ ಇದನೇಟ ಈ ಒಂದು ಚಿತ್ರಕಲೆದ ಸ್ಪರ್ಧೆ ನಡತಂದು ಈ ಚಿತ್ರಕಲಾ ಸ್ಪರ್ಧೆ ಮಲ್ಪನಂಚಿನ ವಿಷಯ ಬಾರಿ ಸುಲಭದತ್ತು ನೆನೆ ಜಡ್ಜ್ಮೆಂಟ್ ಮಲ್ಪನ ಬಾರಿ ಕಷ್ಟದ ಕೆಲಸ ಈ ಜಡ್ಜ್ಮೆಂಟ್ಗೆ ಎಂಗ್ಲಿಗೆ 4 ಜನ ತೀರ್ಪುಗಾರರು ಎಂಗಳೊಟ್ಟಿಗೆ ಬೈದೇರು ದಯಮಲ್ತು ದಾಖಲೆ ನಾನು ಪುದರ್ ಲೆಪ್ಪ ದಯಮಲ್ತು ವೇದಿಕೆ ಬರ್ತದೆ ಎಂಗಳೊಟ್ಟಿಗೆ ಈ ಒಂದು ಸ್ಮರಣಿಕೆ ತಗೊಂಡು ಬಂದದಕ್ಕೆ ಏನಂದಿಲ್ಲ ಸುರುಕಾದು ಮುರಾಣಿ ದೈತಾರ್ಲ ಬರ್ತದೆ ಆಯ್ಕೆ ಮಂದ ಜಯಪ್ರಕಾಶ್ ಆಚಾರ್ಯ ಕೋಟೆಗಾರ ದಯಮಲ್ತದ ವೇದಿಕೆಗೆ ಬರ್ತದೆ ಎಂಗಳದ ಸ್ಮರಣಿಕೆ ಸ್ವೀಕಾರ ಮಲ್ತದಕ್ಕೆ ಪೂರ್ಣ ಮೂರ್ತಿನ ಕೊರಿಯರ್ ಆಯ್ತ ರುವಾರಿ ಜಯಪ್ರಕಾಶ್ JP ಆಚಾರ್ಯ ಪಂಡ್ರೆ ಎಂಗ್ಲ ಮಾರಿ ಸಂತೋಷ ಅಂದು ಮೇರೆಗೆ ಎಂಗ್ಲ ಸ್ಮರಣಿಕೆಯನ್ನು ಕೊಡ್ದವರು ಗೌರವ ತೋರಿಸೋದಿಲ್ಲ ಶ್ರೀ ಜಯಪ್ರಕಾಶ್ ಆಚಾರ್ಯ ಕೋಟೆಕಾರ ಮೇರೆಗೆ ಜೋರಾದ ತಾಟಿ ಬೊಟ್ಲೆ ದಯಪಟ್ಟ ತೀರ್ಪು ಮನ್ಪುನ ವಿಷಯ ಆದ ಸುಲಭ ನನ್ನ ಲೆಕ್ಚರ್ ಆದ ಎನ್ನ ಆತ್ಮೀಯರು ಎನ್ನ ಸಮಾಜಡು ಆತ್ಮೀಯರಾದ ನಂಚಿನ ಯತೀಶ್ ಕುಮಾರ್ ಎಂಕಲ್ನೊಟ್ಟಿಗೆ ಅರೆಗ್ಲ ಈ ಒಂಜಿ ವೇದಿಕೆ ಹಿಡ್ದು ಸ್ಮರಣಿಕೆ ಅವೇ ರೀತಿ ನನವ್ರು ವಿಶ್ವನಾಥ್ ಪಿಲಾರ್ ಮೇರ್ಲ ಒಂಜಿ ವೃತ್ತಿಡ್ ಚಿತ್ರಕಲೆ ತರದ್ರೆ ಮೇರೆಗೆ ರವೀಂದ್ರ ಶೆಟ್ಟಿ ಒಳಿದೊಟ್ಟ ಮೇರೆ ಸ್ಮರಣಿಕೆಯನ್ನು ಕೊರಡು ಪಂಡದಕ್ಕೆ ಏನೋದಿಲ್ಲ
ಜೋರಾದ ತಾಟಿ ಕೊರಲೆ ದಾರಿ ತೀರ್ಪುಗಾರ ನಿಖಲ ಈ ಒಂಜಿ ಚರಕ ತೀರ್ಪು ಕೊರ್ತನಾಗ್ಲು ಈ 4 ಜನ ಐದಕ್ಕ ನನ್ನೋರ್ತಿ ಮುರಾಣಿ 300 ಒಂಜಿ ನಡತನ ಅಂಚಿನ ಚಿತ್ರಕಲದ ಕಾರ್ಯಕ್ರಮ ಅವಳು ಚಿತ್ರಕಲದ ಡ್ರಾಯಿಂಗ್ ಉಂಡು ಅಂಚಿನ ಬಂಡ ಡ್ರಾಯಿಂಗ್ ಕಲ್ಪಾಯರ ಪನ್ಪನ ಒಂಜಿ ವ್ಯವಸ್ಥೆನ ಮಲ್ತದೇರಿ ಹರ್ಷಿತಾ ರೈ ದಯಮಲ್ತದೆ ವೇದಿಕೆ ಬರ್ತದೆ ಧನಲಕ್ಷ್ಮಿ ಅಕ್ಕನ ಹಿಡ್ದು ಕೈವಲ್ಯ ಆರ್ಟ್ಸ್ ಪನ್ಪನ ಒಂಜಿ ಚಿತ್ರಕಲೆದ ಕೋರ್ಸ್ ಸ್ಟಾರ್ಟ್ ಮಾಡ್ತಿದ್ದಾರೆ ದಯಮಲ್ತದ ಐತೆ ಇತ್ತಿಂದ ದಯಮಲ್ತ ಅವಳು ಪೋದು ಸೇರಲಿ ಹರ್ಷಿತಾ ರೈ ಬೇರೆ ಈ ಒಂಜಿ 4 ಜನಕ್ಕೂ ಸೊಲ್ಮ ಸಂದೇಹ ಮಂತ ಈ 4 ಜನಟ್ಟು ಏರಂಡ ಒರಿ ಬತ್ತದು ಎಂಗ್ಲೆ ಎಂದೇ ಒಂಜಿ ಅನಿಸಿಕೆಯನ್ನು ಪನ್ನೋಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಏರ್ಲಾವ್ 4 ಜನಟ್ಟು ಒರಿ ದಯಪನ್ನಗ ಎಂಗ್ಲೆಗೆ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಯತೀಶನ್ನೇ ಬಲೆ ಯತೀಶರ್ ಬತ್ತದ ಈ ಒಂಜಿ ಕಾರ್ಯಕ್ರಮದ ಒಂಜಿ ರೆಡ್ ಅನಿಸಿಕೆ ಎಂಗ್ಲೆ ಪನ್ನೋಡು ಪಣ್ಣದು ಎರಡಕ್ಕೆ ಏನೊಂದು ಮಾತೆರೆಗಳ ನಮಸ್ಕಾರ ಸುರುಕಾದ ಈ ಒಂಜಿ ಕೊರೋನಾ ಟೈಮ್ ಜೋಕ್ಲಿಗೆ ಶಾಲೆಲಿಜ್ಜಿ ಕ್ಲಾಸ್ ಇಜ್ಜಿ ಆ ಒಂಜಿ ಟೈಮ್ ಮಾತಾ ಜೋಕ್ಲೆಗಳು ಒಂಜಿ ಚಿತ್ರ ಮನ್ಪುನ ಒಂಜಿ ಕಾಂಪಿಟೇಷನ್ ಏರ್ಪಾಡು ಮಂತಿನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮುಕ್ಕಲ ಮಾತ ಸದಸ್ಯರಿಗೆ ಅಧ್ಯಕ್ಷರಿಗೆ ಮಾತ್ರಗಳಿಗೆ ಯಾನು ಕೃತಪೂರ್ವಕ ಅಭಿನಂದನೆ ಸಲ್ಲಿಸೋಂದಿಲ್ಲ ಅಂಚೆನೆ ಈ ಒಂಜಿ ಕಾಂಪಿಟೇಷನ್ ಮಲ್ತೇರಿ ಆ ಕಾಂಪಿಟೇಷನ್ಗೆ ಸಕ್ಸಸ್ ಆವಡು ಅಂದ ನಿಕ್ಲ ಜೋಕ್ಲ ಬೊಕ್ಕ ಜೋಕ್ಲ ಪೇರೆಂಟ್ಸ್ ನಕ್ಲ ಸಪೋರ್ಟ್ ಸೊ ಆ ಮಾತ ಜೋಕ್ಲಿಗೆ ಏರ್ ಮಾತ ಇಡೆ ಬತ್ತ ಮುಪ್ಪ ಚಿತ್ರ ಮಲ್ತೇರಿ ಅಕ್ಲೆ ಬೊಕ್ಕ ಅಕ್ಲ ಪೇರೆಂಟ್ಸ್ ನಕ್ಲೆಗ್ಲ ಮಾತ್ರೆಗ್ಲ ಯಾನ್ ಕೃತಪೂರ್ವಕ ಅಭಿನಂದನೆ ಸಲ್ಲಿಸೋಂದಿಲ್ಲ ತುಯರ ಪೋಂಡ ನೆಟ್ಟು ಮಾತೆರ್ಲ ವಿನ್ನರ್ಸ್ ಆ 300 ಜನಟ್ ಇನಿ ಒಂಜೊಂಜಿ ಕ್ಯಾಟಗರಿ 16 ಜನ ಸೆಲೆಕ್ಟ್ ಮಾಡ್ತೇರಿ ಆ 16 ಜನ ಬೊಕ್ಕ ದುಮ್ಮು ಕಡಬದ 300 ಜನ ಮಾತೆರ್ಲ ವಿನ್ನರ್ಸ್ ಅಂಡ ಕೆಲವೊಂಜಿ ವಿಷಯಡ್ ಕೆಲವೇರೆ ಒಂಜಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಸೆಲೆಕ್ಟ್ ಮಾಡ್ಕೊಂಡು ಹಾಕೊಂಡು ಅಂಚದ್ದು ಏರ್ ಮಾ ಚಿತ್ರ ಮಾಡ್ತೇರಿ ಮಾತ್ರೆಗ್ಲ ಯಾನ್ ಒಂಜಿ ಸೊಲ್ಮೆಂಟ್ ಸಂದ ಒಂದು ಎನ್ನ ರಂಜಿ ಹಾರ್ಡ್ವೇರ್ ಬಣ್ಣದ ಅಂಕಲ ರೆಡ್ ಸರತ್ತ ಇರುವುದ ಸಬ್ ಜೂನಿಯರ್ ವಿಭಾಗ 2, 3, 4ನೇ ವಿಭಾಗ ನೆತ ತೃತೀಯ ಬಹುಮಾನವನ್ನು ಪಡೆದಿರಿ ರೋಲ್ ನಂಬರ್ 10 ರೋಲ್ ನಂಬರ್ 10 ಏರಿಲ್ಲ ಪಲೆಗೆ ರೋಲ್ ನಂಬರ್ 10 ಕೈದರ್ ಪ್ಲೆ ಕ್ರಮ ಸಂಖ್ಯೆ 10 ಅಚಲ್ ಒಲ್ಲೆರಾ ಸರಿ ದ್ವಿತೀಯ ಸ್ಥಾನನು ದ್ವಿತೀಯ ವಿಭಾಗ ಪಡೆದಿರಿ ರೋಲ್ ನಂಬರ್ 7 ಏರ್ ಲಕ್ಷ ರೋಲ್ ನಂಬರ್ 7 ಲಕ್ಷ ನೇನೆ ಸತೀಶ್ ಕರ್ಕೇರ ಮೇರೆ ಈ ಒಂದು ಬಹುಮಾನ ಅನ್ಕೊಂಡು ಬರ್ತದೆ ದಾಟಿ ಬಿಟ್ಲೆ ಎಲ್ಲೆಲ್ಲೇ ಜೋಕಲು ದೆಪ್ಪುನಂಜನ ಬಹುಮಾನ ಐದ ಒಟ್ಟಿಗೆ ನಗದುಲ ಉಂಡು ಜೋಕ್ಲೆಗ್ ಆ ಒಂದು ಚಿತ್ರಕಲೆಗೆ ಉಪಯೋಗ ನಗದು ಬಹುಮಾನ ಉಂಡು ಸೊಲ್ಮೇಲು ಲಕ್ಷ ಮೇರೆಗೆ ಪ್ರಥಮ ಬಹುಮಾನ ರೋಲ್ ನಂಬರ್ 6 ಸಾನ್ವಿಕಾ ದಯಮಲ್ತದೆ ವೇದಿಕೆ ಬರಡು ಅಜ್ಜಿ ಸಾನ್ವಿಕಾ ಪ್ರಶಾಂತ್ ಬಾರಿ ಪೊರ್ಲುದ ಆಟ ಮಲ್ತು ನಂಚಿನ ಸಾನ್ವಿಕಾ ದಯಮಲ್ತದೆ ಮೂಜಿ ಬಹುಮಾನ ಅಂಡ್ ನನ್ನ ಈ ಒಂಜಿ ಜೋಕುಲು ಆಕರ್ಷಕ ಬಹುಮಾನ ಎಂಗ್ಲ ಹೂವೆ ಮಾನದಂಡದ ಇದ್ದೀಜಿ ಮಾತಾ ಜೋಕ್ಲೆಗ್ಲ ಆಕರ್ಷಕ ಬಹುಮಾನ ರೆಡ್ ಮೂಜಿ 4ನೇ ತರಗತಿ ಭಾಗವಹಿಸಿನಂಚಿನ ಮಾತಾ ಜೋಕುಲು ದಯಮಲ್ತದೆ ವೇದಿಕೆ ಬರ್ತದೆ ಎಂಗ್ಲಂಜಿ ಸ್ಮರಣಿಕೆಯನ್ನು ತೆತ್ತನು ಪಂಡದಕ್ಕೆ ಏನೊಂದಲ್ಲ ಮಾಸ್ಕ್ ಪಾಡೋದು ಬರಡು ಚರಿತ್ ಮಾತಾ ಅಂಜಿ ಚರಿತ್ ಅದೇ ರೀತಿ ನೆಕ್ಸ್ಟ್ ಸ್ನೇಹಲ್ ಅದೇ ರೀತಿ ನೆಕ್ಸ್ಟ್ ಅದ್ವೈತ್ ಐದು ಪಕ್ಕ ಅಪೂರ್ವ ಆಚಾರ್ಯ ತುಲೆ ಕಿನ್ನೆ ಜೋಕಲು ಮೆಕ್ಲೆ ಕೊಡ್ತು ಜನ ಎಂಕ್ಲೆಗೆ ಬೇಜಾರಾತು ಅಪೂರ್ವ ಆಚಾರ್ಯ ಐದು ಪಕ್ಕ ಸಾನ್ನಿಧ್ಯ YS
ಸಾನ್ನಿಧ್ಯ YS ಬೇಗ ಬರಡು. ಎಡ್ದಕ್ಕ ವಿನ್ಸ್ಟನ್ ಲೋಬೋ. ಸಾನ್ನಿಧ್ಯ YS ಎಡ್ದಕ್ಕ ವಿನ್ಸ್ಟನ್ ಲೋಬೋ. ಐದು ಪಕ್ಕ ಅಶ್ವಿನಿ ಜೆ. ಅಶ್ವಿನಿ ಜೆ. ಐಶಾನ್ಯ ಜೆ. ಐದು ಪಕ್ಕ ದಿವಿತ್ ಜೆ ಪೂಜಾರಿ. ದಿವಿತ್ ಜೆ ಪೂಜಾರಿ ಏನಂದು ಗೊತ್ತಾಡ ಹೆಂಗಲ್ಲ ಅಧ್ಯಕ್ಷರ ನಮಗೆ ಜೀವಂತ ಕೋಟ್ನ ಮಗೆ ದಿವಿತ್ ಜೆ ಪೂಜಾರಿ. ಸೊಲ್ಮೇಲು ಪ್ರಾಥಮಿಕ ಸಬ್ ಜೂನಿಯರ್ ವಿಭಾಗಗಳು ವಿಜೇತರಾಯನ ಕ್ಲಿಗ್ ಪಂಡಲ್ ತೃತೀಯ 5, 6, 7ನೇ ವಿಭಾಗ ಜೂನಿಯರ್ ವಿಭಾಗ ತೃತೀಯ ಮೂಜಿನ ವಿಭಾಗ ರೋಲ್ ನಂಬರ್ ಐ ಪ್ರಮುಖ ಎಸ್. ದ್ವಿತೀಯ ಬಹುಮಾನ ರೋಲ್ ನಂಬರ್ ಸಿ ದಿಶಾಂತ್ ಎಂ ಪಂಡಿತ್. ಮಾಧವಣ್ಣ ಇವನ್ ಬಹುಮಾನ ಕೊರ್ಲೆ ದಿಶಾನ್ ಎಂ ಪಂಡಿತ್. ಇವನ್ ಜೂನಿಯರ್ ವಿಭಾಗಗಳು ಪ್ರಥಮ ಬಹುಮಾನ ಪಡೆದರೆ ರೋಲ್ ನಂಬರ್ ಎಲ್ ಕೀರ್ತನ್. ಸೋಲ್ಮೇಲು ನನ್ನ ಊರಿನ ಜೋಕಲೆಗೆ ಆಕರ್ಷಕ ಬಹುಮಾನ ರಜತ್ ಶಣೈ ಕೊಲ್ಯ. ಐದು ಪಕ್ಕ ಜ್ಯೇಷ್ಠ ಜೆ ಆಚಾರ್ಯನ ಪರಿಚಯ ಪನ್ನಡಾಪಡು ಎಂಗಲ ತೀರ್ಪುಗಾರರ ಮಂತ್ರಂಚಿನ ಜಯಪ್ರಕಾಶ್ ಆಚಾರ್ಯ ಮೇರನ ಸುಪುತ್ರ ಅದಲ್ಲೇ ಜ್ಯೇಷ್ಠ ಆಚಾರ್ಯ ಮೇರೆ ಮೋದಿನ ಆ ಒಂಜಿ ಫೋಟೋನ ಮಂತದಲ್ಲ ಕೊರ್ತನಂಚಿನ ಒಂಜಿ ಕೀರ್ತಿಗೆ ಪಾತ್ರರಾತಿರು ಜ್ಯೇಷ್ಠ ಆಚಾರ್ಯ. ನೆಕ್ಸ್ಟ್ ಶ್ರೀನಿಧಿ ಕಾಪಿಕಾಡ್ ಅಧ್ಯಕ್ಷರ ಒಂಜಿ ಭಾಷಣ ಐದು ಪಕ್ಕ ದಯಮಲ್ತದ ಬೋಡಿ ಜನಗಳು ಗೇಟ್ ಪಾಡುವ ವೈದಿಕ. ನೆಕ್ಸ್ಟ್ ಹವೀಶ್ ಆರ್ ಪೂಜಾರಿ ಬನ್ನಿ ಮಿತ್ತು ಬರ. ನೆಕ್ಸ್ಟ್ ಪ್ರಾರ್ಥನಾ ಐದು ಪಕ್ಕ. ನೆಕ್ಸ್ಟ್ ಶಾನ್ವಿ ಐದು ಪಕ್ಕ. ಶ್ರೇಯಸ್ ನೆಕ್ಸ್ಟ್ ನನ್ನ ಸೀನಿಯರ್ ವಿಭಾಗ. ಈ ಸೀನಿಯರ್ ವಿಭಾಗ ದಾದ ಮಲ್ತ ಬಂಡ ಈತನೇಟ ಜೋಕ್ಲು ಅಕ್ಲೆಗೆ ಬೋಡನಂಚಿನ ಚಿತ್ರವನ್ನು ಬಿಡ್ಪವನಿ ಈತ ಸೀನಿಯರ್ ವಿಭಾಗ ಎಂಕುಲು ಆಯ್ಕೆ ಮಲ್ತ ಕೊಡ್ತಿದ್ದ ಚಿತ್ರಕಲೆನ 5 ವಿಷಯದ ಬಗ್ಗೆ. ಒಂಜಿ ಗ್ರಾಮೀಣ ಬದುಕಿನ ಸೊಬಗು, ಎರಡನೇದಾದ ಸ್ವಾತಂತ್ರ್ಯ ಸಂಗ್ರಾಮದ ಯಾವುದಾದರೂ ಒಂದು ಕ್ಷಣ, ಮೂಜಿನೆ ಕೊರೋನಾ ಬಗ್ಗೆ ನನ್ನ ದೇಶದ ಜಾಗೃತಿ, 4ನೇ ತುಳುನಾಡಿನ ಜನಪದ ವೈಭವ. ಅವೇ ರೀತಿ 5ನೇ ನನ್ನ ಶಾಲಾ ಶಿಕ್ಷಣ ಅಂದು ಇಂದು. ಈ 5 ವಿಭಾಗಗಳು ಬಾರಿ ಪೊರ್ಲುಡು ಚಿತ್ರಲ ಬಡ್ಪಾದ್ರೆ ಬಾರಿ ಪೊರ್ಲುಲ ಆತನು ಮತ್ತೆ ಪ್ರತಿವರೆಗ್ಲ ಇವೊಂಜಿ ಚಿತ್ರಮಂದಿರಕ್ಕೆ ಸುಲ್ಮೆ ಸಂದೇತ ಮತ್ತೊಂದು ಸೀನಿಯರ್ ವಿಭಾಗದ ತೃತೀಯ ಸ್ಥಾನನು ಬರೆದರೆ ರೋಲ್ ನಂಬರ್ ಚಿನ್ಮಯ್ ವಿ.ಎನ್ ತೃತೀಯ ಬಹುಮಾನ ಪಡೆದರು. ಧನಲಕ್ಷ್ಮಿಗೆ ಒಂಜಿ ಬಹುಮಾನ ಕೊರ್ಲೆ. ತೃತೀಯ ಬಹುಮಾನ
ದ್ವಿತೀಯ ಬಹುಮಾನ ರೋಲ್ ನಂಬರ್ ಮನ್ವಿತ್ ಕುಮಾರ್ ಉಳ್ಳಾಲ. ಮನ್ವಿತ್ ಕುಮಾರ್ ಉಳ್ಳಾಲ. ಸೀನಿಯರ್ ವಿಭಾಗಡು ಪ್ರಥಮ ಬಹುಮಾನ ಏರಾದಪ್ಪು ಏರಗಾಂಡಲ ಒಂಜಿ ಸೂಚನೆ ಉಪ್ಪ. ರೋಲ್ ನಂಬರ್ ಮನ್ವಿತ್ ಎಲ್. ಮನ್ವಿತ್ ಎಲ್. ಮಾತೆಲ್ಲ ಒಟ್ಟಿಗೆ ಕೇಳಲೆ ದಯಪಂಡ ನ್ಯಾಷನಲ್ ಲೆವೆಲ್ಗೆ ಚಿತ್ರಕಲಾ ಸ್ಪರ್ಧೆಗೆ ಆಯ್ಕೆ ಆದ ನಂತರ ಮನ್ವಿತ್ ಎಲ್ ಈ ಒಂಜಿ ಎಂಕಲ್ನ ಭಗತ್ ಸಿಂಗ್ ಚಿತ್ರ ಮಲ್ತದೇರ್ ಪಂಪನೇಕ್ ಬಾರಿ ಅರ ಚಿತ್ರ ಎಂಕಲು ಮೂಲ ಪ್ರದರ್ಶನ ಮಲ್ತದಲ್ಲ ಮನ್ವಿತ್ ಎಲ್. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾಪನೆ ಅವರು ಮಾಡಿದ ಈ ಕಾಂಪಿಟಿಷನ್ ಇಂದ ಎಲ್ಲ ಮಕ್ಕಳಿಗೆ ಒಂದು ಅವಕಾಶ ಸಿಕ್ಕಿದೆ. ಅಂದ್ರೆ ಮನೇಲಿದ್ದು ಬೋರ್ ಆಗುತ್ತಿದೆ, ಅಂದ್ರೆ ಮೊಬೈಲ್ ಅಲ್ಲಿ ಆನ್ಲೈನ್ ಕ್ಲಾಸ್ ಎಲ್ಲ ಬರ್ತಿಂಟಲ್ಲ, ಹಾಗೆ ಇದೊಂದು ಕಾಂಪಿಟಿಷನ್ ಮಾಡಿದೊಂದು ಒಳ್ಳೆಯ ಅಭಿಪ್ರಾಯ. ಹಾಗೆ ಅಷ್ಟೇ. ಹಿತಾಶ್ರೀ. ಅನೀಶ್ ಎ. ಅನೀಶ್ ಎ. ಅನೀಶ್ ಎ. ಕುಶಲ್ ಎಲ್ ಕರ್ಕೇರ. ಕುಶಲ್ ಎಲ್ ಕರ್ಕೇರ. ಕೌಶಲ್ ಎಲ್ ಕರ್ಕೇರ. ಮೋಕ್ಷ ಆರ್ ಉಳ್ಳಾಲ. ಮೋಕ್ಷ ಆರ್ ಉಳ್ಳಾಲ. ಶ್ರಾವ್ಯ ರಮೇಶ್. ಶ್ರಾವ್ಯ ರಮೇಶ್. ಬಕತ್. ತನ್ವಿ. ತನ್ವಿ. ಕೃಷಿ ಆರ್ ಶೆಟ್ಟಿ. ಕ್ರಿಶ್ ಆರ್ ಶೆಟ್ಟಿ. ಬಾರಿ ಆಸಿಫ್ ದಯಮಲ್ತದೆ ವೇದಿಕೆ ಬತ್ತ ಇಂಗ್ಲೆಂಡ್ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನೊಂದಿಲ್ಲ ಏನೇ KT ಸುವರ್ಣ ಕೊರು ಪಂಡದಕ್ಕೆ ಏನೊಂದಿಲ್ಲ. ಅಪಕಚ್ಚನಲ್ದ ತೇಜೇಶ್ ಮೇರೆ ವೇದಿಕೆ ಬತ್ತದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನೊಂದಿಲ್ಲ. ಈ ಒಂಜಿ ವಿಜೇತರನ್ನ ಪಟ್ಟಿದ ಓದ ಕೊರ್ನೇಕ್ ಏನನೆ ಈ ಒಂಜಿ ಕಾರ್ಯಕ್ರಮದ ಉಸ್ತುವಾರಿಂದ ಬನಲಿ ಉಸ್ತುವಾರಿ ಬಂದ್ರೇಕ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ಯಾಪಗಲ ಆಭಾರಿ ಅದಕ್ಕೆ ಬರೋದು ಕೇರೊಂದು ಸುಲ್ಮೆ ಸಂದರ್ಭ ಗಮನದಲ್ಲ ಸಲ್ವೆ ಶಾರದಾ ಮಾತೆನ ಪವಿತ್ರ ಜಾಗೇಡಿ ನಮ್ಮ ಇನಿ ಸೇರಿದ ಆ ಶಾರದಾ ಮಾತೆನ ಆಶೀರ್ವಾದಡು ನಂಗೆ ಮಾತೆರೆಗಳ ಆ ಕೊರೋನಾ ಮಲ್ಪುಣ ಆ ಮಾರಿ ದೂರ ಆವಾಡು ಅಂಜನೆ ರಾಷ್ಟ್ರ ಮಟ್ಟಗಳ ಈ ಕೊರೋನಾ ನಮ್ಮ ನೆಟ್ಟು ದೂರ ಆವಾಡು ಪಣದ ಪ್ರಾರ್ಥನೆ ಮುಂತೊಂದು ಅಂಜನೆ ನಮ್ಮ ರಾಷ್ಟ್ರಕ್ಕೆ ಬೋಡದು ಬಲಿದಾನ ದೆತ್ತೊಂದಂಚಿನ ಬಹುಶಃ 24ನೇ ವರ್ಷರು ಬಲಿದಾನ ಆದ ಇನಿಕ್ 101 ವರ್ಷ ಬಂದಿದೆ ಪಂಡೇರು ರವೆಣ್ಣೆ ಬಹುಶಃ ಅಂಚಿತ್ತಿನ ಆ ಭಗತ್ ಸಿಂಗ್ ಸಾಷ್ಟಾಂಗ ಅಡ್ಡ ಬರೋದು ಇನಿ ಭಗತ್ ಸಿಂಗ್ದ 13ನೇ ವರ್ಷದ ಈ ಕಾರ್ಯಕ್ರಮಡು ಇನಿ ಬಾರಿ ಸೋಕದ ಅಚ್ಚುಕಟ್ಟಾಯಿನ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಇತ್ತಿನ ಎಣ್ಣ ಆತ್ಮೇರು ವಿದ್ಯಾಸಂಸ್ಥೆದ ಅಂಚನೆ ತುಳುನಾಡ ಸಿರು ಸ್ಥಾಪಕರಂಜನ ರವೇನರ್ ಅಂಚನೆ ಜಿಲ್ಲಾ ಪಂಚಾಯತ್ದ ಎಂಗ್ಲ ಅಕ್ಕ ಮಾತಾ ಕಾರ್ಯಕ್ರಮಗಳ ಮಾತಾ ಅರ್ನ ಮಸ್ತ್ ಅರ್ನ ಜವಾಬ್ದಾರಿಗಳ ಅಂಚಿನ ಧನಲಕ್ಷ್ಮಿ ಕಟ್ಟ್ಯಾರೆ ಅಂಚನೆ ಎಣ್ಣ ಆತ್ಮೇರು ಎಂಗ್ಲ ರಿಸಿ ಆಡ್ಬಾರ್ದ ಇಂಥ ಪ್ರೋಗ್ರಾಮನು ನಿಗ್ಲಿಗೆ ಮಾತೆರೆಗಳ ಡೊನೇಟ್ ಮಲ್ತದೆ ಪ್ರಚಾರ ನೆಟ್ ಮಲ್ತ ಮುಂಚಿನ ಸತೀಶ್ ಕರ್ಕೆರೆ ಅಂಜನೆ ಪ್ರಕಾಶ್ ರೇ ಅಂಜನೆ ಎಂಗ್ನ ಮಿತ್ರನ ಮಾಧವ್ ಉಳ್ಳಲ್ರೆ ಅಂಜನೆ ಇಸೋನ ಸಿಟ್ರೆ ಅಂಜನೆ ನೆತ್ತ ರೂವಾರಿ ಭಗವತ್ ಸಿಂಗ್ದ ಅಧ್ಯಕ್ಷರು ಎಂಗ್ಲ ಮಾತ ಆತ್ಮೀಯರ್ದನ ಜೀವನ್ರೆ ಅಂಜನೆ ಅಗ್ಲಾಂಜ ಟೀಮ್ ಮಾತ ಪದಾಧಿಕಾರಲೆ ಅಂಜನೆ ಮೂಲು
ಚಿತ್ರಕಲೆ ಮಲ್ತನ ಜೋಕಲೆ ಅಕ್ಲ ಅಪ್ಪ ಮಕ್ಕಳೆ ಇನಿ ಭಗವತ್ ಸಿಂಗ್ ಎಂದು ಪನ್ಪುಣ ಈ ಒಂಜಿ ಸ್ಥಾಪನೆ ಅದು ಬಹುಶಃ 13 ವರ್ಷದಿಂಚಿ ಇನಿತೆ ಪಂಡೇರು ಆಂಬುಲೆನ್ಸ್ ಇಪ್ಪು ಜೋಕುಲೆಗ್ ಎಜುಕೇಷನ್ಗೆ ಇಪ್ಪು ಅಂಚನೆ ಇನಿ ಚಿತ್ರಕಲೆ ಉಪ್ಪು ಇಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ಬಾರಿ ಅಚ್ಚುಕಟ್ಟಾದು ಈ ಕಾರ್ಯಕ್ರಮ ಮಲ್ತೊಂದಲೆ ಬಕ್ಕೊಂಜಿದಾದ ಪಂಡ ವಿಶೇಷ ನೆಟ್ಟು ಮಾತ ಸಮಾಜದಕ್ಕೆಲ್ಲ ಮಾತ ಜಾತಿ ಮತ ಇಜ್ಜಂದೆ ಮಾತ ಒಂಜಿ ಆ ಹಿಂದುತ್ವದ ಆ ಒಂಜಿ ಟೀಮುನು ಎಡ್ಡೆ ರೀತಿಡು ಜೀವನ ನೇತೃತ್ವ ಅಂಜನೆ ಮಾತೆರಲ ಇನ್ನು ಸುಮಾರು ಜನ ಪುದರ್ ಬಣ್ಣ ಮಸ್ತ್ ಜನ ಒಳ್ಳೆರು ಎಡ್ಡೆ ರೀತಿಡು ಆ ಒಂಜಿ ಸಂಘಟನೆಯನ್ನು ಮಲ್ತೊಂದು ಬರ್ತದೆ ನನಗೆ ಭಾರಿ ಸಂತೋಷ ಅವನು ಯಾನೆ ಎಕಡೆ ಫಸ್ಟ್ಗೆ ಬಂಡೆ ಮಾಸ್ಕ್ದ ವಿಷಯಡು ರಾಜಿ ಇಜ್ಜಿ ಯಾನ ಬರ್ಪೂಜಿ ಭಗವಾನ್ರೆ ಬೊಡ್ಜಿ ದಯ ಬಂಡ ಇನಿ ಎಂಕದಾಲಜಿ ಸೀತಾ ಇಜ್ಜಿ ಯಾನು ಹುಷಾರಲ್ಲ ಬಣೋಲಿ ಆಂಡ ಆಡ ರೋಗಾನು ಇಪ್ಪೇರೆ ಚಾನ್ಸ್ అవుతుంది ದಮನ ಬಾಕಿದಕ್ಲೆಗ್ ವೀಕ್ ಇತ್ತನಕ್ಲೆ ಬರ್ಪುಂಡು ಮುರಣಿ ಎನ್ನ ಕನ್ನೆದುರು ಎಂಕ್ಲ ಆತ್ಮೀಯರು ಮಲ್ಲಮಲ್ಲ ಜನಕ್ಕಳು ಅಕ್ಲು ಜೀವ ಇಂದು ಆತನು ಐದು ಬೊಕ್ಕ ದಾಯಿ ಗೊತ್ತುಂಡ ನಮ್ಮ ಐತೆ ಜಾಗ್ರತೆ ಮಲ್ಪಗ ನಮ್ಮ ದುಂಬುದ ಜೀವನಡು ಬದುಕುದು ಒರಿ ಅಂಡ ವಾ ಕಾರ್ಯಕ್ರಮ ಮಲ್ಪೊಳಿ ವಾ ಬಿಸ್ನೆಸ್ ಮಲ್ಪೊಳಿ ನಿಕ್ಲೆ ಕೇರ್ಲೆಸ್ ಮಲ್ಪೊಡ್ಚಿ ಫುಲ್ಲು ಬಂದು ಮಲ್ಪೊಳಿ ನಂಗೆ ದಾಲಾಜಿ ಸೀತಾ ಜ್ವರ ಇಜ್ಜಿ ಎಂಕ್ ದಾಲಾಜಿನ ಪಣೋಲಿ ಅಣ್ಣ ನಮ್ಮ ನೆಟ್ ಡಾಕ್ಟರ್ ಬಂದ್ಬೇಡ ನಮ್ಮ ನೆಟ್ ಬತ್ತದ ಅವು ಬೊಕ್ಕರೇ ಕರೋಣ ಈತ ಏನು ಮೈಕ ನಮ್ಮ ಬಾಯಿ ಎತ್ತದ ಪಾತ್ರ ಐಕ್ ಬತ್ತದ ಬೊಕ್ಕರೇ ಬರೆಯರ ಚಾನ್ಸ್ ಉಂಟು ಇದು ಭಾರಿ ಡೇಂಜರ್ ಅಂಚಾದ ನಿಕ್ಲು ಏರ್ಲ ನಿರೂಪಣೆ ಮಲ್ಪಾಡು ಏರ್ಬಾಡು ನಿಕ್ಲು ದುಂಬುಗಳ ಜಾಗ್ರತೆ ಮಲ್ಪೊಳಿ ಇಲ್ಲಲ್ಲ ನಿಕ್ಲು ಪಿದೈ ಪೋಣಗ ಪ್ರತಿ ವರ್ಲ ಫುಲ್ಲು ಮೂಗುರ್ದು ಮಾಸ್ಕ್ ಮಲ್ಪೊಳಿ ಮಲ್ತದೆ ನಮ್ಮ ಜೀವನ ಆ ದೇವರು ಏರುಗಳ ದಾಲ ತೊಂದರೆ ಒಂದಲ ದೇವರ ರಕ್ಷಣೆ ಮಲ್ಪಾಡು ಇಂಚಿನಿತ್ತಿನ ಕಾರ್ಯಕ್ರಮ ನನಾತ್ ಈ ಭಗವತ್ ಸಿಂಗದ ಮೂಲಕ ಎಡ್ಡೆಡ್ಡೆ ಕಾರ್ಯಕ್ರಮ ನಿಕ್ಲ ಪುದರ್ ಉನ್ನತ ಮಟ್ಟ ಪಾಡು ನಮ್ಮ ಭಗವತ್ ಸಿಂಗದ ಮಾತ ಸದಸ್ಯರು ಪದಾಧಿಕಾರಿಗಳು ದೇವರು ಎಡ್ಡೆ ಮಲ್ಪಾಡು ಮಾತ ನಮ್ಮ ಒವೇ ರೋಗ ಇದ್ದಂದೆ ನಮ್ಮನ್ನು ರೋಗ ಮುಕ್ತ ಮಾಡ್ತದ ಸಾರದ ಮತ್ತೆ ಕಾಪಾಡು ಪಣದು ಪ್ರಾರ್ಥನೆ ಮಾಡ್ತದು ಎನ್ನೋ ಜೈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಬಣ್ಣದ ನನಗೆಲ್ಲ ಪಾತ್ರ ಸರ್ ಅಂಚ ಬಣ್ಣದ ಅಂಗಳದ ಮುಗಿತಲದ ಬೊಟ್ಟು ಆ ನೆಟ್ಟಿಡಿ ಈ ಒಂಜಿ ಲೇಸದ ಗುರ್ಕಾರ ವಹಿಸ್ತಾರೆ ಒಂಜಾತ್ ಕೊರೋನಾ ಜಾಗೃತಿದ ಒಂಜಿ ಸಂದೇಶ ಎಲ್ಲ ಕೊಡ್ತಾರೆ ಎಂಗಳ ಹಿರಿಯರು ಮಾಜಿ ಧಾರ್ಮಿಕ ಪರಿಷತ್ದ ಸದಸ್ಯರನ್ನ ಸನ್ಮಾನ ಶ್ರೀ KT ಸ್ವರ್ಣರಿಗೆ ಎಂಗಳ ಪೂರ ಪರವಾದ ಆತ್ಮೀಯ ಧನ್ಯವಾದ ಮಾತಂದಿಲ್ಲ ಅವೇಲಕ ಇಲೇಸದ ಕುಡಂಜಿ ಮಲ್ಲ ಬೆನ್ನೇರು ಎಂಗಳ ಪರ ಆತ್ಮೀಯರು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲದ ನಿರ್ದೇಶಕರು ಭಗತ್ ಸಿಂಗ್ ಸಾಧಕ ಪ್ರಶಸ್ತಿ ಪಡೆಯನ ಒಂದು ಹರ್ರ ವ್ಯಕ್ತಿ ಆಯ್ನಂಚಿನ ರವಿ ಅನ್ನಲರು ಆರಿಗ್ಲ ಉಡಲ್ಜಿಂದ ಸೊಲ್ಮೇನೆ ಅನ್ಸಂದ ಒಂದಿಲ್ಲ ಈ ಲೇಸದ ಕುಡಂಜಿ ಮಲ್ಲ ಬಿನ್ನೆದಿ ಎಂಗಲ ಮಲ್ಲಕ್ಕ ರಾಣಿ ಹಬ್ಬಕ್ಕ ಅಂದ್ಕೊಂಡಿಲ್ಲ ನಮ್ಮ ಉಳ್ಳಾಳದ ಎಲ್ಲ ಮಿಷಿ ಗಟ್ಟಿಲ್ಲರು ಆರಿಗ್ಲ ಆತ್ಮೀಯ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಅವೆಲ್ಲಕನ ಒಂಜಿ ಬಾರಿ ಶೋಕದ ಋಷಿ ಆಡುವೆ ಸಸ್ಸನ್ನ ಎಂಚ ಒಂಜಿ ಉದ್ಯಮಾಡು ಯಶಸ್ವಿಯಾರ ಅಂಚನೆ ಸಸನ ಋಷಿ ಆಡುವರು ಎಂಚ ಇರು ಉದ್ಯಮ ಯಶಸ್ವಿಯಾರ ನೀನು ಎಂಗ್ಲ ಬಣ್ಣದ ಅಂಗಳ ಸತ್ಯವಾದ ಎಂಗ್ಲ ಬಾರಿ ಖುಷಿ ಒಂದು ಪೂರ್ವ ಸದಸ್ಯರುಗಳ ಅವೇಲಕ ಒಂಜಿ ಬಾರಿ ಶೋಕದ ಒಂಜಿ ಬಣ್ಣದ ಅಂಗಳದ ಈ ಕಾರ್ಯಕ್ರಮ ಯಶಸ್ವಿ ಆತರು ಆಕೆ ಈರ್ನ ಕೊಡುಗೆ ಅನನ್ಯ ಆ ನೆಟ್ಟಿಡು ನಲ್ಲ ಎಂಗ್ಲ ಈರ್ನ ಭಗತ್ ಸಿಂಗ್ ಸಹಕಾರ ಬೋರ್ಡ್ ಪಡೆದು ಈರೆಗ್ಲ ಉಡಲ್ ಜಿಂಜಿನ ಸೊಮ್ಮೇಲೆ ಸಂದ ಒಂದಿಲ್ಲ ಶಾರದಾ ಮೋಸಮಿತದ ಅಧ್ಯಕ್ಷರು ಎಂಗ್ಲ ಆತ್ಮೀಯರಾಯನ ಪ್ರಕಾಶ್ ಸಾಮಾಜಿಕ ಮುಂದಲು ಆರೆಗ್ಲ ಆತ್ಮೀಯ ಧನ್ಯವಾದ ಭಗತ್ ಸಿಂಗ್ದ ಕುಡಂಜಿ ಮಹಾಮಲ್ಲ ಕಜ್ಜ ರೋಕ್ಷಾಂತರ ರಕ್ಷ ಐದ ಅರುವಾರು ಎಂಗಲ್ನ ಪರಿಸರ ಪ್ರೇಮಿ ಮಾಧವನ್ನೇ ಆರ್ಲಿ ಲೇಸುಳ್ಳು ಅರೆಗ್ಲ ಆತ್ಮೀಯನ ಧನ್ಯವಾದ ಮಾತಂದಿಲ್ಲ ಭಗತ್ ಸಿಂಗ್ದ ಗೌರವ ಸಲಹೆಗಾರನ ವಿಶ್ವನಾಥ್ ಉಳ್ಳೇರು ಅರೆಗ್ಲ ಯಾನ ಆತ್ಮೀಯ ಧನ್ಯವಾದ ಅಂತಂದು ಎಂಗಲ ಅಧ್ಯಕ್ಷರು ಸ್ಥಾಪಕ ಅಧ್ಯಕ್ಷರಾದ ಭಗತ್ ಸಿಂಗ್ದ ಒಂಜಾತ್ ಮಸ್ತ್ ಜವನರನ್ನು ಸಾಮಾಜಿಕವಾದ ಧಾರ್ಮಿಕ ರಾಜ್ಯ ಕೊಡದಲೆ ಪಂಚಿನ ಆತ್ಮೀಯ ಮಿತ್ರರು ಜೀವನ ಕುಮಾರ್ ಕೂಡ ಅರೆಗ್ಲ ಆತ್ಮೀಯ ಧನ್ಯವಾದ ಬಂದಿಲ್ಲ ಅವೆಲ್ಲಕ ಈ ಒಂಜಿ ಬಣ್ಣದ ಅಂಗಲ್ ನಡಪಡೋಣ ಮಸ್ತ್ ಎಂಗಳಿಗೆ ತೆರೆ ಮೆರೆಟೆ ಬೇಲೆ ಬಂದಿರು ಚಿತ್ರ ಸಂಘಟನೆ ಮನ್ಪರ ಅವಕಾಶ ಕೊಡ್ತೀನಿ ಅಂಚಿನ ಲಕ್ಕಿ ಮೆಡಿಕಲ್ಸ್ ಮುಡಿಪು ಅವೆಲ್ಲ ಸಾಯಿ ಫ್ಯಾನ್ಸಿ ಬೀರಿ ಆರ್ ಕೆ ಸ್ಟುಡಿಯೋ ಉಳ್ಳಾಲ ಫ್ಲಾಶ್ ಸ್ಟುಡಿಯೋ ತೊಕ್ಕೊಟ್ಟು ಸುಧಾಕರ್ ಬಜಾಲುಲರು ಅವರಿಗೆಲ್ಲ ಆತ್ಮೀಯ ಧನ್ಯವಾದ ಪಡೊಂದು ಎಂಗೆಲ್ಲ ಭಗತ್ ಸಿಂಗ್ದ ಸದಸ್ಯರು ಒಂಜಾತ್ ಅಕಲ ಅರ್ಪಣೆ ಮಂತ್ರಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರಸಾದ್ ಕೊಟ್ಟೆಗಾರ್ ಈ ಒಂಜಿ ಕಿಟ್ಟಲ ಬೊಕ್ಕ ಜೋಕ್ಲೆಗ್ ಬಡ ನಂಚಿನ ಒಂಜಿ
ಡ್ರಾಯಿಂಗ್ ದ ಪರಿಕರಣ ಕೊಡ್ತಾರೆ ಅದಕ್ಕೆ ಆತ್ಮೀಯ ಧನ್ಯವಾದ ಅವೆಲ್ಲಕ ಉಪಹಾರ ಬಂತು ಕೊಡ್ತೇನೆ ಅಂಜಿನ ಸುಧಾಕರನ ಸ್ನೇಹಿತ ಬಂಧುಲೆಗಳ ಆತ್ಮೀಯ ಧನ್ಯವಾದ ಪರೊಂದು ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯವಾದ ಮಿಗಿಲು ನಮ್ಮ ಸ್ಪರ್ಧಿಲು ಸುಮಾರು 300 ಜೋಕುಲಿನಿ ಸ್ಪರ್ಧೆಡು ಭಾಗವಹಿಸಿದ ಮತ್ತಿಲ್ಲ ಇನ್ನಿತ ಈ ಕಾರ್ಯಕ್ರಮದ ಬೈದಿನಂಚಿನ ಪೂರ ಸ್ಪರ್ಧಿ ನಕ್ಲೆಗಳ ಚಿತ್ರಕಲೆಡು ಭಾಗವಹಿಸಿನ ಪ್ಯಾರೆಂಟ್ ನಕ್ಲೆಗಳ ಅವೆಲಕ ಇನ್ನಿತ ಒಂಜಿ ಲೇಸಿದ ಈ ಒಂಜಿ ಸ್ಪರ್ಧೆದ ತೀರ್ಪುಗಾರರಿಗೆ ಸಹಕಾರ ಬಂದಿನಂಚಿನ JP ಆಚಾರ್ಯ ಕೊಟ್ಟೆಗಾರು ವಿಶ್ವನಾಥ್ ಪಿಲಾರ್ ಯತೀಶ್ ಕೊಲ್ಯ ಬೊಕ ಹರ್ಷಿತಾ ಮಿಗ್ಲೆಗ್ಲ ಒಡಲ್ಜಿಂದ ಸೊನ್ಮೇಲೆ ಸಂದ ಒಂದು ಅವೆಲಕ ಸ್ಥಳಾವಕಾಶ ಒದಗಿಸಿಕೊಟ್ಟ ನಮ್ಮ ಶಾರದಾ ಮಹೋತ್ಸವದ ಪೂರ ಸಮಿತಿ ಸದಸ್ಯರುಗಳ ಸೊಲ್ಮೇಲೆ ಸಂದ ಒಂದು ಎಂಗ್ಲ ಮಾಧ್ಯಮ ಮಿತ್ರಗಳ ಸೊಲ್ಮೇಲೆ ಸಂದ ಒಂದು ಕೈವಲ್ಯ ಆರ್ಟ್ಸ್ ಕುತ್ತಾರಡು ನಮ್ಮ ಸ್ಪರ್ಧಿನಗಳಿಗೆ ಒಂಜಿ ಅವಕಾಶ ಉಂಡು ಅಲ್ಪ ಡ್ರಾಯಿಂಗ್ದ ಚಿತ್ರಕಲಾ ಸ್ಪರ್ಧೆದ ಒಂಜಿ ಕ್ಲಾಸಸ್ ನಡಪೊಂದುಂಡು ಏರಣ್ಣ ಐನು ಅವಕಾಶ ಉಪಯೋಗ ಮನ್ಪಲೆ ಪಂಡ ಕೇನೊಂದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂರ ಇಲ್ಲ ಮಸ್ತ್ ಸಹಕಾರ ಕೊಡ್ತಾರೆ ಎಂಗ್ಲ ಭಗತ್ ಸಿಂಗ್ದ ಮುಖ್ಯವಾದ ಎಂಗ್ಲ ಮೂಜಿ ಸಂಚಾಲಕರು ಹರೀಶ್ ಆಮ್ಲಮಗರು ಕಿರಣ್ ಕೊಲ್ಯ ಪ್ರವೀಣ್ ಬಸ್ತಿ ನಾರಾಯಣ್ ಬಿ ದಯಮಾನ ಎಂಗ್ಲ ಅಧ್ಯಕ್ಷರುಗಳ ಎಂಗ್ಲ ಕಾರ್ಯದರ್ಶಿಗಳ ಬೇಲನೆಜ್ಜೆ ನಕುಲೆ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಮಾಡಿದರು ಎನ್ನ ವೈಯಕ್ತಿಕ ಧನ್ಯವಾದ ಒಟ್ಟಿಗೆ ನಮ್ಮ ಪೂರ ಭಗತ್ ಸಿಂಗ್ದ ಪೂರ ನಮ್ಮ ಸದಸ್ಯರುಗಳನ್ನ ಒಡಲ್ ಜಿಂದ ಸೊಲ್ಮೇಲೆ ಈ ಒಂಜಿ ಲೇಸಿಗೆ ಮುಗಿತಲದ ಗೊಟ್ಟುದೇಕ